ನಮಸ್ಕಾರ. ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು ಕಂಡುಡು ತೂವೇ ತೂಟನ ಪಾಡ್ದಿರು. ಬೇಷ್ಯದ ದಿನಮನ ಬನ್ನಗ ನಡುಟು ನಾಲೆರು ಮಾದದಿರು ಕೋಡಿಡು ಕೈಬಿತ್ತು ಪಾಡ್ದಿರು. ಒಂಜಿ ಬಿತ್ತುಗು ಸಾವಿರ ಮಾಡ ಪುಟ್ಟೊನು ಬನ್ನಗ ಕಳುವೆರೆ ಕಂಡುಕಳ ಹೆಚ್ಚಾಂಡು ದೈವಳೆ ಸಾಯ ಕಮ್ಮಿಯಾಂಡು ಕಳುವೆರೆಗೆ ಕಡತಿಂಚಿ ದೈವಳೆನ್ನು ಕೊಂಡು ಬರಡು ಪಂಡಿರು. ಈ ಸಂಧಿಪಾರ್ಧನದ ಉಳೈ ಪೋನಗ ದುಂಬುದ ಕಾಲುಡು ತನುಕುಲೆಗೆ ಬತ್ತಿನಂಚಿತ್ತನ ಸಂಕಷ್ಟುಲೆಗೆ ಸರಿಯಾಯಿನ ಸಾದಿವೋವು ಪಣ್ಪುನವೆನು ನಾಡೊಂದು ಪೋನಗ ಅವಳು ಓಡೊಂದು ತಿಕ್ಕಿನಂಚಿತ್ತನ ಮಾತ ಶಕ್ತಿಲೇನು ತನ್ಕುಲ್ನ ಉಡಲ ಜಿಡ್ಡೆಡು ಕುಲ್ಲಾದ ಆರಾಧನೆ ಮಲ್ಪನೆತ್ತ ಒಟ್ಟಿಗೆ ಕಲ್ಲು ಪಾರ್ದೋ ಅತ್ತಂಡ ಮುಲಿತ ತುಂಡುಡೋ ಪಜ್ಜಿ ಮಾಡಲುಡೋ ಅತ್ತಂಡ ಮನೆ ಮಂಚವಡೋ ಗುಂಡ ಮಾಡಲಿಡ ಆರಾಧನೆ ಮಲ್ತೊಂದು ಬತ್ತೇರು ಅಂಡ ಮಾತ ಆರಾಧನೆದ ಉಲತಿರ್ಲು ಪೂರ ಒಂಜೆ ನಂಬಿನೆಕ್ಕ ಇಂಬು ಈ ನಂಬಿ ನಡೆ ಇಂಬು ತಿಕ್ಕೋಡು ಪಣಪನಂಚಿತ್ತಿನ ಮಲ್ಲ ಉದ್ದೇಶ್ವರದವರ ಮಲ್ತೊಂದು ಬತ್ತನಂಚಿತ್ತಿನ ಈ ಆರಾಧನಾ ಪ್ರಕ್ರಿಯೆಲೆಗೆ ವಿಶೇಷ ಬಾಯಿನಂಚಿತ್ತನ ಈ ನೆಲತ ಸತ್ವ ಸತ್ಯುಳ್ನ ಕಾರ್ಣಿಕ ಅವು ನೆಗತು ತೋಜಿದ ಬತ್ತಂಡು ಎಂಚ ಕಲ್ಲು ಗೀರಿಂಡ ಐಟು ಕಿಟಿರಟ್ಟುಂಡೋ ಅಂಚನೆ ಪ್ರಕೃತಿದ ಉಳೈ ಅಡಂಗಿನಂಚಿತ್ತಿನ ಆ ಸತ್ಯ ಶಕ್ತಿ ನೆಗತ್ತು ಬನ್ನಗ ನಮಕ್ ಓವು ಇಜ್ಜೋ ಅಂಚಿತ್ತಿನ ಉಂಡು ಪಣದು ತೊಚ್ಪಾದು ಕೊರ್ಪನ ಎದೆ ತಟ್ಟದ ಯಾನುಲ್ಲೆಂದ ಭಾಷೆ ಕೊರ್ಪನಂಚಿತ್ತಿನ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆಗೆ ಸರಿಯಾಯನಂಚಿತ್ತಿನ ಮಯಕಂದ ಶಕ್ತಿಲು ಮೋವದ ಜಕ್ಕಿಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಒಂಜಿ ಪುಣ್ಯ ವಾಕ್ಯೋಗವು ಹೇತುವಾಂಡೆ ಬಂದುಳೆ ಅಂಚಿತ್ತಿನ ನುಡಿಪುರ್ಪದ ಒಂಜಿ ಕೋಪೆ ಇಪ್ಪುನಂಚಿತ್ತಿನ ಕಲನೆ ಅವು ದೈವದ ಕಲ. ಅಂಚಿತ್ತಿನ ದೈವದ ಕಲಟ್ಟು ಮಸ್ತು ಜನ ಸಾಮಾನ್ಯರ್ಲಕ ಆ ಕೆಲಸ ಮಲ್ಪನಂಚಿತ್ತನ ಚಾಕಿರಿ ವರ್ಗದ ಮಸ್ತಕದ ಉಳೈ ಅಗಾಧವಾಯಿನಂಚಿತ್ತನ ಜ್ಞಾನ ಅಡಂಗದುಂಡು ಅವೇನು ದೆಪ್ಪೊಡು ಸಮಾಜ ಒಂಜಿ ಪಟ್ಟೊಡು ಐಕ್ಬೋಡಾದು ನಮ್ಮ ಒಂಜಿ ಕಾರ್ಯಕ್ರಮ ಕಟ್ಟೋಡು ಐಕ್ಬೋಡಾದು ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೆ ಇನಿತ ದಿನ ನಮ್ಮ ಬೆತೆ ವಿಚಾರಗೂ ದೈವದ ಕಲ ಕಾರ್ಯಕ್ರಮಗೂ ದುಂಬತ್ತ ಅಂಡ ಹೊಸ ಒಂಜಿ ದೈವದ ಪುದರುಂಡು ಓಟೆ ಚಲಾಯೆ ಪಣಪುನಂಚಿತ್ತಿನ ದೈವದಾದ ಕಲ್ಕುಡೆ ಓಟೆ ಚಲಾಯ ಕಲ್ಕುಡೆ ಬಂಡದಾದ ಇಂಚಿತ್ತಿನ ದೈವದ ಪುರಾಪು ಐತೊಟ್ಟಿಗೆ ಕಾನಲ್ತಾಯ ಮಾಕಲ್ದಿ ಈ ಶಕ್ತಿದಾದ ನೆತ್ತ ಬಗೆಟು ತೆರೆಯೋನಡು ಆತ ಮಾತ್ರ ತಂದು ಒಂದು ಆರಾಧನೆ ಮಲ್ಪನಂಚಿತ್ತನ ಶಕ್ತಿಲು ಖಾಲಿ ಕುಟುಂಬದ ಕುಲ ಆರಾಧನೆ ಮಲ್ಪುನ ಗುತ್ತುಬಾರಿಕೆ ಆರಾಧನೆ ಮಲ್ಪುನ ರಾಜ್ಯ ಮಹಗನೆ ಸೀಮೆ ಆತು ದೇವರ ಅಡ್ಡಿಯಂಗನಡ ಆಪನಂಚಿತ್ತಿನ ಆರಾಧನೆನ ಅತ್ತಂಡ ನೆತ್ತ ಉಳ ಇತ್ತಿನಂಚಿತ್ತನ ಕಟ್ಟುಕ್ರಮಕುಲು ಜನಸಾಮಾನ್ಯರನ್ನ ಬದುಕಿಗೆ ಎತ್ತ ಪೂರ ಕಾದಿಪ್ಪುಂಡು ನೆತ್ತ ಬಗೆಟ್ಟು ಪುಟ್ಟು ಪುರಾಪು ತೆರೆಯೋನಂಚಿತ್ತನ ಕಜ್ಜೊಗು ಬಡದು ಬಾರಿ ವಿಶೇಷವಾದ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದಿತ್ತಿನಂಚಿತ್ತಿನ ಆತ ಮಾತ್ರ ತಂದೆ ಯಕ್ಷಗಾನ ಕ್ಷೇತ್ರದ ತಾಳಮದ್ದಳೆ ಕ್ಷೇತ್ರಡು ಒಂಜಿ ಅರ್ಥಧಾರಿಲಾದಿತ್ತೊಂದು ಬೇತೆ ರೀತಿಡು ಬರವುದ ಸಾದಿಗೆ ತಾನುಲ ಪದ್ಯದಿ ಒಂದು ಜನಕ್ಕಲಿಗೆ ಗೇನದ ಬೊಳ್ಪುನು ಕೊರ್ಪುನಂಚಿತ್ತನ ಗೌರವಾನ್ವಿತ ಗೋಪಾಲ ಶೆಟ್ರು ನಮ್ಮೊಟ್ಟಿಗೆ ವಾಲಗಾತಿರ ಅರಿಣಿ ಲೇಸಿಗೆ ಮೋಕಿಡಿ ಎತ್ಕೊಳೋದಿಲ್ಲ ಅಂಚನೆ ಶೇರ ಲೋಕಯ್ಯರು ದೈವದ ಕಲಟ್ಟು ಸತ್ಯೊಳಗೆ ತನ್ನನು ಸಾಕಾರ ಮಲ್ತು ಕೊರ್ಪನಾರು ತನ್ನ ಮುಖೇನ ನಾಲಾಯ್ದ ಕೊಡಿ ಜಿಡ್ಡೆಡು ಸತ್ಯೊಳ್ನ ನುಡಿಪುರ್ಪೊಲೆಯನ್ನು ಕುಲ್ಲಾದು ಜನಕ್ಕಲಿಗೆ ಭಾರಿ ಪ್ರೀತಿದ ತಾಂಕಂಡ ತಮ್ಮಲೆ ಬೆದ್ದಂಡ ಅಪ್ಪೆ ಪಣ್ಪುನಲ್ಕ ಒರುತ ಸತ್ಯೊಳ್ನ ನೆಗತ ತೊಚ್ಪವನಾರು ಮಸ್ತ್ ದೈವದ ಪಾರ್ಧನ ಕಟ್ಟು ಪುರಾಪು ಉಂದೆನ ಪೂರ ತೆರಿನಂಚಿತ್ತನ ವ್ಯಕ್ತಿ ಆರ್ಲ ಇನಿತ ನಮ್ಮ ಲೇಸಿಗೆ ವಾಲಗಾತಿರು ಲೋಕಯ್ಯಣ್ಣ ಇರನ್ನ ಮೋಕೆಡಿ ಎತ್ಕೊಳೋದಿಲ್ಲ ಪ್ರಾಯ ಎಲ್ಯ ಆಂಡ ಜ್ಞಾನ ಮಲ್ಲ ದಾನೆಂದುಕೇಂಡ ತಾನು ಮಲ್ಪುನಂಚಿತ್ತಿನ ಒಂಜಿ ಎಲ್ಯ ಬೇಲೆಂದಾಂಡ್ಲ ಅವೇನು ಸೂಕ್ಷ್ಮವಾದ ಆಳವಾದ ಐತ ಬಗೆಟ ಅಧ್ಯಯನ ಮಲ್ಪೊಡು ಯಾನು ತೆರಿನವೇ ಸತ್ಯತ್ ಒಂಜಿ 10 ಜನತ ಅವೇನು ತುಳಿತದು ತೆರಿಯೊಂದು ಎಂಚ ಹಳೆ ತುಳಿತದು ನಮ್ಮ ಬೊಳ್ಳೆಯನ ಎಂಚ ಮಿತ್ತು ದೆಪ್ಪನ ಅವೇ ರೀತಿ ದೈವದ ಕೊಡಿಯಡಿಟ್ಟು ಎಂಚ ಇಪ್ಪೊಡು ಎಂಚ ಇತ್ತುಂಡೆಡ್ಡೆ ಎಂಚ ಇತ್ತುಂಡು ಈ ಬಗೆಟ್ ಭಾರಿ ಒಂಜಿ ಗೇನ ಕೊರ್ಪುನಂಚಿತ್ತಿನ ಒಂಜಿ ಹೊಸ ಪೀಳಿಗೆದ ಜವಣೆ ಗೌರವಾನ್ವಿತ ಸಂಕೇತ್ ಪೂಜಾರ್ಲು ನಮ್ಮಟ್ಟಿಗೊಳ್ಳೆ ಅದನ್ನೆಲ್ಲ ಮೋಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಇನಿತ ದಿನ ಓಟೆ ಚಲಾಯಿ ನಮ್ಮ ಕಲ್ಕುಡೆ ದೈವದ ಬಗೆಟ್ಟು ತೆರೆಯೋಡು ಅಂಚನೆ ಮೂಡೈ ಮರ್ಗಿಲ್ದ ನೇಮದ ಕಟ್ಟುಕ್ರಮದ ಬಗ್ಗೆ ನಿಖಲು ತೆರೆಯೋನಡು ಆತ ಮಾತ್ರ ತಂದೆ ನಮಕ್ ಕಾನಲ್ತಾಯ ಮಾಕಲ್ದಿ ಶಕ್ತಿದ ಚರಿತ್ರೆದಾದ ಈ ಬಗೆಟ್ ತೆರೆಯೋನಡು ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಬಿನ್ನೆರಡ ಪಾತಿರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡು ಬಾರಿ ಪೊರ್ಲುಡು ಬರೆದುಂಡು ಸಂಖ್ಯೆ ಅವೇನು ಓದುಡು ಲೆಪ್ಪು ಕೊರಡು ಪಾತ್ರೆ ಕತೆ ಮಲ್ಪಡು. ಗೋಪಾಲ್ ಶೆಟ್ರೆ ಇಂಗ್ಲಿಗೆ ಭಾರಿ ಸಂತೋಷ ಆಪುಂಡು ಮನುಷ್ಯಗೆ ಮಲ್ಲ ಭಾಷೆ ಬನ್ಲೆಕ್ಕ ಶರೀರ ಮಾಧ್ಯಮಂ ಕಲು ಧರ್ಮ ಸಾಧನ ಅತೆ ಶರೀರ ಮಾಧ್ಯಮ ಭಾರಿ ಮುಖ್ಯ
ಇನಿತ ದಿನ ಏತೇ ಜ್ಞಾನ ಇತ್ತಂಡದಾನೆ ಆರೋಗ್ಯ ಇಜ್ಜಿಂದಂಡ ಅತೆ ಬಟ್ಟಲು ಇಜ್ಜಂದಿನ ಚಿತ್ತ ನೋನ ಸಾಯಲಕ ಮುಂಬಿ ನೋಯ್ಕೆ ಗಲಸುನು ಈ ಪರಿಸ್ಥಿತಿ ಅಂಚಿತ್ತಿನಡೆ ಒಂದು ಅಡ್ಲ ಒಟ್ಟಾಬುಜಿ ಇನಿತ ದಿನ ಒಟ್ಟಾಯಿರೆ ಅಂಚಿತ್ತಿನ ಒಂಜಿ ವರ್ಗಿಲ್ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದ ಆತ ಮಾತ್ರ ತಂದೆ ಅಕುಲು ದೈಹಿಕ ಶಿಕ್ಷಣ ಶಿಕ್ಷಕರ ಆಮರ್ಗಿಲ್ಗೆ ಪೋಪಿನ ತುಪ್ಪ ಅಕುಲು ಬಲಿಪುನು ಗೊಬ್ಬುನು ಗೊಬ್ಬಾವನು ನಲಿಪುನು ಇಂಚಿತ್ತಿನವರೆಗೂ ಒಪ್ಪೇರು ಆಂಡ ಈ ಯಕ್ಷಗಾನದ ಬಗೆಟ ಆಸಕ್ತಿ ದೈವಾರಾಧನದ ಬಗೆಟ ಆಸಕ್ತಿ ಇರೆಗೆ ಎಂಚ ಬತ್ತಂಡು ಆತ ಮಾತ್ರ ತಂದೆ ಈ ಬಗೆಟಿರೊಂಜಿ ಪುಸ್ತಕಲ ಬರೆದರು ನಮ್ಮೂರ ದೊಂಪದ ಬಲಿ ಪಂಡ ಅವು ದೊಂಪದ ಬಲಿ ಬಣ್ಪು ನಾವು ಒಂಜಿ ರೀತಿ ಈರ್ನ ಊರ್ದ ದೈವದ ದೊಂಪದ ಬಲಿ ಇಲ್ಲದೆ ತೊಂದು ಅತ್ತಂಡು ಇಡೀ ತುಳುನಾಡದ ಒಂಜಿ ದೈವೊಳಗೆ ಆಪುನಂಚಿತ್ತನ ಉತ್ಸವಲ್ಲ ಒಂದು ತುಳುನಾಡು ಬಣಪುನಂಚಿತ್ತನ ಸಿರಿದೊಂಪ ಅವಲಿಪ್ಪನಂಚಿತ್ತನ ದೈವೊಳಗೆ ಆಪುನಂಚಿತ್ತನ ಬಲಿಭೋಗ ಈ ವಿಚಾರಗಳು ನಮ್ಮ ಚಿಂತನೆಗೆ ದೆತ್ತೋನಲ್ಲ ಅಪ್ಪಗ ಈ ಹೊರಟು ತುಳುನಾಡದ ದೊಂಪದ ಬಲಿ ತಡಿಟ್ಟು ಮಧುತ ಮಧ್ಯಸ್ಥಾಯರೆ ಈರೆಗೆ ಅವಕಾಶ ಎಂಚ ಬತ್ತಂಡು ಕಾರಣದ ದಯಾನಂದನ ಸುರುಟಿರೆಗೆ ಸೋಲ್ಮೇಲೆ ಈ ಒಂದು ಅವಕಾಶಕ್ಕೆ ನಿಜವಾದ ಸಂತೋಷ ಒಂದುಂಡು ಆಂಡ ಶಾರೀರಿಕ ಶಿಕ್ಷಣ ಪನ್ಪುನೆಟ್ಟು ಒಂಜಿ ಮಾಸ್ಟರ್ ಅದು ಆ ಕ್ಷೇತ್ರದ ಬೋಡ್ತನಾಥ ಸಾಧನೆ ಮಲ್ತದ ಇತ್ತ ಒಟ್ಟಿಗೆ ನಮ್ಮ ಇಲ್ಲ ಬಾಕಿಲ್ದೆ ಈ ದೊಂಪದ ಬಲಿ ಪನ್ಪುನ ಒಂಜಿ ಕಾರ್ಯಕ್ರಮ ನಡತ್ತೊಂದು ಭಾರಿ ಎಂಗ್ಳು ಎಲ್ಲಿ ಹಿಡ್ದು ತುಯ್ನ ಹಿಡ್ದು ಅದು ಐತ ಬಗ್ಗೆ ಒಂಜಿ ಆಸಕ್ತಿ ಭಕ್ತಿ ಶ್ರದ್ಧೆ ಮಾತು ಎಂಕ್ಲ ಹಿರಿಯಾಕ್ಲೆ ಹಿಡ್ದು ಬತ್ತು ನಾವು ಅಪ್ಪಾಗ ಎಂಕ್ಲೆಗೆ ಒಂಜಿ ಶಾಲೆಡು ಎಂಕ್ಲು ಜಾತ್ಯತೀತ ರಾಷ್ಟ್ರ ಅಂದ ಒಂಜಿ ಪಂಡೊಂದು ಬರ್ಪ ಏಪಲ ಉಂಡವು ಎಂಕ್ಲನ ದೇಶ ಜಾತ್ಯತೀತ ರಾಷ್ಟ್ರ ಅಂತ ಅಣ್ಣ ಈ ಜಾತ್ಯತೀತದ ನೆಲೆ ಐತ ಬಿಲೆ ಓಲು ಉಂಡು ನಾಡ್ನಾಗ ಎನ್ನ ಒಂಜಿ ಎಲ್ಲಿಯ ನೆಟ್ಟು ಗೇನೋಡು ಅವು ಈ ದೊಂಪದ ಬಲಿಟ್ಟು ಉಂಡು ಗೊತ್ತಾಣೆ ಐನ್ ಭಾರಿ ವಿಮರ್ಶೆ ಮಲ್ತದಾನಾಗ ನಿಜವಾದ ನಮ್ಮ ರಾಷ್ಟ್ರದ ಬಗ್ಗೆ ಆಡು ರಾಜ್ಯದ ಬಗ್ಗೆ ಆಡು ನಮ್ಮ ಇನ್ನು ಪಂಡೊಂದುಲ್ಲ ಹೊರತು ನಿಜವಾದ ಒಂಜಿ ಅನುಷ್ಠಾನಗೂ ಬರ್ಪುನಂಚಿನ ಒಂಜಿ ಕ್ಷೇತ್ರ ಒಂದು ಬಂಡ ಅವು ಒಂಜಿ ಊರದ ದೊಂಪದ ಬಲಿತ ವ್ಯವಸ್ಥೆ ಐಕ್ ದಾಯಗಂದು ಮನ್ಪುಣೇನು ಬೋಡದು ಯಾನು ಭಾರಿ ಇಷ್ಟ ಅಂದು ಮಲ್ತೆ ಯೋಚನೆ ಮಲ್ತೊಂದಿತ್ತೆ ಬೊಕ್ಕ ಇಂಕ್ ರಾಮಕುಂಜಡ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಚಾಲಕರಾಯನಂಚಿನ ಕೆ ಶೇಷಪ್ಪ ರೈಕ್ಲಂದುಲ್ಲೆ ಈರೆಗ್ಲ ಪರಿಚಯ ಇಪ್ಪರ್ನ ಅವಳೊಂಜಿ ತುಳು ಕಾರ್ಯಕ್ರಮಗಳು ಬೋಡಿತನಾಥ ನಡತೊಂದಿಪ್ಪುಂಡು ಆರು ಎಂಕೊಂಜಿ ಪ್ರೋತ್ಸಾಹ ಕೊರಿಯರು ಪ್ರಚೋದನೆ ಕೊರಿಯರು ಈ ಒಂಜಿ ಪುಸ್ತಕ ದಾಖಲೀಕರಣ ಇಪ್ಪಾಡು ಒವ್ವೇ ಒಂಜಿ ಕ್ಷೇತ್ರದ ವಿಷಯಲು ಅವು ದಾನೆ ಅವಡು ದಾಖಲೀಕರಣ ಆವಡು ಮಸ್ತಕರದು ಪುಸ್ತಕಕ್ಕೂ ಜಪ್ಪೋಡು ಒಕ್ಕ ದಾಯ ಪಂಡ ಈ ಯುವ ಪೀಳಿಗೆಗೆ ಅವು ನೆನಪಿಗೂ ಬರೋಡು ನಾನು ಈ ಪುಸ್ತಕದ ರೀತಿ ಇತ್ತು ನಾನು ಎಟ್ಟೆ ಪಣ್ಪಣ ಒಂಜಿ ವಿಚಾರನ ಪಂಡೇರ ಐತ ಪಿರಾವಡೆ ಭಾರಿ ವರ್ಷದಿಂಚಿ ಎಂಕಲ್ನ ಈ ದೊಂಪದ ಬಲಿತ ಮಾತ ವ್ಯವಸ್ಥೆಗೆ ಎಂಕಲ ಕಲೆಂಜ ಗುತ್ತುದಕಲು ಹೆಚ್ಚು ಅದು ಏನಾಯ್ತು ಇನ್ವಾಲ್ವ್ ಆಯ್ರೆ ಎಂಕ ಅವಕಾಶ ಮಲ್ತು ಕೊರಿಯರು ಅವಳ ಒಂಜಿ ಎಂಕ ಪ್ರಯೋಜನ ಅಂಡಾಯ್ತು ಅಕ್ಲೆ ಏನಾರ ನಂಬಿಕೆ ಅದು ಇದು ಆ ವ್ಯವಸ್ಥೆಯಲ್ಲಿ ಪೂರ ನಡಪ್ಪಲೇಕ ಆಯ್ತಾ ಪೂರ ಅನುಭವ ಎಂಕ ತಿಕ್ಕಂಡು ಅಕ್ಲೆ ಕೊರನ ಒಂಜಿ ಜವಾಬ್ದಾರಿ ಇಂಚ ಅದು ಈ ದೊಂಪದ ಬಲ್ಲಿ ಪನ್ಪುನಂಚಿನ ಕಾರ್ಯಕ್ರಮ ಈರು ಪನ್ಲೇಕನೆ ಎಂಕಲ ಒಂಜಿ ಊರಿಗೂ ಸಂಬಂಧಪಟ್ಟನತ್ತು ಇಡೀ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟನಂಚಿನ ಒಂಜಿ ವಿಚಾರ ನೆನಪು ತೆರಿದು ಇನ್ನು ಕೊಂಚ ಕಾಲ್ಪನಿಕ ಒಂಜಿ ವಿಷಯನ ಸೇರಿಸ ಒಂದಿದೆ ಪಂಡ ಇಂಕಲ ಒಂಜಿ ದೇವಸ್ಥಾನದ ಅಷ್ಟಮಂಗಲ ಅಂಡು ಅಲ್ಪ ಈ ಕಲೆಂಜ ಗುತ್ತದ ಬಗ್ಗೆ ಈ ದೈವದ ಬಗ್ಗೆ ಬಹುತನಾಥ ವಿಮರ್ಶೆ ಅಂಡು ದೈವಲೆಗಳ ದೇವರೆಗಳ ಸಂಬಂಧ ಉಂಡು ಪಂಪನ ವಿಚಾರ ಅಲ್ಪ ತೋಜಿದು ಬತ್ತಂಡು ಅವು ಆತನಾಗ ಅವು ಅಡಾಡಿಗೆ ಉಂತುಂಡು ಐತ ಬಗ್ಗೆ ದಿಂಜ ವಿಮರ್ಶೆ ಆಗಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಬಗ್ಗೆನೇ ಒಂಜಿ ಯೋಚನೆಯಲ್ಲಿ ಬತ್ತಂಡು ಐತ ಇಡಟಿ ಇಂಕ್ ನೆಟ್ಟು ಬೋಡಿತನಾದ ಕೆಲವು ವಿಷಯಗಳು ತಿಕ್ಕಂಡು ಈ ದೇವಸ್ಥಾನ ದಾಯ ಆಂಡು ಪಣ್ಪುಣ ವಿಚಾರಡು ಅಲ್ಪ ಅಷ್ಟಮಂಗಲ ತೋಜಿದು ಬತ್ತನವು ಜೈನ ಮನೆತನ ಕಲೆಂಜ ಗುತ್ತುದಕಲೆಗೆ ಒಂಜಿ ಕಾಲಡು ಬತ್ತನಂಚಿನ ಒಂಜಿ ಪಶು ಹತ್ಯಾ ಪಾತಕದ ದೋಷ ಅಂದು ಹಣ ಪಾತಕ ಹತ್ತವು ಪಾತಕನೇ ನಿಜವಾದ ಹತ್ತು ಆಯ್ತಾ ದೋಷ ಬತ್ತನ ಅನ್ಪು ಒಂಜಿ ನಂಬಿಕೆ ಆಡ ಗುತ್ತುದೇಕು ಬತ್ತ ಗ್ರಾಮಡ ನಡತಿತ್ತನ ವಿಷಯ ಅರೆಗೆ ಬತ್ತನಿಗೆ ಐಕು ಬಡದು ಅರೆಗೆ ದಾನ ಬಂಡ ದೇವಸ್ಥಾನಡು ವಿಷ್ಣುಮೂರ್ತಿನ ಸ್ಥಾಪನೆ ಮಲ್ಪಡು ಅವಳು ಮಠ ಆದಿತ್ತು ನಾವು ದೇವಿನ ಆರಾಧನೆ ಇತ್ತು ಆ ಜಾಗಡು ವಿಷ್ಣುಮೂರ್ತಿ ದೇವಿಯರನ್ನು ಸ್ಥಾಪನೆ ಮಲ್ಪಡು ಅಂತ ತೋಜಿದು ಬತ್ತ ಮಠ ಆದಿತ್ಯಂದಂಡ ಐಟು ವಾಸ ಒಂದಿತ್ತಿನ ವಾ ಸಮುದಾಯ ಮಠ ಬಣಪನ ಮಾತ ಸಮುದಾಯಗಳ ಬರ್ಕೊಂಡು ಅಂಚ ಪಂಡ ಆ ಸಮುದಾಯದಾದ ಪಂಡ ರಾಣೆರಡನೇ ಅವು ಆಳ್ವಿಕೆ ಇತ್ತನಿತ್ತು ಆಳ್ವಿಕೆ ಅಥವಾ ವ್ಯವಸ್ಥೆ ಇತ್ತ ನಂತರ ಪೂರ್ತಿ ಉಂಬಳಿ ಮಾತ ಮುಲ್ಪಡ್ದು ಕಲೆಂಜರ್ದೆ ಸಂದದ ಕಲೆಂಜ ಗುತ್ತು ಜೈನ ಮನೆ ಐದು ಆ ರೀತಿ ಅವಳು ನಡತೊಂದಿತ್ತು ಐದು ಬಗ್ಗೆ ಈ
ಅವು ಮಾರನ್ನಾರಿಗೇರು ಅನ್ನೋದು ಆಧಾರಣಕ್ಕೆ ಸಂಧಿ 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 ಆಧಾರ ಆರ್ನ ಕಾಲಡ ಆರ್ನ ಮರ್ಮಯೇ ಮಾರಸಿಂಗ ಅಂದಾರೊಂದು ರೀತಿಯರಿಗೆ ಈ ಮೆಕ್ಕಲು ಸಮ್ಮಲ 62 ಜನ ಸೇರೊಂದು ದೇಶದ ಒಂಜಿ ನಂದ ಆ ಗ್ರಾಮ ನಂದ ಅಲ್ಪ ಇಂಜಿ ಈರೆಗೆ ಎಲ್ಲಿ ನೆನಪು ಮಲ್ಪನೆ ದಾದ ಪಂಡ ಒಯ್ನ ನಮ್ಮ ರಾಜ್ಯ ಗ್ರಾಮ ಅಂದ ಐತ ದೈವ ಕೊಂಡಾಡೋಣ ಆ ಗ್ರಾಮದ ವ್ಯಾಪ್ತಿ ಆ ರಾಜ್ಯ ಸೀಮೆದ ವ್ಯಾಪ್ತಿ ಆಣಿ ದೈವ ಒಯ್ನ ತೊಯ್ಪದನ್ನ ಬ್ರಿಟಿಷರನ್ನೇನು ಬುರ್ದು ಪೋನಾಗಲ ಐನೇ ಕಂದಾಯ ಗ್ರಾಮ ಅಂದು ಮಲ್ತದೇರು ಅವೇನೇ ಕಂದಾಯ ಗ್ರಾಮ ಅಂದು ಮಲ್ತದೇರು ಇರೆಗ್ ಎಂಚ ಗೋಪಾಲ್ ಶೆಟ್ರೆ ಎಂದು ಗೋಪಾಲ್ ಶೆಟ್ರೆ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದಿತ್ತನಲ್ಲ ಈ ಕೌಟುಂಬಿಕವಾಯಿನಂಚಿತ್ತನ ವ್ಯವಸ್ಥೆಡು ಊರ್ದ ಒಂಜಿ ಸಂಬಂಧಡು ಊರ್ದ ದೇವಸ್ಥಾನದ ಬ್ರಹ್ಮಕಲಶದ ಸಂದರ್ಭಡು ದಿನಂಚಿತ್ತನ ಅಷ್ಟಮಂಗಳ ಆಧಾರಡು ತೂನಗ ಆ ಊರದ ಮೂಲ ಸಾಕ್ಷ್ಯ ಅವು ದೇವಸ್ಥಾನ ಆಯ್ರ ಕಾರಣ ಮೂಲ ಸಾಕ್ಷ್ಯದಾದ ಅಂದ ತೂನಗ ಒಂಜಿ ಈ ಗೋಹತ್ಯ ಪಶು ಹತ್ಯಾ ದೋಷದ ಅವರ ದೇವಸ್ಥಾನ ಕಟ್ಟವಡು ಪಣಪನ ಒಂಜಿ ಸಂಕಲ್ಪ ಬತ್ತಂಡು ಪಣಪನಂಚಿತ್ತಿನ ಪಾತೆರ ಒಂದು ತೂನಾಗಿರೆಗ ಆಸಕ್ತಿ ವೃದ್ಧಿ ಆಂಡ್ ಒಂದಿನ ದಾಖಲೀಕರಣ ಮಲ್ಪಡು ಪಣಪನ ಆಸಕ್ತಿ ದೈಹಿಕ ಶಿಕ್ಷಣ ನಡೆದು ಈರು ಪುಸ್ತಕಕ್ಕೂ ಜಪಡವನ್ನ ಕಜ್ಜೋಗ ಬರ್ತಾರೆ ಆಯ್ನೆಡ್ದು ಒಕ್ಕೀರು ಜತ್ತಾರೆ ಒಂದಿನ ಚಿತ್ತೊಡಿತ್ತನೆ ಜಪಡ ಒಂಜಿ ಕರೆ ಕಾತೊಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಬಾತೆರಂದುಲ್ಲ ರೋಲ್ತರದು ಪಲ್ಲ ವಿಶ್ವನಾಥ್ ಅಣ್ಣ ನಮಸ್ತೆ ಪಲ್ಲ ನಮಸ್ತೆ ಪಲ್ಲೆ ಪಲ್ಲೆ ಅಣ್ಣ ಇಲ್ಲ ಒಂಜಿ ಕೋಣೆಡು ಧರ್ಮದೈವ ಸೀರಾಡಿ ಬುಕ್ಕ ಆಯ್ತು ಒಟ್ಟಿಗೆ ಪಂಜುರ್ಲಿ ವರ್ಣರ ಪಂಜುರ್ಲಿ ತಗೊಂಡು ಆಯ್ತು ಒಟ್ಟಿಗೆ ಹೋಗಿ ಬಸವನ ಪ್ರತಿಮೆ ಉಂಟು ಬಸವನ ಪ್ರತಿಮೆ ಹೌದಾನಂಡ ಏನ್ ಚಂದ ಗೊತ್ತಾಪಣ ಹೌದಾದ ಬಸವನ ಪ್ರತಿಮೆ ದಾದ ಅತೆ ಅಂದೆ ತೂಕ ಅವು ದಾದಾದಿಪ್ಪು ಲೋಕಣ್ಣ ಅಣ್ಣ ಇರ್ನ ಟಿವಿದ ವಾಲಿಮೆಲ್ಲಿ ಅನ್ಪ್ಲೆ ಬಸವನ ಬಂಡ ಸ್ವಲ್ಪ ಎಂಕಲ ಆಮೇಲೆ ಭಾರ್ಯ ಪಂಜುರ್ಲಿನುಂಡು ಶಿರಾಡಿ ದೈವಡುಂಡು ವರ್ಣರ ಪಂಜುರ್ಲಿನುಂಡು ಐತೊಟ್ಟಿಗೆ ಬಸವನ ಪ್ರತಿಮೆ ಉಂಡು ಈ ದೈವದ ಇಲ್ಲದ ಉಳೈದ ಚಾವಡಿಡುಂಡು ಉಳೈದ ರೂಮುಡುಂಡು ಕೋನೆಡು ಆತೆ ದೈವದ ಕೋನೆಡುಂಡು ఇప్పుడు ఆ ఉప్పినంగడేదు సుಳ್య తాలూకి నల్లూరు కెంపురాజు గ్రామం అంతే ఆ కుడితం ಸುಳ್ಯ ತಾಲೂಕು ನಲ್ಲೂರು ಕೆಂಪರಾಜು ಗ್ರಾಮ ಸರಿ ಇತ್ತೆ ಅವು ಈರೆಗ ಅವು ದಾದ ಅಂದ್ ಬಸವನ ಸ್ವರೂಪದ ದಾದ ಅವು ಕಾರ್ ಇತ್ತಿನ ಖಾಲಿ ಮುಗನ ಹತ್ತು ಕಾರು ಪೂರ ಇತ್ತಿದೆ ಬಸವೇನ ಅವು ಮುಗ ಧರ್ಮದೈವದ ಮುಗ ಉಂಟು ಅತ್ತತ್ತು ಬಸವನ ಪ್ರತಿಮೆನ ಬಸವನ ಪ್ರತಿಮೆ ಬಂಡ ಬಸವನ ನಾಲ್ಕು ಕಾರು ಕಾರು ಮರ್ತದ ಕಾರು ಉಂತುದ ಉಂತುದು ಅಂದ್ ಅವು ದಾದಾದಿಪ್ಪು ಇತ್ತೆ ಬಸವೆಂದ ಬಂಡ ದೇವರನ್ನ ಎದುರು ಕುಲ್ದು ಪಾರ್ದು ಕುಲ್ಲನ ಆ ಸ್ವರೂಪಗೂ ಬಸವೆಂದ ಬಣ್ಪನೆ ನೆಕ್ ಎಂಜಗಂಡಿತ ಮೈಸಂದಾಯಿ ನಂದಿಗೋಣೆ ಪುರ ಇತ್ತಂಡ ಆ ಪ್ರತಿಮೆ ಎಲ್ಲ ಕೆಲವು ಬರ್ಪುಂಡು ಬೊಕ್ಕೊಂಜಿ ದಾದ ಪಂಡ ಈ ಪಂಜುರ್ಲಿನ ಅದು ಪೋವಲ್ಲ ಈ ಪರಕ್ಕೆ ಬರ್ತಂಡ ಕೆಲವು ಕೈಕಂಜಿಲೆಗದಾಲ ಸಮಸ್ಯೆ ಬರ್ತಂಡ ಅಂದು ಪ್ರತಿಮೆ ಅಲ್ಪನ ಪಿಲಿತ ಉಪದ್ರ ಅಂಡ ಪಿಲಿತ ಒಂದು ಕೊರಪಿನುಂಡು ಅತ್ತನ ಪಂಜಿದ ಉಪದ್ರ ಪಂಜಿದ ಕೆಲವರು ಅಪಾರ್ಥವಂತದ್ದು ಉಂಟು ಪಂಜುರ್ಲಿನ ಸಹ ನೆಟ್ಟು ಮುಂಡೇಡು ಪಿಲಿತ ವಾನೆತ್ತಿನ ಪಿಲ್ಚಂಡಿ ಉಂಡ ಅನ್ಪುನ ಅಪಾರ್ಥಲ್ಲ ಕೆಲವು ಕೆಲವು ಕಡೆ ತಾರಾಯಿ ಗಂಡದ ಈಗ ತಾರಾಯಿ ಕೊರಪನ ಅವು ಪುರ ಕ್ರಮಕ್ಕುಲುಂಡು ಆ ರೀತಿ ಆರ್ದ ಕೆಲವು ಕಡೆ ಅವು ಇಪ್ಪಂದಿಜ್ಜೆ ಉಪ್ಪೆರಜ್ಜಿ ಕೆಲವು ಮೈಸಂದಾಯಿ ಇಪ್ಪುನಲ ಸಾಧ್ಯತೆ ಉಪ್ಪುಂಡು ಅತ್ತನ ಕೆಲವು ದೈವದ ವಾಹನ ಭಾರ್ಯ ಗ್ರಾಮದ ಪಂಜುರ್ಲಿಗೆ ಅವಳು ರಡ್ಡು ಏರು ಕಂಚಿದ ರಡ್ಡು ಬೋರಿ ರಡ್ಡು ನವಿಲು ಒಂಜಿ ತಾರಾಯಿ ಈತ ವಸತಿ ಎರಡು ನೇನು ಈತೆಲ್ಲ ನೇಮಡೋರು ಕೊರ್ರೆಂಡಲ್ಪ ಅವೇನು ಬರ್ತದೆ ನಲಿಬೇರೆ ನಾಟ್ಯ ಅಪ್ಪಗ ಅವು ಎರುಬೋರಿ ಮೈರೆ ಒಂದು ಪೂರ ನಂಕ ಪ್ರಕೃತಿಗೆ ಪೂರಕ ಆಯ್ನ ಆ ರೀತಿ ಈಗ ಸಮಸ್ಯೆ ಆಯ್ನಕ್ಕೆ ಅವನು ಕೊಡ್ತೇವೆ ಎರುಬೋರಿ ಕಷ್ಟ ಅನ್ನ ಕೊಡ್ದಿಪ್ಪೇರು ಅತ್ತ ನವಿಲಿರ್ದು ಉಪದ್ರ ಅನ್ನಗ ayna ಕೊಡ್ದಿಪ್ಪೇರು ಆಲಕ್ಕಡು ಕೊಡ್ದಿಪ್ಪೋಡು ಪನ್ಪನಂಚಿತ್ತನ ಉತ್ತರ ಸೊಲ್ಮೇಲೆ ಅನ್ನಿರೆಗೆ
ಗೋಪಾಲಣ್ಣ ಅಪರ್ಣೆ ಈ ವಿಚಾರ ಬಂದಿರಿ ಎಡ ಪಾತೆರೆಗ ಸಂಕೇತ್ ಪೂಜಾರ್ಲೆ ಸೀದ ನಮ್ಮ ವಿಷಯಕ್ಕೆ ವರ್ಕ ಓಟೆಚರಾಯ ದೈವ ನಮಗೆ ಯಾನಕೇನೆ ಪ್ರಥಮ ಓಟೆಚರಾಯ ದೈವ ಬಂಡ ದಾದ ಯಾನ ನಿಜವಾದ ತೆರಿಯೊಂದಿನ ಬಂಡ ಗೋಪಾಲ ಮಾಸ್ಟರ್ ಇರ್ದೆ ಈ ವಿಚಾರ ಎಂಕಲ ಯಾನ್ ಉಪ್ಪುನ ಗ್ರಾಮನೇ ಅವಲ ಬಿಳಿಯೂರು ಗ್ರಾಮ ಕಲೆಂಜ ಗ್ರಾಮ ಅಂದ್ಲ ಪನ್ಪೇರು ಕಳೆಂಜ ಗುತ್ತುದ ಪ್ರಧಾನ ಚಾವಡಿದ ದೈವವು ಅವು ಗ್ರಾಮ ದೈವಲ ಅಂದ ಒಂದು ಬೇತೆ ಓಲ ದೈವತ್ತು ಒಂದು ನಮ್ಮ ಬಾಗಡುಪ್ಪುನ ರಾಜನ್ ದೈವದ ಗಾಂಭೀರ್ಯ ಆರಾಧನೆ ಪಡುಪುನ ಅಂಚಿತ್ತನ ಅರದರೆ ಪಂಜುರ್ಲಿ ಪನ್ಪುನಂಜಿ ದೈವ ಅರದರೆ ಪಂಜುರ್ಲಿ ಈ ಅರಂದರೆ ಪಂಜುರ್ಲಿ ಆ ಭಾಗಡು ತುಂಡ ನಮ್ಮ ಈ ಭಾಗದ ಪಂಜುರ್ಲಿನ ಒಂಜಿ ಪ್ರಭೇದನೆ ಬೇತೆ ಆ ಭಾಗದ ಪಂಜುರ್ಲಿನ ಒಂಜಿ ಪ್ರಭೇದನೆ ಬೇತೆ ಐಕ್ ಮೂಡಾಯಿ ಕುಡುಮ ಇರು ನಮ್ಮ ಈ ಭಾಗಡ್ ಮೂಡಾಯಿ ಕುಡುಮ ಬಡ್ಡಾಯಿ ಪೆರ್ರ ಇಂಚಿತನ ಕಟ್ಟಿತ್ತನ ನಮ್ಮ ಭಾಗಡ ಅಂಚಿತನ ಕಟ್ಟಿಜ್ಜಿ ಅವಳು ಮೂಡಾಯಿ ಕುಡುಮರ್ದುಲ ದುಂಬು ದೈವ ಪಾರೆಂಕಿ ಬೂಡುಡಿತ್ತನ ಅನ್ಪುನ ಉಲ್ಲೇಖರು ಬರ್ಕೊಂಡು ಈ ಅರದೆರೆ ಪಂಜುರ್ಲಿನ ಕತೆಟ್ ಸುಲ್ಲಮಲಿಟ್ಟು ಬೇರೆ ಸುಲ್ಲಮಲೆ ತಾರದ್ದೀರು ಬಲ್ಲಮಲಿಟ್ಟು ಬಲ್ಲಮಲೆ ತಾರದ್ದೀರು ಅಕ್ಕಲ ಅಪ್ಪ ಅಮ್ಮೆನ ಒಂಜಿ ಇಂದೇನು ಭಸ್ಮನು ಬುಡಿಯರೆ ಬಡಕಾಯಿ ಗಂಗೆಗೆ ಪೋಪುನಂಚಿತ್ನ ಪುರ್ತುಡು ನೀರಿಡು 14 ಕೌಂಟದ ಬಲಿ ವರಪುಣಿಗೆ ಆ 14 ಕೌಂಟದ ಬಲಿ ಇತ್ತ ಬೆರಿಯೇ ನಾರಂಗಾಯಿದ ಪುಲಿ 41 ತೆಲ್ತೊಂದು ಬರೊಂದು ಸಂದಿಡು ಅಂಚ ದೆಪ್ಪುವರಿಗೆ ಅಂದು ಎನ್ನ 60 ಗೊಬ್ಬರ ಆಂಡ್ ಕಣ್ಣದ ನೆಕ್ ಸೀಕ್ ಗಾಂಡ್ ಪಂಡದ ಇನ್ನು ದೆಪ್ಪುವರಿಗೆ ದೆತ್ತದ ಇವಾಗ ಅರ್ನ ನೆಟ್ಟು ಚೀರಾವುಡು ಗಿಲಿ ಚೀರಾವುಡು ಪಾಡಿನಾಗ ಗಿಲಿ ಚೀರಾವು ದಿನ್ನಾಯರ ಶುರು ಗಿರಿಜಿಲಾರ್ದು ದೆತ್ತದ ಪುಗೇಳ್ದು ದೀಪರಿಗೆ ಪುಗೇಲು ದುನ್ನಾಯರ ಶುರುವಾಪುಣಿಗೆ ಪುಗೇಲು ದೆತ್ತ ತರೆಟ್ಟು ದಿಗಿನಾಗ ತರೆ ದುನ್ನೊಂದು ದಾನಪ್ಪ ಇಂಚ ದುನ್ನ ಒಂದು ಮಾಡಿದ ಇನ್ನು ಬಲತ್ತಮಿ ಮಾರ್ಗಿಲ್ಗೆ ದಕ್ಕನಾಗ ಆಯೆ ದೈವ ಅಲ್ಪ ಪ್ರಕಟ ಆಪೆಗೆ ಅಪ್ಪನಾಗ ಯಾ ನೀರಿನ ಬೇರಿಯ ಬನ್ನಾಗ ಬರ್ಪೆ ಅಂದದ ದೈವಕ್ಕೆ ಎನ್ನಾಗ ಒಂದು ಆಕ್ಚುಲಿ ನಮ್ಮ ಒಟೆಚಾರಾಯ ದೈವದ ಪಾರ್ಥ ನಡಿಜ್ಜಿ ಒಂದು ಅರದೆರೆ ಪಂಜುರ್ಲಿ ಅರದೆರೆ ಬಂಡ ಒಂಜಿ ಬ್ರಾಹ್ಮಣ ಸಮುದಾಯದ ಸುಲ್ಲಮಲೆಟ್ಟು ಹಾಕಲಿ ಬ್ರಾಹ್ಮಣನ ಜೈನ ಅಕಲು ಆ ಸಮುದಾಯ ಗೊತ್ತಾಗ್ಬೋದು ಕಾಶಿ ದಕುಲ ಅಕಲ್ನ ಈ ಸರ್ನೇಮ್ ಅರದೇರ ಬಲ್ಲಾಕುಲು ಇಂಚ ಬಣ್ಲೆಕ್ಕ ಅರದೇರ ಅಂತ ಮಾಯಾಪುರ ಸೇರಂದ್ರ ಮಲ್ಪೇರಾಗಲಿ ಮಾಯಾಪುರ ಸೇರಿ ಅಕಲು ಹೋಗಲ ಒಂಜಿ ಮಾಯಡು ಏನ ಮಲ್ಪೇರಾಗಲಿ ಅವು ಉಂಡು ತಾಂತ್ರಿಕ ವಿದ್ಯೆ ಸಿದ್ಧಿ ವಿದ್ಯೆ ಈ ಸುಲ್ಲಮಲ್ಲ ಬಲ್ಲೆ ಅನ್ಬಿಟ್ಟು ಒಂಜಿ ಸಾಮ್ರಾಜ್ಯನು ಆಕಲ ಆಕಲ ಕಟ್ಟದು ಕೆರೆ ಮಾಲ್ತದೆ ಮಠ ಮಾಲ್ತದೆ ಜೀವನ ಕಟ್ತಂತ ಅಂದ ಅವು ಈ ದೈವ ತಿಕ್ಕಿ ಬೊಕ್ಕ ಅವಳು ದೈವ ಪ್ರಕಟ ಹಾಕೊಂಡು ಬನ್ನಾಗ ಮುಕ್ಳು ಪನ್ಪೇರು ಈ ಎಂಕ್ಲ ಬೇರಿಗೆ ಬತ್ತನ ಬಂಜಿನ ಪಂಜಿನ ಗರ್ಭಾರಿಯು ಅಂಚಿತನ ಮಾತ ಅನ್ ಪನ್ಪೇರು ಎಂಕ್ಲಿ ಕಷ್ಟ ಬರು ಅಪನಾಗ ದೈವ ಅನ್ಬಿಡಿಗೆ ಇಜ್ಜಿ ಅಂಚಿಂಚಿತನ ಪಾಪ ಮಲ್ಪರೆ ಯಾನು ಬಿಡಯೆ ಬೆತ್ತದ ಬೇರಿಯೇ ಕಂಜಿ ಬತ್ತಿಲೆಂಕ ಸೂಜಿದ ಬೇರಿಯೇ ನೂಲು ಬತ್ತಿಲೆಂಕ ಪೆರಡದ ಬೇರಿಯೇ ಕಿನ್ನಿಲಿ ಬತ್ತಿಲೆಂಕ ಇರ್ನ ಬೇರಿಯೇ ಬರ್ಪೆ ಇದಕ್ಕೆ ಸತ್ಯ ನಂಬಿಕೆ ಕೊರ್ಪೆ ಅಂತ ದೈವ ಅನ್ಪೇ ಅಂಚ ಬತ್ತದಾಗ ಸುಲ್ಲಮಲೆ ಕಟ್ಟಿದ್ದು ಬಲ್ಲಮಲಿಟ್ಟು ಬಲ್ಲಮಲೆ ಮಠ ಕಟ್ಟಿದ್ದು ರಡ್ಡು ಮಠ ಕಟ್ಟಿದ್ದು ಅಲ್ಪ ದೈವಕ್ಕೆ ನೇಮ ಕೊರ್ಪೇರಿಗೆ ನೇಮ ಕೊರದಾಯ ಬೊಕ್ಕ ಅಲ್ಪರ್ದು ದೈವ ಈ ನಮ್ಮ ಕಡೇಶ್ವರ ದೇವಸ್ಥಾನಗ್ ಐದು ಬೊಕ್ಕ ಮಾಣಿಡ್ ನಮ್ಮ ಗುಡಚಾಮುಂಡಿ ದೇವಸ್ಥಾನ ಉಂಡು ಅಲ್ಪ ಪ್ರಧಾನಿ ಅದು ಪಂಜುರ್ಲಿ ಉಂಡು ಐಕ್ ಬಾರಿ ಮಲ್ಲ ಒಂಜಿ ಅಣಿ ಏರಿದು ಬಾರಿ ಮಲ್ಲ ಮುಗಲ್ ಅಲ್ಪ ಒಂಜಿ ಅರಸು ದೈವದ ರೀತಿ ಪಂಜುರ್ಲಿಗೆ ನೇಮ ಆಪುನವು ಅಲ್ಪ ಅಂಚೆನೆ ಈ ಕಡೇಶ್ವರ ಆಗ್ಬೋದು ಅಲ್ತುರ್ದು ನಡುಮುಗಿಯರ ಗುತ್ತು ಅವು ಬೇತೆ ಬಾರ್ದ ನಡು ಬೇತೆ ಬೇತೆ ಒಂದುಂಡು ಪ್ರಸರಣ ಕಥೆಲ್ ಕೂಡ ಉಂಡು ಅಲ್ತುರ್ದು ತಿಂಗಳಾಡಿ ಗುತ್ತು ತಿಂಗಳಾಡಿರ್ದು ಅಂಬುಡೇಲು ಗುತ್ತು ಇಂಚೆನೆ ಪೋದು ಕಡೆಯಕ್ಕೆ ಬೇನೆಪ್ಪುದ ಬೀಡುಗು ಬರ್ಪನಿ ಈ ಬೇನೆಪ್ಪುದ ಬೂಡುಡು ಬೇನೆ ಬಲ್ಲಾಲು ಅನ್ಪನಾರು ಉಪ್ಪೇರು ಈ ಬೇನೇಲು ಬಲ್ಲಾಲು ಉಪ್ಪುನಂಚಿತ್ತಿನ ಪುರ್ತುಡು ಆರು ಒಂದು ಎರು ಇಜ್ಜರಿಗೆ ದಪ್ಪೆರೆ ಅವು ಪಾರದ ನಡುವ ಬೇನೆ ಬೂಡುಡು ಎರು ಇಜ್ಜಿನ ಅನ್ಪನ ಪ್ರಶ್ನೆ ಬೊಕ್ಕ ಬರ್ಪುಣರಿ ಆರೆ ಎರುಕುಲಿಗೆ ತೊಂದರೆ ಆಪುಂಡು ಆರ ಕಂಬಳದ ಎರುಕುಲು ದಾದನ ಒಂಜಿ ಆವೇಶ ಬತ್ತದು ಅವು ಬೂರ್ದು ಪ್ರಾಣ ಬಿಡ್ಪ ಅಂಚ ಕಿದೆ ಖಾಲಿ ಆಪುಂಡ ಕಿದೆ ಖಾಲಿ ಆಪುಂಡ ಅಪಗಾರ ಆಲೋಚನೆ ಅಲ್ಪೆರಿಗೆ ದಪ್ಪೆರೆ ಎರು ಇಜ್ಜಿ ಐದು ಬೊಕ್ಕ ಬೊರಿಯರ ಎರ್ಮೆ ಇಜ್ಜಿ ಸಾವಿರ ಮುಡಿ ಬೊಟ್ಟು ಗಂಡ ಉಂಡು ಸಾವಿರ ಮುಡಿ ಬೈಲು ಗಂಡ ನೂತ್ರ ಬೈಲ ಉಂಡು ಇಂಚ ಇಪ್ಪಣಗ ನಿನ್ನೆ ಎಂಚ ಆನಂದ್ ಮಲ್ಪೊಡು ಒಂದು ಪಂಡದು ಆಲೋಚನೆ ಮಾಡ್ತದೆ ಅದ್ರ ಬಲ್ಯಾಯನ ಎತ್ತದು ಬಲಿಮೆ ದೀಪ ಇರಿಗೆ ಅಪ್ಪಾಗ ಬಲ್ಯಾಯನ ಬಲಿಮೆಡು ತೋಜನಿಗೆ ಒಂಜಿ ದೈವದ ಪ್ರವೇಶಾತನ ಇಡೆ ಆಯ್ನ ನಂಬಿಯಾರ್ದಂಡ ನಿಕ್ಲ ಪೂರ ಸರಿಯಾಪುಂಡು ಒಂದು ದಾದಾ ಒಡೈಕಂದು ಬೇರೆ ಪಿರೋಂಜಿ ಪ್ರಶ್ನೆ ಅರಿಗೆ ಪಾಡಿನಾಗ ಬಲ್ಯಾಯ ಪಂಡರಿಗೆ ಚಾವಡಿಡು ಉಜ್ಜಾಲಡು ಆ ದೈವನು ಈರು ನಂಬೋಡು ಚಾವಡಿಡು ತುಂಗನದ ಉಜ್ಜಾಲು ಪೂಜಿತ ಬಲ್ಲಿರೊಂದಿಪ್ಪಡು ನಂಬ್ಯಾರ್ನ ಇನ್ನ ಕಷ್ಟಲು ಮಾತ ಕೋಟಲ ಮಾತ ದೂರ ಈಗ ಬೋಡೈನ ವ್ಯವಸ್ಥೆಯಲ್ಲಿ ಮಲ್ಪೋಲಿ ಇಂದ ಅಪ್ಪಾಗ ಆವು ನನ್ನ ಸಂಕಲ್ಪ ಮಲ್ತದು ಬೇರೆ ಎರು ಕನೆಯರೆ
ಸುಬ್ರಾಯ ಕುಕ್ಕೆ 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 ಮೂಡಾಯಿ ಸುಬ್ರಾಯ ಮೂಡಾಯಿ ಕುಕ್ಕೆ ಕುಕ್ಕಿನಡೆ ಅಡೆಗೆ ಚಾವ್ ಬಟ್ಟು ಸಂಕಲ್ಪ ಕುಮಾರ ಕುಕ್ಕಿನಡೆ ಸಂತೆದ ಗೋಲಿನಡೆ ಮೂಡಾಯಿ ಕುಮಾರ ಕುಕ್ಕಿನಡೆಗೆ ಅತ್ತಾಯ್ತು ಒಂಜಿ ಪ್ರಾರ್ಥನೆ ಉಂಡು ಆ ಎರು ಬೇಟಿಗೆ ಬಿದ್ದಾನ ಆಯ್ತು ಅದು ಅಲ್ಪ ಸಂಕಲ್ಪ ಮಲ್ಪೇರಾರು ಎಂಕಲ್ನ ಗುತ್ತುದ ಯೋಗ್ಯತೆಗೆ ಬೀಡದ ಯೋಗ್ಯತೆಗೆ ಸರಿಯಾದ ಎರುಕುಲು ತಿಕ್ಕಿಯಲ್ಲ ದೊಂಪದ ಬಲಿ ಪಾಡ್ದು ದೊಂಪದ ಬಲಿ ಕೊರ್ಪೆ ಅಂದ್ರೆ ಪ್ರಾರ್ಥನೆ ಅಲ್ತಿರ್ಗೆ ಈ ದೈವ ಪುದರಿಜ್ಜಿ ಅಲ್ಪ ಪಂಜುರ್ಲಿ ವಾರ ಹಿಂದೆ ಶಬ್ದ ಪಂತಿರ್ಗೆ ಪಂಜುರ್ಲಿಂದ ಲೆಪ್ಪೇದೆ ಅತೆ ಆ ಪಂಜುರ್ಲಿಗೆ ಇಂಚೆ ಎಂಕ್ಲೆಗೆ ಮನೊಕ್ಕ ಬಿಲೆಕ್ಕ ಒತ್ತುದು ಬರ್ಪುನಂಚಿತ್ತನ 2 ಸಿಂಗರುಲ್ಲ ಎರ್ಲೆನ ಒದಗಾದು ಕೊರಿಯಂದಂಡ ನೀನು ಪೂಜಿದ ಬಲಿ ಐಟಲ್ ಒಂಜಿ ಬನ್ಪೆ ಕರಂಕಿಲಿಡಿ ಎರಿ ಕಟ್ಟೆರ ದುಂಬು ನಿಕ್ಕಿ ದೊಂಪದ ಬಲಿ ದೊಂಪದ ಬಲಿ ಕೊರಪೆ ಅಂದ್ರೆ ಸಂಕಲ್ಪ ಮಲ್ತದು ದುಡ್ಡು ಪತ್ತೊಂದು ಆರು ಡ್ರೆಸ್ ನಂದ ದುತ್ತಾಯ್ತಾದು ಮುನ್ನದು ಏತ ದುಡ್ಡು ಮಾತ ಪತ್ತೊಂದು ಬಿದಾಡುವೇರು ಆ ಸಾದಿನ ಮಾತ ಸಂದಿರ್ ಬಾರಿ ಪೊರ್ಲು ಬರ್ಕೊಂಡು ಆ ಸಾದಿದ ಬಗ್ಗೆ ಇರ್ಬಾ ನೋಡಿ ಎಂಚಂಡು ನನ್ಗೆ ಕರೆಗಾತಂದ ನಮಸ್ಕಾರ ಏರು ಬಾತಿರಂದಲ್ಲರೇ ಅಡ್ಡಿಯಾರ್ ಕೇಶವ ಸುವರ್ಣ ಗೊತ್ತಾಂಡೆ ಕೇಶವಣ್ಣ ಬಲ್ಲೆ ನಮಸ್ಕಾರ ಬಂಡಾರ ಗೊತ್ತಾಂಡೆ ಅಂದು ಗೊತ್ತಾಂಡ ನಮಸ್ಕಾರ ನಾಡಿನಕ್ಕೆ ನಮಸ್ಕಾರ ఒక ವಿಶೇಷ ಜಾಯಗೊಂಡು ಬಾರಿ ಅಡ್ಡೆ ಕಾರ್ಯಕ್ರಮ ರಂಜಿ ಟ್ರೈ ಮಾಡ್ತಂದಿಲ್ಲ ಅಂಚ ಇನ್ನೇನು ತಿಕ್ಕಂಡು ಕಾರ್ಯಕ್ರಮ ಸಂಗೀತ ಪೂಜೆ ಆಡ್ಲಿಕ್ಕೆ ಬೊಕ್ಕ ಅರೆ ಪೂರ ನಿಕ್ಲೆ ಪೂರ 4 ದಿನ ಸೊಲ್ಮೇಲೆ ಎಡ್ಡೆ ಕಾರ್ಯಕ್ರಮ ಅವೇ ಆವಣ್ಣ ದಾಲ ಈ ಬಗೆಟ್ ದಾಲ ಪಾತೆರಿ ಇರುಂಡ ಇನ್ನಿತ ವಿಚಾರಣ ದಾಲ ಆವಡ ನಿಖಲ್ನ ಹಾರೈಕೆ ಆಶೀರ್ವಾದ ಏಪಲೆ ಪಡ ತೂವೊಂದಿಪ್ಪಲೆ ಸೊಲ್ಮೇಲೆ ಅರಸು ವೈದ್ಯನ ಜಿಮಾದಿ ಬಣ್ಣ ಹಾಕನ ಕಾರ್ಬಾರ್ ನಮ್ಮದೇ ದಾಲ ಖಂಡಿತ ಆ ವೈದ್ಯನಾಥ ಜುಮಾದಿ ಬಂಡನ ಬಗೆಟ್ಲ ನಮ್ಮ ಪಾತೆರಗತ್ತೆ ಮಲ್ಪುಗ ನಮ್ಮ ಸೊಲ್ಮೇಲೆ ಇರೆಗೆ ಸೊಲ್ಮೇಲು ಅಂಚ ಬೇನೆಪುದ ಅರಂತಡೆ ಹಿಡಿದು ಬಲ್ಲಾಲ್ರು ಪಿದಾಡುವೆರು ಅವು ಮುಡಾಯಿ ಕಟ್ಟ ನಡೆ ಪುದಾರು ಆ ಮೂಡಾಯಿ ಕಟ್ಟಡ್ದು ಪಡ್ಡಾಯಿ ಸರಳಿ ಕಟ್ಟೆಗೆ ಬರ್ಪೇರು ಆ ಸರಳಿ ಕಟ್ಟೆ ಹಿಡ್ದು ಉಬಾರ ನೆಕ್ಕರೆಗೆ ಬರ್ಪೇರು ಐಕೆ ದುಂಬೊಂಜಿ ಕೊಡೆಂಚಡ್ಕ ಅಂತ ಸುದೆ ಕಡತನ ಬೆರೀಕ್ ಕೊಡೆಂಚಡ್ಕ ಹಿಡ್ದು ಉಬಾರ ನೆಕ್ಕರೆ ಹಿಡ್ದು ಕಂಚಿಕಲ್ಲ ಕರೆ ಅರಿವು ಉಬಾರಡು ಹಿಡ್ದು ಒಕ್ಕ ದಡ್ಡಲ ಪಲಿಕೆ ಸುಲಂದ ಪದವು ಐದು ಒಕ್ಕ ಅವು ಮಾಮೂಲಿ ತೋಡಿಕನಾರ ದೈವದ ಒಂಜಿ ನೆಟ್ಟು ಬತ್ತಲೆ ನೆಟ್ಲ ಕೆಲವು ವಿಷಯ ಇಂಚ ಮಾತ ಬರ್ತದೆ ಅದು ಸೀದಾ ಹೊಸಮಠಕ್ಕೆ ಎತ್ತಿಯರು ಹೊಸಮಠದ ಬ್ರಹ್ಮಗಿರಿಗೆ ಎತ್ತಿಯರು ಬ್ರಹ್ಮಗಿರಿಗೆ ಹೋದು ಗಣಪತಿ ಕಟ್ಟೆದಡೆ ಬರ್ತದೆ ದೇವರೇನು ಭೇಟಿಯಾದ ಕುಲ್ಕುಂದಗೂ ಬತ್ತೇರು ಎರುನ ಕುಲ್ಕೊಂಡ ಬತ್ತೇರು ಬತ್ತದ ಅಲ್ಪ ತೂನಾಗ ಅರೆಗೆ ಎರಲೇಡು ಮಾರಿ ಖುಷಿ ಅವನಿಗೆ ಮನಸ್ಸಿಗೆ ಒಂದು ಸಮಾಧಾನ ಒಂಜೆ ಪುಂಡುಡು ಬೋದು ಆ ಎರ್ಲು ಹೂವು ಅವು ನನ್ಪು ತುಯ್ಯರ ಪಡದು ಎರ್ಮೆದ ಪುಂಡುಡು ಪೋಯರಿಗೆ ಅಲ್ಪಡ್ದು ತುಯ್ಯರು ಪೀರ ಪೆತ್ತಲೆ ಪುಂಡುಡು ಪೋಯರಿಗೆ ಅವಳು ಐಟು ಇತ್ತನ ಕ್ರಮಟ್ಟು ಅಕ್ಕೇರಿಗೆ ಎತ್ತರಡು ಉಂತದು ತುಯ್ಯರಿಗೆ ದಿಂಜೆ ಎತ್ತರಡು ಉಂತದು ಕೈ ಕೈಲೇನು ಪೊರ್ಲು ತುಯ್ಯರು ಐದು ಪೀರ ತಿರ್ತು ಬತ್ತೇರು ಪೀರ ತುಣಗ ಮತ ತೂದನಗ ರಡ್ಡು ಎರ್ಲು ಐಟು ಅನ್ನ ಮನಸ್ಸಿಗೆ ಒತ್ತುದು ಬತ್ತನಿಗೆ ಅಂಚ ಆ ರಡ್ಡು ಎರ್ಲೇನು ಆಯ್ತಾ ವ್ಯಾಪಾರ ಮಲ್ಪನ ಬೇರೆ ಮಲ್ಪನ ಅಂಚಿನಕಲ್ಲ ಇರುತ್ತ ಕನ್ನಡ ಮಾಪು ಶೆಟ್ಟಿ ಮಲ್ಲಣ್ಣ ಶೆಟ್ಟಿ ಬೊಕ್ಕ ಅವ್ರಿಗೆ ಎಲ್ಲಿಯಣ್ಣ ಶೆಟ್ಟಿ ಇಂಚ ಮತ ಅಕ್ಕಳು ಮೆಗ್ಗಿ ಪಾಲಾಯನಕಲ್ ಮತ ಇತ್ತೇರಿ ಅಕ್ಕಲ್ಡಕ್ಕೆ ಏನೋ ಇರಿಗೆ ಈ ಎರ್ಲೇನ ಕ್ರಾಯ ಎತ್ತಂದು ಐಕ ಅಕ್ಕಳು ಬಂಡೇರಿಗೆ ಅವು ನೀರಿಗೆ ಆವಂದು ಹೊರ ಬಂಡೇರಿಗೆ ಬೊಕ್ಕ ದೆತ್ತೊಂಡು ಬರಂದೆ ಇತ್ತು ನನ್ನ ನಿಕ್ಳಿಗೆ ಆಯ್ತಾ ಮುಂಡೋಡ್ದು ಬೀಲಮುಟ್ಟ ಒಡ್ಡಿ ವರಣ ದಿವೋಡು ನೆನಪೇರು ಆ ಎರುತ್ತ ವರ್ಣನೆ ಬಾರಿ ಶೋಕುಂಡು ಆ ಮುಂಡೋಡು ಚಂದ್ರಾಕೃತಿ ಒಂಜಿ ಬೊಲ್ದು ಬುಲಾಯ ನಾಲ್ ಕಾರದ ಗೊರಸದ ಮಿತ್ತಗ ಆ ಬೊಲ್ಲೆನ ಐದೊಕ್ಕ ಬೀಲೋಡು ಬುಲಾಯ ಅಂಚ ಮಾತ ಇತ್ತನ ಏರು ಬಾರಿ ಲಕ್ಷಣ ಕೋವಲೆ ಅಂಚ ಮಾತ ಇಂಚ ಐತ ಆ ಲಕ್ಷಣ ಏನು ಪೂರ ಪಂತೆರ ಐತ ಆ ಎಕ್ರು ಆ ಒಂದು ಅಕಲ್ದ ಬೀಲ ಕಟ್ಟುವೆರು ದಾನ ಸಂಚಿ 11 ಚೀಲವಡು ಅನಾವದ ಚೀಲವಡು ಅರೆ ಕೊಂಚ ಡೌಟ್ ಬತ್ತನಿಗೆ ಸಂಶಯ ಬತ್ತನೆ ಏನು ಕೊನೆ ನಾವು ಕಮ್ಮಿ ಆಪುಂಡ ಯಾರುಂಡ ಅಪಗ ಆ ದೈವನು ಪಿರರ ನೆನೆತ್ತೇರಿಗ್ಯಾರು ದಾಲ ಆಯ್ತು ಹೆಚ್ಚು ಕಡಿಮೆ ಎತ್ತನೆ ಈ ಸುದ್ದಿ ಆಗ್ತಾನೆ ಅಂತ ನಿನ್ನೆ ಇಡೀ ಚೀಲನ ಆಯ ಕೊರಿಯರಿಗೆ ಕೊರ್ದಾನಾಗ ಆಯಗ ಸಮಾಧಾನ ಅಂಡ ಎರುನು ಬೇರೆ ಕೊರಿಯೆ ಎರುಕು ಪುಲ್ಲುಗಡ್ಡಿ ಬಾಡಿ
ಬಲ್ಲು ಕಟ್ಟದು ಬಲ್ಲಾಲ್ರು ಪತ್ತೊಂದು ಪಿದಾಡಿಯರಿಗೆ ಪಿದಾರ್ದು ಬತ್ತೇರು ಅವೇ ಸಾಧ್ಯ ಬತ್ತೇರು ಬಲ್ಲಾಲ್ರಿ ಬತ್ತ ಮತ್ತೆ ಪತ್ತೊಂದು ಬತ್ತೇರು ಅಪ್ಪನಕಲು ಬಲ್ಲಾಲ್ರ ನಕಲು ಬೇನೆ ಬಲ್ಲಾಲ್ ಅಂಚಲ್ ಬತ್ತದ ಬೂಡುಗು ಬತ್ತೇರು ಬಯ್ಯಾಂಡು ಪೊರ್ತು ಕರೆಂಕಲ್ ಎರಲೇನು ಕಟ್ಟಿಯರು ಕೆಲಸದಾಗಡ ಬಂಡೇರಿಗೆ ಐಕೆ ಪುಲ್ಲುಗಡ್ಡಿ ಬಾಡ್ಲೆ ಅರ್ಕಾಂಜಿ ಕೊರ್ಲೇನು ಬಂಡೇರು ಆಕಾಶ ಹೊತ್ತುನಾಗ ಪೊರ್ತು ಕಂತ್ಯರ ಆ ಒಂದು ಬತ್ತೇನು ಅಕ್ಕಲ್ನ ಜಿನಾದಿಷ್ಟವಾಯಿ ನಂಚಿನ ಒಂಜಿ ಅನುಷ್ಠಾನದಾದ ಬಂಡ ಬಯ್ಯದ ಪೊರ್ತು ಪೋಸದ ಪೋಸ ಕರಿಪೊಡ ಚಂದ್ರೋದಯ ದುಂಬು ಪೊರ್ತು ಕಂತೊಡ್ಡ ದುಂಬಗಲು ಪೋಸ ಕರಿತದ ಐಕ್ ನಿನ್ನ ಅಂಚಿ ತೂ ಅಂದೆ ಸೀದಾರು ಐಕ್ ಪೋಯರು ಪೋಸ ಕರಿತದ ಬತ್ತು ತೂನಾಗ ಕರೆಂಕಿಲ್ದು ಎರು ದೊಂಪದ ಬಲಿನ ಮಾರತ್ತೇರಲ್ಲ ಆತನಾಗ ಈ ದೈವ ಒಂಜಿ ಕೋಪ ಬತ್ತನಿಗೆ ಆ ಕೋಪದಲ್ತಿರ ಕತೆ ದುಂಬುಗಣ ಕರೆಗಾತ ನಮಸ್ಕಾರ ಏರು ಬಾತಿರಂದಲ್ಲ ಅಲ್ತಿರೋದು ಪುದರೆ ಯಾನ ಉಗ್ಗಪ್ಪ ಪೂಜಾರಿ ಬೆತ್ರ ಉಗ್ಗಪ್ಪಣ್ಣ ಪನ್ಲೆ ಬೊಕ ಇಂಚಲ್ಲರಿ ಖುಷಿ ಆಪುಂಡು ಕಾರ್ಯಕ್ರಮ ಬಾರಿ ಖುಷಿ ಆಪುಂಡು ಬೊಕ ನಮ್ಮ ಗುರುಕುಲೆ ಸೊನ್ಮೇಲು ಗೋಪಾಲ್ ಶೆಟ್ರಿಗೆ ಅಲ್ಲ ಅಂದ್ರೆ ಗುರುಕುಲೆ ನಮಸ್ತೆ ಇದೊಂಜಿ ದೊಂಪತ್ತಲ್ಲಿ ಪುಸ್ತಕ ಎರಡು ಉಂಡು ಅಂದೆ ಓದ್ ಬಾರಿ ಖುಷಿ ಆಪುಂಡು ನನ್ನ ಜವನಿದೆ ಮತ್ತೆ ಮೂಲುಂಡು ದಂಪಂದ ಬಲಿ ನಾನು ರಾಮಕುಂಜ ಶಾಲೆ ಬತ್ತಿತ್ತೆ ನೆನಪಾನ್ ಪಲ್ಲೆ ಅಂದ ಅಪ್ಪಗೆ ಕೊಂಚ ಅಲ್ತ ಮಾಸ್ಟರ್ ಕೊಂಚ ಬೂಕೋರಿ ಅವಳು ಇತ್ತನ ಪುಸ್ತಕ ಇತ್ತು ನಾರು ಅಂದ್ ಎಂಕ್ ಬಾರಿ ಮಾನದಿಗೆ ಮಲ್ದಿರಲ್ಪ ಅಂದ ಬೊಕ್ಕ ಅವೇ ಇರ್ನ ಅವೇ ದೊಂಪದ ಬರಿ ನಮ್ಮ ಗ್ರಾಮದೊಂಜಿ ಚರಿತ್ರೆ ಇಡೀ ಒಂಜಿ ದಾಖಲೆ ಹಾಕೊಂಡು ಇರೋದಾಗ್ಲಿ ಕಲ್ಪರ್ಲ ಹಾಕೊಂಡವು ಅಂಚೆನೆ ನಮ್ಮ ಪ್ರತಿಯೊಂದು ಗ್ರಾಮಗಳ ಅವರಿಗೆ ಆಯ್ತಾ ಗ್ರಾಮದ ನಮ್ಮ ಚರಿತ್ರೆ ದೈವನ ಕಟ್ಟುಗಟ್ಲೆ ಕಲೆಗಾರನಿಕ ನೆನ ಮಾತ್ರ ಒಂಜಿ ದಾಖಲೆ ಮಲ್ತದಿಂದ ಇರೋದಂಗ ಆಯ್ತಾ ಬೇರೆ ನನ್ನ ಆಯ್ತಾ ಬೇರೆ ನಂಗೆ ಅಕ್ಕಳೆ ಕಾಯ ಅಕ್ಷರ ಹಾಕೊಂಡು ಒಂದ್ ಎನ್ನದಿ ಭಾವನೆ ಖಂಡಿತ ಎಡ್ಡ ಅಭಿಪ್ರಾಯ ಉಗ್ಗಪ್ಪಣ್ಣ ಆರು ಬಣ್ಣ ಆಯಾಯ ಕ್ಷೇತ್ರ ದೈವ ಗೊತ್ತಿಲ್ಲ ನಮ್ಮಲ್ಲಿ ದೇವರ ಇಲ್ಲ ಇತ್ನಾಕಲು ಎಂಕಲ್ಲ ಬಾರಿ ದೇವದೇವರ ಪಂಚಶಕ್ತಿ ಮಾತ ಉಲ್ವಾ ಎಂಕ್ಲ ಉಳ್ಳ ದೊಂಪದಲ್ಲಿ ಮಾತ ಬಾರಿ ಗೌಜ ನಂಗೆ ಇದೆ ಕೊಡಿಯೇರ್ದ ಅಪ್ಪನ ನೇರಲ್ಲ ದೊಂಪದಲ್ಲಿ ಬಾರಿ ಮಹತ್ವ ಉಂಟು ಗ್ರಾಮಡು ಅಂದಂದಂದೆ ದೊಂಪಂದ ಬಲಿ ಒಂಜಿ ರೀತಿ ನೇಮ ನಡಾವಳಿದ ಪದರಾಡು ಸಂಕ್ರಾಂತಿ ನೇಮ ಲೆಕ್ಕಾಚಾರ ತೂದು 14 ಕಟ್ಲೆ ತುಪ್ಪುಂಡು 14 ಕಟ್ಲೆ ಅವು ಒಂಜಿ ಕಟ್ಲೆ ಅಂದೆ ಅವು ಬಾರಿ ಪ್ರಾಮುಖ್ಯದ ಕಟ್ಲೆ ಅಂದ ಸೊಲ್ಮೇಲೆ ಉಗ್ಗಪ್ಪ ಪೂಜಾರ್ಲು ಇಂಜನೆ ಪೂರ ದಾಖಲೆ ಮಲ್ತದು ಆರ್ಲ ಬರೆಯದು ಕೊಡುವಂತೆ ಬೇರೆ ಮಲ್ತೊಂದಾಯ್ತಾ ಆರು ತೃಪ್ತಿಡು ಬಂದ್ಪೇರು ಯಾನು ಈ ಒಂದೇನು ಮಲ್ತಿ ಬೊಕ್ಕು ಎನ್ನ ಬಂಜಿಗೂ ಕೊರತೆ ಆತಜಿ ಸರಸ್ವತಿನ ಧರ್ಮಡೊಂದು ಆರ್ನ ಒಂಜಿ ಸೂಚನೆದಾದ ಕೆಂಡ ಒಂಜಿ ಊರುಡು ಗೋಪಾಲ್ ಶೆಟ್ಟಿ ನಂಚಿತ್ತನ ಮಾಸ್ಟ್ಲೆಪ್ಪೊಡು ಸಂಕೇತ್ ಪೂಜಾರಿ ನಂಚಿತ್ತನ ವಿದ್ಯಾರ್ಥಿ ಲೆಪ್ಪೊಡು ಚೇರಲೋಕೇರ್ ನಂಚಿತ್ತ ನೇಮಾಟನಾಗ ಲೆಪ್ಪೊಡು ಅಪ್ಪಗದಾನೆ ಆಪುಂಡು ಆ ಊರ ದಾಖಲೆ ಅದು ಒರಿ ಉಂಡು ಪ್ರತಿ ಕಟ್ಟಲೆಲ್ಲ ಪ್ರತಿ ಊರುಡ್ಲ ಆಯಾಯ ಊರುಡೆ ಒಂದು ದಾಖಲೀಕರಣ ಆದು ಒರಿಂಡ ಅಪ್ಪಗ ಅವೇನು ಒರಿ ನಾಡೊಂದು ಬೋನಗ ಐಕೆ ಬೋಡಾಪ ನಂಚಿತ್ತಿನ ದಾಖಲೆಲ್ಲ ತಿಕ್ಕೊಂಡು ಅವು ದಾಖಲೀಕರಣ ಶಾಶ್ವತ ಅದಿಪ್ಪುಂಡು ಅಂಚ ಅಕುಲು ಬತ್ತದ ಆರು ಪೋಸಗು ಪೋಯರು ಎರಡು ಮದತಿರು ದೈವಗು ಕೋಪ ಬತ್ತ ದೈವ ಏನು ಆ ರಡ್ಡು ಇರ್ಲೆನ್ನ ಮಾಯಕವಂತನಿಗೆ ಐಟದಲ್ಲ ಮೂಡೈ ಬೊಳಂಗಿರಿಗೆ ಮಾಯ ಗಿಡತಿ ನಂಚದಲ್ಲ ಮಾಯಕ ಮಲ್ತೆ ತನ್ನೊಟ್ಟಿಗೆ ಆ ಎರುಕುಲೇನು ತನ್ನೊಟ್ಟಿಗೆ ಪತ್ತೊಂದು ಅಲ್ಪ ಅರ್ಧ ಪಿದಾಡ್ವೆ ಮೂಳು ಧರ್ಮಗು ವಿಲೇಜ್ ಪಂಡಿಪಾತೆರ ಇಜ್ಜಂದನ ಬಲ್ಲಾಲ್ರೇನ ಊರುಡು ಯಾನು ಉಂತುಜಿ ನನ್ಪುಣ ಮನೋ ಸಂಕಲ್ಪ ಮಲ್ತೊಂದು ಉತ್ತರ ದಿಕ್ಕು ಗೋಲಿಗೆ ತೊಟ್ಟಿಕಾಯ ಅಂದು ಒಂಜಿ ಉಂಡು ಗೋಲಿ ತೊಟ್ಟಿಕಾಯ ಅಂದಂಡ ಅವ ನೇತ್ರಾವತಿ ಹಿಡಿತನ ದುಂಬುದ ಐಕ್ ಪೋದು ಅವಳು ಜಪ್ಪುಣೆ ಹಾಕು ಈ ಎರುಳೇನು ಪತ್ತೊಂದು ಅಂಚ ಎರ್ಲೇನು ಮಾಯಕ ಮಲ್ತದ್ದು ಎರ್ಲೇನು ತನ್ನೊಟ್ಟಿಗೆ ದಿ ಒಂದು ಗೋಲಿ ತೊಟ್ಟಿಕಾಯ ಮುರ್ಕುದು ಎಂಕಲ್ನ ಐತ ದೇಲಂತಡ್ಕ ಅನ್ಪುಣ ಒಂಜಿ ಎಂಕಲ ಕಳಿಂಜ ಹೋಬಳಿದ ಒಂಜಿ ನೆಟ್ಟು ದೇಲಂತಡ್ಕ ಅನ್ನೋ ಒಂಜಿ ಜಾಗ ಉಂಡು ಬಡೆಕಾಯಿ ಮೇರಿದು ನೇತ್ರಾವತಿ ಪರಿಪುಂಡು ಇಂಚಿ ತೆನ್ಕಾಯಿ ಮೇರಿದು ಒಂಜಿ ತೋಡು ಪರತ್ತು ಬತ್ತದು ಸುದೆಕ್ಕೆ ಸೇರುಂಡು ನೆತ್ತ ಮದ್ಯುಡು ಈ ಜಾಗ ದೇಲಂತಡ್ಕ ಅಂತ ದೇವೇರ ಗುಡ್ಡೆ ಅನ್ನೆಲ್ಲ ಪಂಪೇರಿಗೆ ಏನು ದೇಲಂತಡ್ಕ ಅಂತ ಅನ್ಕೊಂಡು ಅವಳು ಈ ದೇವೇರನ ಮಠ ಇತ್ತಿನ ದುಂಬು ಮೆಕ್ಕಲು ಜೈನ ಮನತನದಾಕಲು ಐಕ್ ವ್ಯವಸ್ಥೆ ಮಲ್ತಿದ್ದೇರು ಆ ದೇಲಂತಡ್ಕದಲ್ಪ ದೇವೇರ ಗುಂಡಿ ಇನ್ನೊಂಜಿ ಉಂಡು ಸುದೆಟ್ಟು ಐಕ್ ದುಂಬು ತೆಂಕಲ ಹಿರಿಯಾಕಲು ಮತ ಪಂಪೆದೇರು ಹನುಮಾಜಯ ನನ್ಪುನೊಂಜಿ ಪದ ಉಂಡು
ಆ ಪದವುಡೆ ಒಂದು ಮಹಾಲಿಂಗೇಶ್ವರ ದೇವರನ್ನ ಆರಾಟದ ದಿನ ತಾನಿ ಜಲಕಗೆ ಬರ್ಪೇದೇರು ದುಂಬು ದುಂಬುದ ಕಾಲೋಡು ಬತ್ತೊಂತೇರು ಹನುಮಾಜದ ಅಲ್ಪ ಇತ್ತು ನಂಚಿನ ಒಂಜಿ ದರೋಡೆ ಕೋರರು ಹಿಡ್ದಾದು ಅವು ಅಡೆಗೆ ಉಂತುಂಡು ಬೊಕ್ಕ ಆನ ಒಂಜಿ ಪ್ರತೀತಿ ಐಕ್ ದಾಖಲೆಗೆ ನಮ್ಮಡ ತಿಕ್ಕಂದ ಕೆಬಿರ್ದು ಕೆಬಿಕೆ ಅನ್ನೋ ಒಂಜಿ ವಿಷಯ ಬಾಯಿಗೆ ಬತ್ತ ವಿಷಯ ಐದಾದ ಐಕ್ ದೇವರ ಗುಂಡಿ ಎಂದು ಪುದರ್ ಬತ್ತನು ಅಂಚಿನ ದೇವರ ಗುಂಡಿಡು ಈ ದೈವ ನೆಗತ್ತನು ಮಿತ್ತು ಬತ್ತನು ನೆಗತ್ತದು ಅಲ್ಪರ್ದು ತೂಣಾಗ ದೇವರನ ಜಾಗ ತೋಜಿಂಡು ಅಂಚ ದೇವರನ ಜಾಗಕ್ಕೆ ಬರ್ತದ ಅಲ್ಪ ದೇವರಡ ಕೇಂದ್ರ ಇಂಕ ಅವಕಾಶ ಕೊರಡು ಮೂಲು ಈರೆಗೆ ಕುಲ್ಲುದಿ ಪಟ್ಟ ಇಂಕ ನಡಪಿ ಪಟ್ಟ ಈರು ಪೇರಾರ ಆವರದ ದೈವ ಯಾನ ಮದ್ದಾವರದ ದೈವ ಈರು ಉಳಿ ಆಪಾರದಂಡ ಯಾನ ಕೊದಂಟಿ ಆಪೆ ಇಂಚಿನ ಮಾತ ಸಂಭಾಷಣೆ ದೇವೆರಡ ಮಲ್ತದು ಆಡ್ನ ಅನುಜ್ಞತೆ ತಂದು ಯಾನ ಬಿರುಕೋಲ್ದ ದೈವ ಉಂತುನ ಅಲ್ಪ ಉಂತುನ ಕ್ರಮ ಇಜ್ಜೆನ್ನ ಎಂಕ ಸರಿಯಾಯಿನ ಒಂಜಿ ಜಾಗ ಬೋಡು ಆ ಜಾಗ ನಾಡೊಂದು ಯಾನ ಮಲ್ಪಡ್ದು ಪೋಪೆ ಅವಕಾಶ ಮಲ್ತು ಕೊರಡು ಅನ್ನೋದು ದೈವದ ಪ್ರಾರ್ಥನೆ ಮಲ್ತದು ದೈವಗೂ ಆ ರಡ್ಡು ಏರು ನೂಲು ಮಾಯಕ ಮಲ್ತನ ಆ ರಡ್ಡು ದೈವ ಏರ್ಕುಲೆನ್ನ ಮೂಲು ಪ್ರತ್ಯಕ್ಷ ಮಲ್ತದು ದೇವರನ ಪಾದವು ಕಾಣಿಕೆ ಪಾದ ಕಾಣಿಕೆ ಕಟ್ಟದು ದೇವರಿಗೆ ಪಾದ ಕಾಣಿಕೆ ದೇವರು ವಿಷ್ಣುಮೂರ್ತಿ ದೇವರಿಗೆ ಪಾದ ಕಾಣಿಕೆ ದೈವನೇ ದೀಪುಂಡು ಆ ದೀನ ದೈವವು ಆ ದೈವಗು ಪುದರ ಅಪನೆ ಬೊಕ್ಕ ಇಂಚ ಬತ್ತನ ಮಹಾಶಕ್ತಿದಾದ ವಾರಾಯಿಂದ ಎಂಕ್ಲು ಪನ್ಪಣ ಆ ದೈವ ದೇವರನ ದೇವಸ್ಥಾನದ ಎದುರಿಪ್ಪು ನಾವು ದೇವರೇ ಮಾರು ಕಂಡ ಆ ದೇವರೇ ಮಾರಿದ್ದು ಒಂಜೊಂಜೇ ಕಂಡೊಡೆ ತನ್ನ ಒಂಜಿ ಕಲೆಂಜದ ಗುತ್ತುಗೂ ಸಂಬಂಧಪಟ್ಟನ ಏತು ಭೂಮಿ ಉಂಡ ಆತು ಭೂಮಿ ಇಡಿತ್ತಿನಂಚಿನ ಆ ಕಂಡೊಲೆನ ಪ್ರತಿ ಒಂಜಿ ಕಂಡೋಟ್ಲ ಉಂತುದು ತೂದು ಹೆಜ್ಜೆದೀದು ದುಂಬು ಪೋಂಡು ದೈವ ಅವೇ ದೇವರೇ ಮಾರದು ತೀರ್ಥ ಪೆರಿಮಾರದು ತೀರ್ಥ ಮಿತ್ತ ಪೊಯ್ಯೆ ತೀರ್ಥ ಪೊಯ್ಯೆ ಮಿತ್ತ ಪೊಯ್ಯೆ ಅಂದು ಮೂಜಿ ಕಂಡ ಐನ ಕಡತದ ಲೆಂಕಿರಿ ಕಂಡ ಪುಚ್ಚೆಗುಂಡಿ ಐದು ಬೊಕ್ಕ ಗುಂಡ್ಯ ಕಡತದ ತೀರ್ಥ ನೂಜ ಮಿತ್ತ ನೂಜ ನಡು ನೂಜ ಐದು ಬೊಕ್ಕ ಎನ್ಮೆ ವಿತ್ತಿ ಕಂಡ ಅಂದ ಈ ಎನ್ಮೆ ಬಿತ್ತಿ ಕಂಡದು ಒಂದು ವಿಶೇಷತೆ ಉಂಟು ದಾದ ಪಂಡ ಆ ಎನ್ಮ ಬಿತ್ತಿ ಕಂಡದ ವಿಶೇಷತೆ ಬಗ್ಗೆ ಬಾತಿರ ಕರೆಗಾತ ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ತೆ ಪರ್ಲಣ್ಣರೇ ಹಲೋ ನಮಸ್ತೆ ಏರೇ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಅಂದ ನಾನು ಕದಿ ಜೋಗಿ ಮಠಕ್ಕ ಇದು ಸಂಬಂಧ ಬರ್ತೀನಾ ಅಂಡ ಎಂಗ್ಲಿಗೆ ನೀವು ಜೋಗಿ ಮಠ ಕದಿ ಜೋಗಿ ಮಠಕ್ಕ ಬಗ್ಗೆ ಮಾಹಿತಿ ಕೊಡೋದು ಐತ ಬಗೆಟ್ ಕಾರ್ಯಕ್ರಮ ದಿವೊಂದುಲ್ಲ ಬರ್ಪಿನವಾರ ಜೋಗಿ ಸಮುದಾಯದ ಎತ್ತೊಂದು ಪಾತ್ರಗತೆ ಮಲ್ಪೆರಂಡು ಕದ್ರಿದ ಉನ್ನಿಸರು ಇಲ್ಲದಕ್ಕೆ ಭದ್ರಕಾಳಿ ದೇವಸ್ಥಾನ ಪೂಜೆ ಮಾಡ್ತಿರುತ್ತೆ ಮತ್ತೆ ಉನ್ನಿಸರು ತಂದು ಖಂಡಿತ ಖಂಡಿತ ಲೆತ್ತ ಪಾತ್ರಗತೆ ಬಾರಿ ಜೋಗಿ ಬಾರಿ ಅನುಭವದ ಕೆಲಸ ಕೊಡುವುದಿಲ್ಲ ಖಂಡಿತ ಖಂಡಿತ ಆ ಬಗೆಟ್ ಪಾತ್ರಗತೆ ಮಲ್ತೊಂದುಲ್ಲ ಖಂಡಿತ ಅವೇನು ಲೆಪ್ಪಡೋಕಾಕ್ಲೇನು ಮಲ್ಪಗ ಅವೇ ಸೊಲ್ಮೇಲು ಕರೆ ಮಲ್ತನಕ್ಕೆ ಅಂಚ ಎನ್ಮೆ ವಿತ್ತಿ ಕಂಡೊಡ್ದು ತೂನಾಗ ಅಗ್ಗ ವೈದ್ಯನ ಒಂಜಿ ಸಂಸಾರ ತೋಜಿನವರು ವೈದ್ಯರನ ಸಂಸಾರ ವೈದ್ಯ ಅಕ್ಲ ಕುಲ ಕಸುಬು ಒಂದು ಅಂಚ ಅಕ್ಲೇನೊಂಜಿ ಸಮಾಧಾನ ಮಲ್ಪಡು ಅನ್ಪ ಒಂಜಿ ಉದ್ದೇಶದಾನ ತೋಜುಂಡು ಆ ದೈವ ಅಂಚ ಅಲ್ಪ ಐನು ತೂತು ಅಲ್ಪರ್ದು ದುಂಬು ಒತ್ತುಂಡು ನೀಟಂದಾರಿ ಬಲ್ಲಿ ಕಲ್ಲಿಮಾರ ಕಂಡ ಪಾಲೇದು ಕಲ್ಲಾಪು ನನ್ನದು ದೈವ ಉಂತ ಉಂಡು ಅಲ್ಪ ತಾವುಗಾತಿ ತಾನ ನೀರಾತ ನೀರಲ್ಲಿ ತಂಪುದ ಜಾಗ ಪಂಡದು ಗಡಿಬಾಡಿ ಜಾಗ ಅಂದು ಎಂತೂ ಉಂಡೆ ಅಂದು ದೈವ ಪಂಡದು ಅಲ್ಪರ್ದು ಕೋಂಕ ಕಂಡೋಗು ಜಪ್ಪುಂಡು ಪಾಲೇದು ಕಲ್ಲಾಪ ಬುಡ್ದು ಪಾಲೇದು ಕಂಡದ ಆಟದು ಕೋಂಕ ಕಂಡೋದು ಬೊಕ್ಕ ತಿಕ್ಕು ನಾವು ಉರುವೆಲಿತ್ತಿ ಮಾರು ಆ ದೈವದ ನಡೆ ಉರುವೆಲಿತ್ತಿ ಮಾರಂದು ಮಾತಾಕೊಡಿಲ್ಲ ಕಂಬಲಾಗ ಒಂಜಿ ಪುದರ್ಲುಲ್ಲ ಒಂಜಿ ಗುತ್ತುದ ಕೂಡುದ ಈ ಕಂಬಲಾಗ ಒಂಜಿ ಪುದರ್ಲುಲ್ಲ ಆಂಡ ಕಲೆಂಜದ ಕಂಬಲದ ಪುದರ್ ಉರುವೆಲಿತ್ತಿ ಮಾರು ಈ ಉರುವೆಲಿತ್ತಿ ಮಾರು ತೂನಾಗ ಆ ಕಲೆಂಜದ ಕಡೆಗೆ ತೂನಾಗ ಮಾರಸಿಂಗಂದಾರಲ್ಲ ಮಾರಣ್ಣಾರಿಗೆಲ್ಲ ಆಡಳಿತ ಮಲ್ತೊಂದುಳ್ಳೇರು ತೋಜು ಜನಕ್ಕಳು ಎಡ್ಡೆಂದು ನಕಲನ್ನು ತೋಜುನು ಅಂಚಾದ ಎಂಕ ಈ ಜಾಗ ಆವು ಒಂದು ದೈವದ ಮನಸ್ಸಾದ ಕಲೆಂಜದ ಗುತ್ತದ ಪ್ರವೇಶ ಮಲ್ಪುಂಡು ಚಾವಡಿಗೆ ಪ್ರವೇಶ ಅವಳಾನಾಗ ಒರಿ ಗ್ರಾಮ ದೈವ ಒಂದು ಆವಡು ನನ್ನ ಮನಸ್ಸು ಈ ದೈವಡ ಅವಳು ಇಪ್ಪುಣ ದೈವ ರಾಜನ್ ದೈವ ನನಗೆ
ಕಲ್ಕುಡನ ರಾಜನ್ ದೈವ ಅನ್ನೋದು ಏತ ತಿಕ್ಕಡ ಪನ್ಪೇರು ಹೆಂಗೆ ಗೊತ್ತುಜ್ಜಿ ಆಂಡ ಕಲೆಂಜಾಡು ದಾದ ಬಂಡ ಆ ದೈವ ಅಕ್ಕನ ಕುಟುಂಬದ ದೈವ ಬೊಕ್ಕ ಅಕ್ಕನ ಓಲೋಲು ಭೂಮಿ ಉಂಡ ಈ ಭೂಮಿದ ಆಡಳಿತ ನಂಡ ಮೆಕ್ಕಲು ಪನ್ಪಣ ಪೂರ ಈತು ಇಲೆಕ ಇಪ್ಪಡು ನಿಕ್ಕ ಸಮಾನ ಎಂಕ್ ಸಮ ಕಲ್ಕುಡ ಕಲ್ಕುಡ ಅಂಚಾದ ಅವು ರಾಜನ್ ದೈವ ಆ ಎಂಕಲ್ನಾಗ ಇಡೀ ಅಕಲ್ನ ಸಮುದಾಯ ರಾಜ್ಯದ ಒಂಜಿ ರಾಜ್ಯ ಆಡಳಿತ ಅವು ಎಂಚಿನತ್ತ ನೀ ಬನ್ಲೆಕ್ಕ ಈ ತೂಲ ಸಮಾಧಾನ ಅಂಡ ಎಂಕ್ಲೆಲ್ಲ ಸಮಾಧಾನ ಆ ಅಕಲ್ನ ಸತ್ಯ ಏರಿಗೆಂಡ ಆಯ್ ಕಲ್ಕುಡ ಸತ್ಯ ಬಾಗುಡು ಜೈನ ಮನಸ್ಥಾನೋಡು ಮಾತ ಕಲ್ಕುಡೆ ಬಾರಿ ಪ್ರಧಾನ ಆ ಕಲ್ಕುಡನೇ ಪ್ರಧಾನವಾದ ಆರಾಧನೆ ಮಲ್ತ ಆಯ್ತು ಬೊಕ್ಕಲ ಒಂಜಿ ಎಲ್ಲಿ ವಿಷಯದಾದ ಬಂಡ ಅಕ್ಕಲ ಒಂಜಿ ಮಂಗಲ ಕಾರ್ಯ ಅನ್ನುಂಡು ಕುಟುಂಬದ ಪಿತೃ ಕಾರ್ಯ ನಮ್ಮ ತಂಜಿ ಕ್ರಮ ಬೇತೆ ಅಕ್ಕಲನೆ ತಂಜಿ ಕ್ರಮ ಅಂದಂದು ಇತ್ತೆ ಅಕಲ್ನ ಪಿತೃ ಕಾರ್ಯದ ಕ್ರಮ ತಗೋಕೆ ಪನೋಡಿ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಮನೆಯಲ್ದು ಪ್ರಭು ಬಂದು ಪ್ರಭಾಕರ್ ಪ್ರಭು ಒಂದು ಪನ್ಲೆಣ್ಣರೆ 4 ಜನ ಸೊನ್ಮೇಲು ಫಸ್ಟ್ ಅದೇ ಗೋಪಾಲ್ ಶೆಟ್ಟಿ ಎನ್ನ ಮಾಸ್ಟರ್ ಗೋಪಾಲ್ ಶೆಟ್ಟಿ ಅನಂತರ ನಮಗೆ ಎಂದು ಗೊತ್ತಿಪ್ಪು ಗೊತ್ತಾನು ಇರ್ ಬಾಲಿ ಮಲ್ಲ ವಾಸ್ತು ತಜ್ಞರು ಇರ್ನ ವಿಷಯ ಪೂರ ಏನು ಪಾತ್ರ ತೆಪ್ಪ ಇಲ್ಲ ಅಂದೆ ದಯಪಂಡ ಎಂಗ್ಲ ಮನೇಲಿ ಶಾಲೆಡ್ ಎಂಗ್ಲ ಮನೆ ಶಾಲೆ ಎನ್ಮನ ಜೋಕ್ಲೆ ಒಂಜಿ ಮಾಸ್ಟರ್ ಯಾರು ಒಂಜೇ ಮಾಸ್ಟರ್ ಒಂಜೇ ಮಾಸ್ಟರ್ ಬಂಡ ಆತ್ ಶಾಲೆ ಗಪ್ಚಿಪ್ಪು ಎಂಗ್ಲ ಶಾಲೆ ಇತ್ತ 50 ಪಾಪ ಆತ ಇಂದು ಸ್ಟ್ರಾಂಗ್ ಮಾಸ್ಟರ್ ಅವೇ ಸ್ಟ್ರಿಕ್ಟ್ ಅಂಚಾದಾರೆ ನಾನು ಯಾಪಲ್ ಎಂಗ್ ಪಾತ್ರ ಇಲ್ಲ ಅಲ್ಲಿ ಓಕೆ ಎಡ್ಡ ಕಾರ್ಯಕ್ರಮ ಒಳ್ಳೆ ಕಾರ್ಯಕ್ರಮ ಬರೋದು ಧನ್ಯವಾದ ಸೊಲ್ಮೇಲೆ ಅಂಚ ಜಾಲಡ್ ನೇಮಾಯಿನಾನಿ ಕಲೆಂಜಾದ ಜಾಲಡ್ ಗುತ್ತುದ ಜಾಲಡ್ ನೇಮ ಉಂಡು ಅಣ್ಣಗ ಧರ್ಮ ನೇಮ ಮಾತ ಪನ್ಪೇರು ಜಾಲ್ದ ನೇಮ ಅಂದ್ ಲೆಕ್ಕವು ಆ ಜಾಲ್ದ ನೇಮದಾನಿ ನೇಮ ಅದು ಮಡದ್ದಾನಿ ಎಂಕಲ ಕಲ್ಕುಡ ದೈವಗು ನೇಮ ಉಂಡು ಮಧ್ಯಾಹ್ನದ ಪೊರ್ತುಗು ಈ ಪಿತೃ ಕಾರ್ಯ ಅಕಲ್ ಮಲ್ಪೇರು ಎಂಕ್ಲೆಗ್ ಅಲ್ಪ ಹೊಸ ಮಟ್ಟದ ಕಲೆಂಜದ ಇಲ್ಲಾಗ ಹೊಸ ಮಟ್ಟದ ಬಸ್ತಿ ಅಲ್ತು ಇಂದಿರೇರು ಬರ್ತದು ಐಕ್ ಬೋಡಾಯಿನ ವ್ಯವಸ್ಥೆಲು ಮತ ಇರಂಡು ಮತ ತಿಂಡಿಲು ಮತ ಐಕ ಆರಂಡು ದೋಸೆಲ ಆರಂಡು ಐನ್ ಬಲಸನೊಂಜಿ ಕ್ರಮ ಉಂಡು ಮತ ಇಂದ್ರೇರ್ನ ಕುಲೇ ಬತ್ತದ ಮಲ್ಪುಣ ಅಕ್ಲೆ ಅವು ಇತ್ತೆ ಆಡಳಿತ ಗುತ್ತುದಾಕಲ್ಡ ಶೆಟ್ರನಾಕಲ್ಡ ಜೈನರ್ಡನ್ ಪದ್ಮಾಸಿನಿ ಪಂಡದು ಆ ರೀತಿ ಆಡಳಿತದ ವ್ಯವಸ್ಥೆ ಆರಡ ಉಂಟು ಆರು ಮಲ್ತೊಂದು ಬುಕ್ಕರಿ ನಿರ್ಮಲ ಕುಮಾರ್ ಜೈನ್ ಅಂದುಳ್ಳೆ ಆರ್ಲ ಐತೊಟ್ಟಿಗೆ ಸೇರೊಂದು ಐನ್ ಮಾತ ಮಲ್ತೊಂದುಳ್ಳೆ ಅಂಚ ರಾತ್ರಿ ನೇಮ ಕಲ್ಕೊಡಾಗ ಐಕ್ ಪಿಳಿತ ಮಿತ್ತು ಪೋಪನೆ ಕಲ್ಕೊಡೆ ಬಾಕಿ ತಿಕಡೆ ಉಂಡಜ್ಜೆ ಅಂಕ ಗೊತ್ತು ಪಿಳಿತ ಆಕಾರ ಈವನ್ ಮೂರ್ತಿ ಕೂಡ ಪಿಳಿತ ಮಿತ್ತು ಕೊಲ್ಲನ ಮೂರ್ತಿ ಮೂಲು ಭೂತ ಸ್ಥಾನದಲ್ಲಿ ಪಲ ಪಿಳಿತ್ರ ಮರತ್ತ ವಿಗ್ರಹ ಉಂಡು ಐತ ಮಿತ್ತು ದೈವ ಕೊಲ್ಲುದು ಬಂಡಿ ಒಯ್ಪೆರುಂಡು ಅವು ಐನು ಸುತ್ತು ಬಲಿ ಐನು ಮೊಗವೀರ ಜನಾಂಗದ ಮೊಗೇರ ಜನಾಂಗ ಕಾಪ ಅನ್ನೋದ್ರಿ ಕಾಪೆ ಅಂದ್ರೆ ಅಕಲ ಮುಖ್ಯ ಅಷ್ಟೇ ಯಜಮಾನ ಕಲ್ಲೆಗೊಡ್ಲ ಅಂತ ಬಿಳಿತ ಬಲಿ ಐಟ್ ಅಕ್ಲ ಐನು ಸುತ್ತು ಹೋಯ್ತದು ಅಕ್ಲೆ ಪಿರ ಅಭಯದ ಬೂಲ್ಯ ಮತ್ತದ್ದು ಅಡೆ ಅವ್ವಾದ ನೇಮ ಬಿರಿಪುಣ ಒಂದೊಂಜಿ ಅಲ್ಪದೊಂಜಿ ಎಲ್ಲ ಸೂಕ್ಷ್ಮ ಪನ್ನೆ ಸೂಕ್ಷ್ಮದ ಪರಿಚಯ ಇಂಚ ಈ ದೈವ ಮುಲ್ಪಡ್ದು ಮಾರನಾರಿಗೆರೇನು ತೂದು ಆಡ ಪ್ರತ್ಯಕ್ಷ ಅದು ಕೇಂದ್ರಿಗೆ ಈ ನೆಲ ಆಪೇನ ಮೂಲು ಗುತ್ತುಡು ಆಡ ಒಂಜಿ ಮಾತ್ರ ಶರ್ತ ಉಂಡು ಎಂಚಿನ ಬಂಡ ಎಂಕ್ ಮೂಲಿತ್ತಿನ ನಾರ್ಲತಾಯೆ ವರ್ಮಲ್ತಾಯೆ ಕಲ್ಕೊಡೆ ಮೆಕ್ಳು ಮಾತ ಎನ್ನ ಒಟ್ಟಿಗೆ ಬೋಡಾಕಲು ಈ ಗ್ರಾಮನು ರಕ್ಷಣೆ ಮಲ್ಪಣಂಚಿನ ಕೆಲಸ ಎಂಕ್ ಆಂಡ ಎಂಕ್ ಮಾತ್ರ ಗಡಿಪಾಡಿ ಜಾಗಡು ದೊಂಪಬಾರ್ದು ದೊಂಪದ ಕೊರೋಡಿ ಕೊರೊಂದಂಡ ಈರ್ನ 4-5 ಪೂರ್ಣೆ ಯಾನು ನಡಪಾದ ಕೊರ್ಪೆ ದೈವ ಆಶ್ವಾಸನೆ ತಂದು ಬಡೆಕಾಯಿ ಬಾಕಿಲ್ ಆನೆ ಬಾಕಿಲಿಂದ ಐಕ್ಲ ಎಂಕ್ಲು ಪನ್ಪಣ ಅಂಚನೆ ಉಂಡವು ಆನೆ ಬಾಕಿಲ್ ತೆಪಿತಾಡ್ದು ಅಮೇಯ್ತಾರನ್ನು ಈ ಗಡಿ ಉಂಡು ಎಂಕ್ಲಿಗೆ ಈ ಕಲೆಂಜದ ನೆಕ್ ಅಲ್ಪ ಕಾಡೊಟ್ಟು ಬಾಕಿ ಮಾರನ್ನು ಒಂಜಿ ಉಂಡು ಆರಿಗಲ್ಲ ಪಂಜುರ್ಲಿ ಕಾಡೊಟ್ಟು ಬಾಕಿ ಮಾರ್ಗ ಕಾರದಿನಾಗ ಅವು ಪ್ರತ್ಯಕ್ಷ ಅಪಣಂಚ ಆ ದೈವ ಅಲ್ಪ ಈ ದೈವಗಳು ಆ ದೈವಗಳು ಒಂಜಿ ರೀತಿ ಜಟಪಟಿ ಆಪಣ ನಾನು ಒಂಜಿ ರೀತಿ ಘರ್ಷಣೆ ಲಡಾಯ ಅಪ್ಪ ದಾದಾಪಣದಂಡ ನಿನ್ನ ಜಾಗಗ ಯಾನು ಬರ್ಪುಜಿ ಎನ್ನ ಜಾಗಗ ಈ ಬರಿಯದ ಬರಿ ಎನ್ನ ಜಾಗಗ ಈ ಬತ್ತಂದ ಬಂಬೆ ಕೊಚ್ಚಿಲೆಕ ಕೊಚ್ಚುವೆ ಅಂದ ದೈವ ಕೊಚ್ಚುವೆ ಅಂದದು ಅಲ್ಪರ್ದು ಪೀರ ವಾದೈವಗ್ಲಿತ್ತೆ ಪಂಜುರ್ಲಿಗ್ಲ ಶಕ್ತಿಲು ಒಂಜಿ ಆಂಡ ಘರ್ಷಣೆ ಅಲ್ಪ ಅವಳು ಘರ್ಷಣೆ ಅಲ್ತು ಪಿರ ಬತ್ತದು ಪಿರ ಕಲ್ಲ ಕಂಡ
ಕಿನ್ನೇರ ಮಾರಬಲ್ಲಿ ಕಲ್ಲಕಟ್ಟಮುನಿ ಅಂದ್ರಗುರಿ ಅತ್ರಾಪಾದೆ ಪಾಣಂಬಿ ಪಲಕೆ ಪಾಣಂಬಿ ತಾನೋಡಾಯ ಎಂದು ದೈವ ಪನ್ಪುಂಡು ಪಾಣಂಬಿ ತಾಣದ ನನ್ನ ಪೆರ್ನೆ ಗ್ರಾಮಡು ಇಪ್ಪುಣೆ ಜಾಗ ಅವಳು ಇಪ್ಪುಣೆ ದುಗಲಾಯಗಲ ಈ ವಾರಾಹಿ ದೈವಗಳ ಒಂಚೂರು ಘರ್ಷಣೆ ಆಪುಂಡು ಅಪ್ಪಾಗ ಅಲ್ಪನೆ ಸ್ಥಳ ದೈವ ನಂಚಿನ ಒಂಜಿ ರಕ್ತೇಶ್ವರಿ ಅಕ್ಲಿನ ಸಮಾಧಾನ ಆ ಜಾಗಕ್ಕೆ ಈ ಬರಿಯರ ಬಲ್ಲಿ ಈ ಜಾಗಕ್ಕೆ ಆಯ ಬರಿಯರ ಬಲ್ಲಿ ಆಂಡಲ ಈ ಇತ್ತಿನ ಜಾಗ ಮಾತ್ರ ಪೆರ್ನೆದವು ಐನೆಂಕು ಒರಿತು ಕೊರೋಡು ದೈವ ಕೇಂದ್ರಿಗೆ ಅಂಚೆ ಇತ್ತೆಲ್ಲ ಅವಳು ಪೆರ್ನೆ ಗ್ರಾಮಡು ಈ ಒಟ್ಟೆ ಜಾರಾಗಿ ತಾನ ಉಂಡು ಪಾಣಂಬಿ ತಾನ ಆಯ್ ಒಟ್ಟೆಚಾರ ಯಾಪಿನ ಹೋಲ್ತಾರೆ ಐದು ನಾನ ಒಂತ ದುಂಬು ಐದು ಬಕ್ಕ ಅಲ್ಪಾರ್ದು ದೈವ ಮುಖ ಬೊಲ್ಪದ ಒಂಜಿ ಆಯ್ತಾ ಮುಖಸಾರ ಬೊಂಡ ಮುಖಸಾರ ಕರಿಪುಣೆ ನನ್ನದೊಂಜಿ ತನ್ನೊಂಜಿ ಕ್ರಮ ಉಂಡಿಗೆ ನಿತ್ಯ ಅನುಷ್ಠಾನ ಆತೆ ಐನು ಕರಿಪೇರೆ ದೋರ್ಮೆ ಗುಂಡಿ ಎಂದು ಒಂಜಿ ತಿಕ್ಕೊಂಡು ದೋರ್ಮೆದ ಗುಂಡಿ ಅಡೆ ಬರ್ಪುಂಡು ಮುಖಸಾರ ಕರಿಪೇರೆ ಅಲ್ತು ಮೊಕ್ಕಸಾರ ಕರಿಪುನೊಂಡು ಇತ್ತೆಲೆಕ್ಕಡು ಕುಲ್ದೆಕ್ಕುರು ಬೊಂಡೊಡೆ ಕೂಲಿ ಮನೆ ದೆಕ್ಕುನ ದೈವ ಮಲ್ಲ ಶಕ್ತಿ ಅಂತ ಒಂಜಿ ಕರೆಗತ್ತ ನಮಸ್ಕಾರ ನಮಸ್ಕಾರ ಅನ್ನ ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ಪ್ಲೆ ಸುರೂಕ್ ಹಲೋ ಪಲ್ಲೆ ಅಣ್ಣ ನಮಸ್ಕಾರ ಏರ್ ಬಾತೇರ್ನು ಒಂದು ಕಿಟ್ಟು ಕಲ್ಲುಗುಡ್ಡೆ ಕಿಟ್ಟಣ್ಣ ಮಲ್ಲೆ ಇಟ್ಟಿ ಬಿನ್ನೆರೆಗಳ ಬತ್ತಿ ಬಿನ್ನೆರೆಗಳ ನಮಸ್ಕಾರ ಎಡ್ಡೆ ಶಬ್ದ ಇದೇ ವಾಕ್ಯ ಗೊತ್ತುಂಡೆ ಒಂದು ಬಾರಿ ಖುಷಿದ ಕಾರ್ಯಕ್ರಮ ಒಂದುಂಡು ಬುಕ್ಕ ವಿಷಯ ತಗೊಂಡ ಇಂದು ಅಬ್ಬೆಜಾಲಯನ ಕಥೆಲ್ಲ ಬುಕ್ಕ ವರ್ಣಾರ ಪಂಜೀರಿನ ಕಥೆಲ್ಲ ಇತ್ತೆ ಪಂಡೊಂದಿಪ್ಪು ನಂಚಿನ ಕಥೆಲ್ಲ ಸೇಮ್ ಉಂಡು ಈ ವರ್ಣಾರ ಬೂಡುಡ್ದು ಎರುದೆ ಪೆರಬೋಪನೆಲ್ಲ ಕುಲ್ಕುಂದಕ್ಕೆ ಬುಕ್ಕ ನಮ್ಮ ಬಂಬಿಲ ಗುತ್ತದ ಅಬ್ಬೆಜಾಲಯ ದೈವದ ಕಥೆಲ್ಲ ಅವಿ ಅಂಚ ಸೇರಲೋಕ ಅಂಚ ಇತ್ತೆ ಅಂಚನ ಬಂಡ ಊರು ಗೊಂಜಿ ಇಂಚಿನ ಹಲವಾರು ಕಡೆ ಕೆಲವಾರು ಪುಂಚ ನಿರ್ಮಾಣ ಮಂತ್ರ ಕೆಲವಾರು ಕಡೆ ಪುರಪ್ಪು ನಿರ್ಮಾಣ ಮಂತ್ರ ನಾನು ಹಲವಾರು ಕಡೆ ಕೆಲವಾರು ಪುರಪ್ಪು ಮಂತ ಪುಂಚ ಬಂಡ ಸಾನ ಮುಂಡಿಗೆ ಮಲ್ತೊಂಡತೆ ಅಲ್ವದ ಆರಾಧನೆ ಪಡೆಪನಕ್ಕೆ ಹಲವಾರು ಕಡೆ ಕೆಲವಾರು ಪುರಾಪು ಪಡೆದು ಪುಂಚ ನಿರ್ಮಾಣ ಮಲ್ಪ ಉಂಡೆ ಅಂಚ ಏಳು ಬೂಡದ ಬಲ್ಲಾಕನ ದೈವ ಒಂದು ಒಂಜಿ ಈ ಏಳು ಬೂಡದ ಬಲ್ಲಾಕಲು ಒಂದು ಅಂಚ ನೇರಂಗಿ ಬೂಡು ಪಾರಂಗಿ ಬೂಡು ನರಿಕೆಂಬು ಬೂಡು ಇಂಚ ಮತ್ತೆ ಮಂತ ಈ ಏಳು ಬೂಡದ ಸತ್ಯಲ್ಲ ಇನ್ನೊಂದು ಮಂಜಿ ಒಂದೊಂದು ನಾನು ಮುಂದುವರೆಸಲಿ ಸೊಲ್ಮೇಲು ಗಿಟ್ಟಣ್ಣ ಅವರು ನಲಿಲ್ ನೀರ್ನ ಅವರು ಆರು ಕಠಿಣರ ಆರ್ನ ಬಗೆಟ್ ಏನ ಮರಣಿ ಬಂದ್ರೆ ಭಾರಿ ಶಿಸ್ತದ ಭಾರಿ ಪೊರ್ಲದ ಸೇವೆ ಮಲ್ತಾನೆ ಅಂತ ದೋರ್ಮೆಗುಂಡಿ ಹಿಡಿದು ಈ ದೈವ ದುಂಪೋಪುಂಡು ಆ ಕಾಳಿಕಾಯ ಅನ್ನುಂಡ ಮಿತ್ತಿಗೆ ಅಡೆ ಎತ್ತುಂಡು ಅಲ್ಪದೊಕ್ಕ ಉದ್ದದ ಮಜಾಲನ್ನು ಒಂಜಿ ಜಾಗ ತಿಕ್ಕೊಂಡು ಅಡೆ ಹೋಪುಂಡು ಅಲ್ಪ ಕೋಡಿಯಾಡಿ ಗ್ರಾಮ ಬರ್ಪುಂಡ ಕೋಡಿಂಬಾಡಿ ಗ್ರಾಮ ಅಲ್ಪ ಕೋಡಿಂಬಾಡಿ ಗ್ರಾಮ ಹೋದು ನೆಲ ಹಾಕೊಂಡು ಆತನ ಅಲ್ಪದ ರಕ್ತೇಶ್ವರಿ ನೆಟ್ಟ ಫೈಟ್ ಮಾಡ್ಕೊಂಡು ಒಂಚೂರು ಸರಿ ಈ ಬತ್ತನ ಸರಿ ಆತು ಒಂದಲ್ಲ ಅಕ್ರಮ ಮಲ್ಪಣ ಜನದಲ್ಲ ಇಜ್ಜಿಂದು ಎನ್ನ ಜಾಗ ದೈವ ಅನ್ಕೊಂಡು ಐಕ್ ಹೊಟ್ಟೆ ಜಾರೆಲ್ಲ ಬುಡ್ ಪೂಜೆ ಪಾತ್ರದ ಲಡಾಯಿ ಹಾಕೊಂಡು ಲಡಾಯಿ ಆದು ಐನು ಸೋಪಾಗ ಏರೇನೆ ಲಕ್ಕೇಸಿರಿನ ಸೋಪ ಸೋಪ ಅದು ಒಂಜಿ ಪಾತ್ರ ಇಡೆ ಮುಟ್ಟದ ಒಂತಿಗೆ ಎಂಕ್ ಬರೋಡು ಒಂದು ಎನ್ನ ದೊಂಪದಲ್ಲಿ ಹಾಪಣ ಜಾಗ ಬರೋಡು ಆಯನ ದಿಗ್ವಿಜಯ ಅಡೆಮುಟ್ಟ ಅಡೆಮುಟ್ಟ ಬರೋಡು ಬೊಕ್ಕ ನನ್ನ ಮಿತ್ತಿಗೆ ಘರ್ಷಣೆ ಹೆಚ್ಚಿ ನಾನು ಅಲ್ಪಡ್ದು ಮೈರದ ಅಲೆಕ್ಕಿ ತೀರ್ಥ ಮೈರ ಮಿತ್ತ ಮೈರ ಐನ್ ರಡ್ಡು ಬಿಡ್ತು ಮಾಂಕಾಲಿ ಪಡುಪುಡ್ದು ಗಾಣದ ಕೊಟ್ಟೆ ಅರ್ದು ಸೀದಾ ಮರ್ದೇಲು ಬಾಕಿ ಮಾರ ಬಿಳಿಯೂರು ಕೊಡಮಂದಾಯನ ಜಾಗವು ಅವಳು ಬೋದು ಉಂತನಾಗ ಕೊಡಮಂದಾಯ ಎದುರಾಪೆ ಈ ದೈವಗ ಎದುರಾದ ಅವಳ ಇಂಚನೆ ಘರ್ಷಣೆ ಹಾಕೊಂಡು ಘರ್ಷಣೆ ಹಾಕೊಂಡು ಆತನಾಗ ಊರ್ದ ವಿಷ್ಣುಮೂರ್ತಿ ದೇವೇರು ಅಕ್ಳಿಗೆ ಒಂಚು ಸಮಾಧಾನ ಅನ್ಪೇರು ನಿಕ್ಲು ಗಲಾಟೆ ಮಲ್ತಾನೆ ಇರಬಲ್ಲಿ ನಿಕ್ಲು ಶಕ್ತಿಲು ಮತ ಬೆತೆ ಅನ್ನಲ್ಲ ಎಂಕ್ ನಿಕ್ಲು ಒಂಜೆ ಆ ಜಾಗನ ನಿಕ್ಲ ಗಡಿ ವಿಂಗಡಣೆ ಮಲ್ತು ಕೊರ್ಪೆ ಆ ಜಾಗನ ಆಯ ತೂವೋಣಾಡು ಈ ಜಾಗನ ಈ ತೂವೋಣ ಅಂಚ ಅಲ್ಪಾಡ್ದು ಸೀದಾ ನೇಂಜ ಬಾಮಗು ಬರ್ಪಣೆ ನೇಂಜ ಬಾಮ ಗಡಿ ವಿಂಗಡಣೆಗೆ ಬುಧರುಂಡ ಓಡೆ ಮರ್ದೇಲ್ ಬಾಕಿ ಮಾರಿಂದ ಅಂಚಿಡ್ದು ಒಂತಿಗೆ ಇಂಚಿಗದ ಕಲೆಂಜಾಗ ಮರ್ದೇಲ್ ಬಾಕಿ ಮಾರೋದು ಇಂಚಿಗೆ ಇನಿಕಲ ಕಲೆಂಜಾಗೆ ಒಂತಿಗೆ ಬರ್ಪಣ ಅಂಚ ಐದು ಬೊಕ್ಕ ನೇಂಜಾಗ ಬರ್ಪಣೆ ನೇಂಜಡ್ ಬಣ್ಣ ದಾನೆ ಹಾಪಣ ಅಂದ್ರೆ ಆರ್ಗೆರೆಗೆ ಅಂತ ಉಪದ್ರವ ಅಂತ ನಕಲಿ ಇತ್ತೇರ ಅಲ್ಪ ಒಂಜಿ ಮುಪ್ಪ ಒಕ್ಕಿಯಲ್ಲಿ ಇತ್ತೇರಿಗೆ ಒಂಜಿ ಸಮುದಾಯದ
ಸಮುದಾಯ ಬುರ್ಚ ಮೂಲ ನಿವಾಸಿಲ ಒಂಜಿ ಸಮುದಾಯ ಆಯ್ತು ಗುರಿಕಾರಿ ಅವರಿ ಇತ್ತೆ ಆಯ್ತು ಅನ್ನ ಒಂಚೂರು ಉಡಾಪೆ ಪಾತೇರಿ ಒಂಜಿ ತಾರತಮ್ಯ ದೀವಂದೆ ಪಾತೇರಿ ಅಂಚ ದೈವಯಾಗ ಅಪ್ಪೆಲೆಕ ಬುದ್ಧಿ ಬಂಡು ತಮ್ಮಲೆಕ ಬುದ್ಧಿ ಬಂಡು ಶಾಂತೋಡು ఆయన ತೀರ್ಪೆ ಆಪಣಂತ ಉಂಡು ಆಯ್ಜಿ ಅಂಚ ಅಲ್ಪ ಓಟೆದ ಕಾಡಿತ್ತು ಓಟೆದ ಕಾಡು ಓಟೆದ ಅಂದ್ರೆ ಬೆದ್ರದ ಒಂಜಿ ಪುಂಡೇಲಿ ಇತ್ತು ಮಲ್ಲ ಇಡೀ ಅವು ಬೆದ್ರ ಪುಂಡೇಲೆ ಆ ತರ ಹೇಳ್ತಾರೆ ಆ ರಡ್ಡು ಬೆದ್ರದ ಒಂಜಿ ರಡ್ಡು ಗಂಟು ಉಂಡದೆ ನಡುತ ಭಾಗ ಗಾಳಿ ಅಂಚಿನ ಜಾಗಡಿ ಶಕ್ತಿ ಉಂಟುದು ಇಂಬ್ಯನ ಎದುರುಡು ಅವು ಪುಡಾಣಿಗೆ ಪುಡಾಣಿನ ಭಾರಿ ಮಲ್ಲ ಶಬ್ದ ಅಂಡು ಆ ಶಬ್ದದ ಒಟ್ಟಿಗೆ ಬತ್ತ ನಾವು ಏರು ಅಂಚ ಬತ್ತದು ಮ್ಯಾನ ಏಲೆಕ್ಕದು ಮ್ಯಾನ ಮಲ್ತದು ఆయన ಒಟ್ಟಿಗೆ ಬತ್ತನಕ್ಲೆ ಕೇಳಿದ್ದು ಆ ಮುಪ್ಪ ಒಕ್ಕೆಲುಗಲಾವು ಇನಿ ಕೋಟಲೆ ಇಂಚಿನ ರೋಗ ರುಜಿನ ಮತ ಕಣತ್ತು ಪಡೆದು ನಾಶ ಅದು ಅಕ್ಕಲ ಅಲ್ಪ ಅದು ಒಕ್ಕೆಲೆ ಪೋಯರಿಗೆ ಬಕ್ಕ ನಿನ್ನ ದೈವ ಇತ್ತೆಲ್ಲ ಪಂದ್ಪುಂಡು ನೇಂಜಾಡು ಮುಪ್ಪ ಒಕ್ಕೆಲು ಕೆರಿಗೆ ಅನ್ಪುಂಡು ನೇಂಜಾಡು ಮುಪ್ಪ ಒಟ್ಟೆಚಾರ ಜಾಗಿತ್ತಲ್ಲ ಉಂಟು ಐದು ಅದು ಅಲ್ಪ ಓಟೆಜಾರ ಏನನ್ಪುಣ ಪುದಕ್ಕೆ ಬರ್ತೇನೆ ಓಟೆದಾನ ಹಿಡ್ದು ಪುಡಾದು ನರಸಿಂಹೆ ಕಂಬರ್ದು ಪುಡ ಆ ಓಟದ ನೆಡ್ದು ಪುಡಾದು ಎರುತರು ರೂಪಡು ಹತ್ತೀನಿ ಅಲ್ಪ ಆಗಲೇ ಸಂಹಾರ ಮಾತದು ಪುಡ ದೈವ ಅಲ್ಪ ಓಟೆಚಾರಾಯ ಅಂದು ಓಟೆಚ್ಚೆ ಎರುವಾಯೆ ಅಂತ ನಮ್ಮ ಶಬ್ದಗಳ ಅದೇ ಅಂತೂ ಬೆದರ ಪುಂಡೆಲದ ಓಟೆಡ್ದು ಉಡೆದು ಎರುತ್ತ ಒರುವಾದ ಬರ್ತದೆ ಅವಳು ಕೊನೆ ಊರ್ನಿಟ್ಟ ಹತ್ರ ಓಟೆಚಲ ಇಂಚ ಓಟೆಜಾರ ಅಲ್ಪಾಡ್ದು ಓಟೆಜಾರ ಏನನ್ಪಣ ಪುದರ್ದೆತ್ತೊಂದು ಪಿರ ಬಿರ್ಕೊಲು ದುಂಪೋಪಣ ಈ ಬಿರ್ಕೊಲು ನನ್ಪಣ ಶಬ್ದಗೆ ಬಿರು ಕೋಲು ಕೊಂಡ ಬಗರಿ ಚೈತ ಯಾತ ಎಂಕಲು ನೆಟ್ಟಿದೆ ತೊಂಡ ಕಂಚದೆ ತೊಂದ ಬಿರ್ಕೋಲು ಬಿರ್ಕೋಲು ಅಂಚ ಐದು ಬೊಕ್ಕ ಅಲ್ಪಾಡ್ದು ಕೊಡೆಂಚಡ್ಕಾಗ ಬರ್ಕೊಂಡು ಪಿರ ಈ ಬೇರೆ ಬೇಣಿ ಬಲ್ಲಲ್ಲಿ ಪೋಯಿನ ಜಾಗ ಆ ಜಾಗಕ್ಕೆ ಬರ್ಪೇರು ಅಲ್ತು ಪಿರ ನೂಜೆ ಹಿಡ್ದು ತಿರ್ತು ಬಟೆಜಾಲ ಬಾಮ ಅಂದುಂಡು ಐದು ಒಕ್ಕ ಸುಣ್ಣಾನ ಪರಿಪುಂದುಂಡು ಐಟೆ ಮಾತ ಬತ್ತದ ಪಿರ ದೇವಸ್ಥಾನದ ಅಡೆಗೆ ಬರ್ಪುಂಡು ಅಲ್ತು ಬತ್ತದ ದೈವ ಪಿರ ಗುತ್ತುಗೆ ಪೋಪುಂಡು ಒಂದು ಈತ್ ದೈವದ ಬಿರ್ಕೋಲು ದೈವ ಈತ್ ಮಾತ ಸುತ್ತುದು ತನ್ನ ಅವು ರಾಜ್ಯ ಸ್ಥಾಪನೆ ಅಂದ್ರೆ ಲೆಕ್ಕ ಈತೆಟ್ ಮಾತೇನ ಅಧಿಕಾರದ ಚಕ್ರವರ್ತಿ ಆತೇನ ಪೂರದ ತನ್ನ ಸ್ವಾಧೀನತೆ ಬಾರ್ದನ ವಿಶೇಷನೇ ದೈಟ್ ಉಪ್ಪುನ ಈ ಗ್ರಾಮದ ಇಡೀ ಊರದ ಪುದರ್ಲ ಇಟ್ಟು ಸ್ಪಷ್ಟವಾದ ಉಲ್ಲೇಖ ಉಂಟು ಐತ ಪರಿಚಾಲನೆದ ಸಾಧಿದ ಅಂತೂ ಗೊಂತು ಲಂಚನೆ ಉಂಟು ಅವು ಒಂಜೆರ್ದಾದ ಒಂಜಿ ಬರೋಡು ಇತ್ತಾರ ಪಂಡಿರ್ತಿಲ್ಲ ಒಂಜಿ ಜಾಗೃದು ಒಂಜಿ ಜಾಗದ ಪುದಾರು ಅವು ತಪ್ಪೇರೆ ಆನಿದಾಲ ಪಾರ್ದನ ಕಾರ್ಯರ ಒರಿತೊಂದು ಬೈದು ಬಾರಿ ಮಲ್ಲ ವಿಶೇಷ ಮೌಖಿಕವಾದ ಇತ್ತೆ ಓಲು ಓಟೆಚರಾಯ ಆಯೆ ಐದು ಅವ ಅಡೆಮುಟ್ಟ ಬತ್ತಿನ ಜಾಗೆಡ್ಲ ಲೆಪ್ಪುನು ವಾಟೆಚರ ತರೇಡ್ತಾರ ಅಂಚೆನೆ ಪಡೆದು ಪೂರಾ ಕಲಂಜ ಗುತ್ತುಗು ಅಡೆಗೆ ಮೂಲ ಗುತ್ತುಗೆ ಪೊಗ್ಗೆ ಪುತ್ತೂರು ತಾಲೂಕದ ಭಾಗ ಅಂಚಿದ ಮೇಗೆ ಪದ ಬರಿ ಪದ ಉದ ಬರಿ ಆ ಪದ ಬರಿಡ್ದು ಒಂಜಿ ಮೇಡ್ದು ನಾಗಮೂಲೆ ಮುಕ್ಕೊಂಜಿ ಮೇಡ್ದು ಸುದೆ ಬರಿ ನನ್ನ ಒಂತೆ ಸಮಯ ಬಂದು ಇಂಚ ಬರೆದೀಜರಂದಂಡ ನನ್ನ ಹೊಸ ಪೀಳಿಗೆ ಬರ್ತದೆ ಪದವರಿಂದ ಅವಳು ಪದವರಿ ಪಿನಕ್ಲಿತ್ತಿರ್ದು ಪದವದ ಬರಿ ಆಯ್ನಿಟ್ಟ ಒಕ್ಕ ಇಂಚಿಡ್ದು ಮೂಡಾಯಿ ಪಡ್ಡಾಯಿ ಕಾಣಗ ಮರ್ದೇಲ ಬಾಕಿ ಮಾರಿಡ್ದು ಅಮೇತಾರು ಮುಟ್ಟ ಒಂದು ಕಲೆಂಜಗ ಒಂಜಿ ಹೋಗ್ಲಿದ ಒಂಜಿ ವ್ಯಾಪ್ತಿ ಆ ದೈವದ ಒಂಜಿ ವ್ಯಾಪ್ತಿ ಇಂಚ ಅದು ಆನಾಗ ಏನ್ ಜಾಣ ಅಂದ ಮೇರೆಗೆ ದೈವಗು ಪಂಡಿನ ಒಂಜಿ ಸಂಕಲ್ಪ ಮಲ್ತನ ಕೊರಡತ್ತ ದೊಂಪದ ಬಲಿ ಕೊರಡತ್ತ ಆ ದೊಂಪದ ಬಲಿದ ವಿಧಿವಿಧಾನ ಇಂಚಿನ ಆ ಕಾಲಡು 80 ವರ್ಷದ ತುಂಬುದ ನೆನ್ನು ಒಂಜಿ ಕಲ್ಪನೆ ಮಲ್ತದೆ ಈ ಪುಸ್ತಕದ ರಚನೆ ಆತನ ಈ ದೊಂಪದ ಬಲಿತ ಪರಿಕಲ್ಪನೆದ ಬಗ್ಗೆ ಇರಡಕೇನ್ರೆ ಲೋಕಾಯನ ಓಟೆ ಚಲಾಯೆ ಈತ ದೈವ ಅಂದ ಬಂಡ ಐಕ ಬೋಡಾಪನಂಚಿತ್ತಿನ ಗುತ್ತುಗು ಬತ್ತ ಮಾಯ ಕೊಡು ಬೊಗ್ಗುನು ಏರುತ್ತ ಹೊರಟು ಆವೇಶೋಡು ಬತ್ತ ಪೊಗ್ಗುದು ಪ್ರತಿ ಒಂಜಿ ಕಿದೆಟ್ಲ ಆಯ್ ಒಕ್ಕೆಲಾಪೆ ಬೆನ್ನಿ ಬುಲೆಸೆಲೆ ಭಾಗ್ಯನು ಪೆರ್ಚಾವೆ ಆಯ ಅವೇನ ಗುತ್ತು ಬೂಡಿನ ಬರ ರಕ್ಷಣೆ ಮಲ್ತಂದು ಪೈ ಜಾಗೆನೆ ಮೇರೆ ಒಂದು ಬರ್ಪೆ ಅಂಡ ಐಕ ನೇಮ ಅಂದ ಕ್ರಮ ಐತೆ ದೊಂಪದ ಬಲ್ಲಿ ಆವಡು ಸಾಂದಾಯನ ಆವಡು ಚಾವಡ್ ನೇಮ ಆವಡು ಐಕ ನೇಮದ ಕ್ರಮ ಅಂದಿಜ್ಜೋ ಅವಕ್ಕೆ ವಾಕ್ರಮತ ಮುಖಮೂರ್ತಿ ವಾಕ್ರಮತ ನೇಮ ಅವು ಈರುವ ನಡುತ್ತೆ ವಾಕ್ರಮತ ಐಕೆ ನೇಮದ ಕ್ರಮ ಕೆಲವು ಕಡೆ ಒಂಜೊಂಜಿ ರೀತಿ ಕೆಲವು ಸಿರಿಮುಡಿಯರ್ದ ನೇಮ ಹಾಪುಂಡು ಕೆಲವು ಕಡೆ ಪಂಜುರ್ಲಿ ನೇಮ ಖಾಲಿ ಮೋನೆಗೆ ಮುಗ ಕಟ್ಟದ ಆಪನಂಚಿತ್ತ ನೇಮಲುಂಡು ಕೆಲವು ಅನಿಕಟ್ಟದ ಆಪಿನ ನೇಮ ಉಂಡು ಕೆಲವು ಅಡ್ಡಾನಿಟ ಆಪನಂಚಿತ್ತನ ಕಡದಲ್ತಾಗೆ ಈ ಕ್ರಮಕ್ಕಳುಂಡು ಈ ಓಟೆಚರಾಯದ ಯೋಗವಾ ರೀತಿದ ನೇಮ ಒಂಜಿ ಕರೆಗತ್ತಂದುಂಡು ನಮಸ್ಕಾರ
ಹಲೋ ನಮಸ್ತೆ. ನಮಸ್ಕಾರ. 4 ಜನ ನಮಸ್ಕಾರ. ಸೊಲ್ಮೇಲೆ ಬುರೈಂಕೆರೆ ಹಿಡಿದು ರತ್ನಾಕರ ಆಚಾರ್ ಪಾತೆರ್ನ ಪಲ್ಲಣ್ಣರೇ ಈರ್ನ ಟಿವಿದ ವಾಲಿ ಮೇಲೆ ಅಲ್ಪ್ಲೆ ಗೋಪಾಲ್ ಶೆಟ್ಟಿ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಗೋಪಾಲ್ ಶೆಟ್ಟಿ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಅಣ್ಣ ಎನ್ನ ಸಾಧಾರಣ ಉಜಿರೇಡ್ ಎನ್ನ ಮಗನ ಉಪನಯನದಾನಿ ತಾಣ ಮೊದಲೇ ಬರ್ತಾರೆ ಶೆಟ್ರೆ ಗೊತ್ತಣ್ಣ? ಗೊತ್ತಾನ ರತ್ನಾಕರ ಆಚಾರ್ ಗೊತ್ತಾನ ಬೊಕ್ಕ ದಯಾನಂದ ಕತ್ತಲ್ ಸರ್ ನಮಸ್ಕಾರ. ಈರೆಡು ಒಂಜಿ ವಿಷಯ ಎಂಕ್ಲೆಗೆ ಕಲ್ಲುರುಟಿ ದೈವ ಕಲ್ಲುಕುಡಿ ಅಕಲ ಮೂಲ ಸ್ಥಾನವು ಒಂದು ಕಲ್ಲುರುಟಿ ಕಲ್ಕುಡನ ಕಲ್ಲುರುಟಿ ಕಲ್ಕುಡನ ಮೂಲ ಸ್ಥಾನ ಒಂಜಿ. ಎರಡನೇ ಮಕ್ಕಳು ಪಂಜೂರ್ಲಿ ನಿಕ್ಲಿತ 3 ಜನ ಅತ್ತಲ್ಲ ಏನು ಸುಮಾರು 2 ತಿಂಗಳ ಒಂದುರ್ಲೆ ಕಾರ್ಯಕ್ರಮ ಹೆಂಗೆ ಇನ್ನಿ ಕರೆದಿಕ್ಕಿದ ಪಂಜೂರ್ಲಿ ದೈವದ ಅಕ್ಕಲು ಮೂಲ ಈರ ಅನ್ನಪ್ಪ ಪಂಜೂರ್ಲಿಂದಲ ಒಂಜಿ ಬಂತಾರೆ ಬೊಕ್ಕ ಒಂಜಿ ಒಂದು ನಮ್ಮ ವಿಷ್ಣು ಅಂಶೋಡು ಬತ್ತನ ವೆಂಕಟರಮಣ ದೇವರ ನಡೆ ಅಲ್ಸದ ಅನ್ವಂಡದ ಅವು ಎಂಚ ಬತ್ತನ ಅಂದ್ರೆ ಇಂಕೊಂದು ನಿವಾರಣೆ ಓಡಿತ್ತಂడి ಪಂಜುರ್ಲಿನ ಇತ್ತ ಎನ್ನ ಒಂಜಿ ತೆರಿನವೇನು ಪನ್ಪೆ ಬೊಕ್ಕ ಲೋಕ ಎನ್ನಡಕ್ಕಿಂದ ಆ ಬಗೆಟ್ ತೆರಿಯನ್ ಬಂಡ ಎನ್ನವೇ ಪರಿಪೂರ್ಣ ಅಂತತ್ತು ಇತ್ತೆ ಕಲ್ಲುಟ್ಟಿ ಕಲ್ಕುಡನ ಲೆಕ್ಕಾಚಾರಡು ಎನ್ನ ಲೆಕ್ಕೊಡು ನಮಕ್ ಬರ್ಪುನೆ ಕಲ್ಲುಟ್ಟಿ ದೈವಾದ ಬರ್ಪುನೆ ಅವಳು ಮೂಲ ಮಾಯಾಯಿ ಒಕ್ಕ ಅಲ್ತಿರ್ದೊಕ್ಕ ಕಲ್ಲುಟ್ಟಿ ದೈವ ಆಂಡ ಮೂಲ ಓಲು ಕೆಲ್ಲ ಬುತ್ತೆ ಮಾರ್ನಾಡು ಕೆಲ್ಲ ಬುತ್ತೆ ಮಾರ್ನಾಡು ನರಮಾನಿ ಆದಿಪ್ಪುನಾಗ ಜನ್ಮಸ್ಥಳ ಅತೆ ಜನ್ಮಸ್ಥಳ ಕೆಲ್ಲ ಬುತ್ತೆ ಮಾರ್ನಾಡು ಅಪ್ಪೆ ನೀಲಮ್ಮ ಅಚ್ಚವೆ ದಿನ ಗರ್ಭಡುಂಡಾಯಿನಂಚಿತ್ತನ ಜೋಕುಲು 5 ಮುಕ್ಕುಲು 2 ಜನ ಮರ ಜೋಕುಲು ವೀರಕಾಲುವೆ ಕಾಳಮ್ಮಲ ಕಲ್ಕುಡೆಲ ಕಾಳಮ್ಮಲ ವೀರುಲ ಕಾಳಮ್ಮಲ ಅಪ್ಪಗ ದೈವ ಒಡ್ಡ ಪೂರ್ಣಲು ಮೂಲು ದೈವ ಆಯ್ಬೊಕ್ಕ ಮೂಲ ಕೆಂಡ ಅವಲೆ ಓಲು ಉಬಾರ್ ಉಬಾರಿಡು ದೈವ ಅಭಿನತ್ತಕ ಮೂಲು ನಮ್ಮ ಕಾರ್ಯಕ್ರಮ ವೇಣೂರು ಅಂದ ಮಾದೇವರ ಅಡಿಯಂಗನಡು ಅಕುಲು ಮಾಯಾಯರು ಅಪಗ ದೈವದ ಮೂಲ ತುಂಡ ಅವಳು ಅಕಲ್ನ ಪೂರ್ವಾಶ್ರಮ ಪೂರ್ವಜನ್ಮದ ಮೂಲ ತುಂಡ ಮೂಲು ಕೆಲ್ಲ ಬುತ್ತೆ ಮಾರ್ನಾಡ ಅಪಗ ದೈವ ಆತಿನ ಅವಳು 5 ಒಕ್ಕಲ ಅವಲ್ಲ ಮೂಲ ಅಂದ ಬಂಡ್ರೆ ಅಪ್ಪುಜಿ ಇತ್ತ ದೈವ ಆಂಡಲ ಅಲ್ತಿರ್ದು ಬೊಕ್ಕಬಹುದು ಉಬಾರ ವೈಲಾಯರ್ನಾಡೆ ಬತ್ತದು 5 ಕಣದ ಮೂಲ ಬತ್ತ ಕಾರ್ಲದರಸು ಭೈರವ ಸೂಡ್ಯರ್ನ ವ್ಯವಸ್ಥೆ ಅದು ಸುರುಕ್ಕು ಓಲು ಹಾಕಲು ಪೋನಗನೆ ಕಲ್ಲ ಪಂಚಾಂಗ ಬಾಡ್ದಿರು ಅದೇ ಪಂಚಾಂಗ ಬಾಡ್ದ 5 ಮೇಲ ಮಲ್ತಿನಿ ಬೊಕ್ಕ ಮಲ್ಪೆರಬುಟ್ನಿ ಅವು ರಾತ್ರಿ ಬೋಲ್ ಪೋಡ್ನ ಅವು ಮಾಕಲ ಬೇಗಲ ದೈವಲೆಗಳ ಪಾತ್ರ ಸಂಬಂಧ ಇತ್ತನಲ್ಪ ಒಂಜಿ ರಾತ್ರಿ ಬೋಲ್ಪವಾರ್ದನಿಗಳು ಸ್ಥಾನ ನಿರ್ಮಾಣ ಮಲ್ಪ ಶಾಸ್ತ್ರಲಿಂಗೇಶ್ವರ ದೇವರ ಅಪ್ಪನ ರಾತ್ರಿ ಬೋಲ್ಪವಾರ್ದನ ಸ್ಥಾನ ನಿರ್ಮಾಣ ಮಲ್ಪರ ಮಕ್ಕಳು ಪಿದಾಡ್ನಾಗ ಈ ಮಾಕಲಬ್ಬೆ ಐನು ಕೋರಿಯಾದ ಕೆಲತ್ತದ ಅಕಲ್ನ ದಿಕ್ಕು ತಪ್ಪ ಅಪ್ಪ ಪಂಚಾಂಗ ಆತಾಂಡು ನಾನ 10 ಕೆಲ ಕರ್ತುಲ್ ನಾಕಲು 30 ಕೆಲ ಮೂಲ್ಯಮಾನ್ಯ ಅಡಿ ಪಂಚಾಂಗ ಎಂಕುಲು ಮಲ್ತ ಮೇಲ್ ಪಂಚಾಂಗ ನಿಕಲ್ ಮಲ್ಪಲೆ ಮಾಡುದು ಅಕಲ ನಂಬರ್ ಸೇರಿ ಅಕಲ ಮೂಲ ಸ್ಥಾನದ ಮನ್ಪುಣಂಚ ಅತೆ ಇಂಚ ಅರೆಗ ರಡ್ಡು ಮೂಲದ ನಮ್ಮ ಅರ್ಥ ಕೊರಿಯ ಅವು ದೆತ್ತೊನ್ಲ ಕಿತ್ತೆ ಮಾತೆರ್ಲ ಬಂಡ್ಪೇರು ದೈವದ ಮೂಲ ಮೂಲ ಐಕ ನಮ್ಮ ಹತ್ತೊಂದು ಬಂಡ್ರೆ ಆಪುಜಿ ದಾಯಗೆಂಡ ಮಾತೆರೆಗ್ಲ ದೈವ ಮೂಲ ಒಲ್ಗೆಂಡ ಮೂಲ ಅತೆ ದೈವ ಮೂಲ ಉಂಡ್ಗೆಂಡ ಆ ಎನ್ನ ಮೂಲ ಅಂದ ಬಂಡೆ ನಾ 10 ಬಂಡ್ರೆ ಆಪುಜಿ ದೈವದ ಕಥಾಮೂಲ ಓವು ಪ್ರಾರ್ಥನ ಮೂಲವೋ ಒಂದು ಕೆಂಡ ಇಂಚ 5 ಕಾರ ಪಂಜುರಿನ ಬಗೆಟ್ಟು ಬಂಡೇರು ಪಂಜುರಿನ ಬಗೆಟ್ಟು ಪೋನಾಗ ನಂಗೆ ಸಂದಿಡಿ ತಿಕ್ಕೊಂಡಿತ್ತೆ ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಬೆಟ್ಟ ಸಂದಿಡಿರೆಗೆ ತೂನಗ ಗಟ್ಟಂದ ಮಿತ್ತು ಗರುಡಂದಲ ಕೊರದು ಜತ್ತೆ ಬರಪನಂಚಿತ್ತರ ಕತೆ ತಿಕ್ಕೊಂಡು ಒಂಜಿ ಮರಗಿಲ್ಡು ಅತೆ ಆಯ್ ತೀರ್ತು ತೂನಗ ತೋಜುಂಡು ಅರಿವಣದ ಪೊರ್ಲು ಅತೆ ಈ ಕತೆ ಬತ್ತಂಡ ಮಿತ್ತ ಮೇಘಲೋ ಕೊರದು ವ್ಯತ್ತೆ ವ್ಯತ್ತೆಂದು ಒಂಜಿನೆ ಬೊಕ್ಕ ಐಟ್ ಬರ್ಪುನ ನಮ್ಮ ಕಪ್ಪು ಬಂಜಿದ ಕರಂಡದ ಗಾಯಿ ಬೊಲ್ದು ಬಂಜಿದ ತುಂಬೆದ ಬೃಪ್ಪ ಅದೇ ಉದ್ಯಾನೋತ್ಪನ್ನ ಚಿತ್ ಬರ್ತುಡು ಪಂಜಿನ ಗಾಳಿ ಪಂಜಿನ ಗುಜ್ಜರಣ ದೆತ್ತೋಣ ನಂಡ ಅವಳು ಅಕುಲು ಬಿಜಲಿನಂಚಿತ್ತನ ಸಂದರ್ಭ ಅಕಲು ಕೆಂಡ್ರೆಂಡು ನಮ್ಮ ಪುಟ್ಟಿನ ನಾಡು ದೇಶ ಓವು ಅಪ್ಪಗ ಮೂಲಿಕೆಯನ್ನು ಪಂಜಿನ ಗಾಳಿ ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಬರೋದು ಅವಳೊಂದು ಕೆಂಡ ಇತ್ತೆ ಬಣ್ಣ ತಿರುಪತಿ ಬೆಟ್ಟ ಅಂದ್ ಅಂಚಾದ ಅವಳ್ದಾದ ಸಾಕ್ಷಿ ತೋಜು ನಮ್ಮ ಇತ್ತೆ ಕಣ್ಣು ತೋಜುಂಡು ಒಂಜಿ ಬಗಡ ಅಂಚಾದ ಬೇತೆ ಬಗಡ ಬೇತಲೆ ಉಂಡು ಬೇತೆಗಡೆ ಬೇತೆಂಡು ತಂದರ ಓಟಚಾರಗಳ ಮೂಲ ಪಂಜುರ್ಲಿ ಅಂದ್ ಐದು ವಿಷಯ ಮಾತಾಡಿ ಬೇತಂಡು ಅಂದ್ ಇಂಚ ಬತ್ತಿನದು ಯಾನ ಅರೆಗೊಂಜಿನ ಮುಗಿಪೆ ಈ ಕ್ರಮಟು ಪಂಜುರ್ಲಿನ ಮೂಲ ಅಂದು ತುಯ್ಯರೆ ಕೊಂಡ
ಇಂಚ ಸಂಧಿದ ಮೂಲ ತುಯರ ಬಂಡ ಪಂಜುರ್ಲಿ ನೆಟ್ಟು ತುಯರ ಬಂಡ ಐಕ ಕಷ್ಟ ಉಂಡು ಮೂಲ ಬತ್ತೆರೆ ಬಾರಿ ಕಷ್ಟ ಉಂಡ ಆಂಡ ಒಂಜಿದಾದ ಕೆಂಡ ನರಮಾನೆ ಹೊರಟು ಕೈಲಾಸಗಿರಿ ಜೊತೆ ಮುಡಾಯಿ ಕುಟುಂಬ ಜತ್ತೆ ಎಂದು ಬಂಡದ್ದು ಹೆಚ್ಚಿನಗಳು ಅಲ್ತಿರ್ದು ಸುರು ಮಲ್ಪೆ ಪಾರಂಗಿ ಬಾರಿ ಬಲ್ಲಾಕಲ್ನ ಈರು ಬಣ್ಣ ಒಂದು ತೆತ್ತೊಂಡ ಅವು ಅಲ್ತಿರ್ದು ಹಂಚಿಕೊಂಡು ಪರಿಚಾಲನೆ ಮುಡಾಯಿಕೊಂಡು ಪರಿಚಾಲನೆ ಉಂಡು ಇಂಚ ತೂನಗ ಮೊಗಲಿಗೆ ಒಂಜಿ ಸ್ಪಷ್ಟ ನಿಷ್ಪತ್ತಿ ಎನ್ನಲಿಕ್ಕೊಡ್ ಎನ್ನ ಉತ್ತರ ಎಂಚಂದು ಕೊರ್ಪೆನೆ ಕಂಡ ಪಂಜುರ್ಲಿ ಬಣ್ಪನ ಕುಲಕು ಸಿಂಗಾರ ಅದು ಅತೆ ಬರಿಕ ಬಂಗಾರ ಅದು ತಾಂಕಂಡ ತಮ್ಮಲೆ ಅದು ರೋಮಡುಂಡಾಯಿನಂಚಿತ್ತನ ಮಾಯ ಅದು ತಾಡಿ ಎರುತ್ತ ಕೊಂಬು ಬಲಿಪಂದೆ ತೊರ್ತಿ ಎರುತ್ತ ಕಾರು ಕಡಪಂದೆ ಮೋನೆ ಪರಂಕಂದೆ ಬೆರಿ ಪೂಜು ನಂಚಿತ್ತನ ಶಕ್ತಿಯಾದ ಏರ್ಡ ಕೃಷಿ ಎರುಬೋರಿ ಕಂಜಿ ಕೈಕಂಜಿನೊಟ್ಟಿಗೆ ಬೆನ್ನಿ ಬೇಲೆ ಬೆನ್ಪೆನ ಈ ತುಳುವನಲಟ್ಟು ಏರು ರೋಮಡುಂಡಾಯಿನಂಚಿತ್ತನ ಜನಮಂದೆ ಉಲ್ಲೆರ ತುಳುವನಲಟ್ಟು ಆಯನ ಅವಲೇ ಮೂಲ ಅಂದು ಬಣೊಲ್ಲಿ ಆಯನ ಲೆಪ್ಪುನು ಸತ್ಯ ಆಯನ ಲೆಪ್ಪುನು ಸತ್ಯ ಆ ಸತ್ಯನೇ ಪಂಜುರ್ಲಿಯ ಸತ್ಯ ಅಂದ್ ನಂಗೆ ವ್ಯಾಖ್ಯಾನ ಕೊರಲಿ ಹೊರತಾದು ಪಂಜುರ್ಲಿನ ವಿಚಾರಗೂ ಸಂಧಿದ ಮೂಲ ಅತ್ತನ್ನ ನಡೆತ್ತ ಮೂಲ ಬರ್ತೇನೆ ನಂಗೆ ಬಾರಿ ಕಷ್ಟ ವಿಶ್ವವ್ಯಾಪಿ ನಾಲು ಮೂಲ ಇರ್ದಲ್ಲ ತೋಜಿದ ಬರ್ತೇನೆ ಈತೆ ಅವೇನು ಬತ್ತು ಲೆಕ್ಕನೆ ನೆಕ್ ಈತೆ ಉತ್ತರ ಕೊರ್ಲಿ ಅಂತಂದ್ರೆ ಬೇತೆ ಉತ್ತರ ಕೊರಿ ಏನರ್ದು ಸಾಧ್ಯತೆ ಹೆಚ್ಚಿ ದಾದ ಬಂಡ ಬರ್ಗಬಲ್ಲ ಪಾತೆರ ದಡ್ಡಗೆ ನೆನ್ನೊಂಜಿ ಎಂಕ್ಲು ಯಕ್ಷಗಾನಗೂ ಒಂಜಿ ಇಳಿಸಗಾನ ಜಪುಡ ಈ ಮಾತ್ನೇನು ಸತ್ಯದೈವ ವಟಜಾರೆ ಪಂಪುಣ ಒಂಜಿ ಕಥಾ ರೂಪವಾದ ಐನೊಂಜಿ ಯಕ್ಷಗಾನಕ್ಕೆ ಜಪಡಾಗ ಆ ಸಾಹಿತ್ಯ ಬರಡು ಒಂಜಿ ಎಲ್ಲಿ ಪಾತ್ರ ಬಡ್ಡೆ ಅಲ್ಲ ಮಲ್ಪೆ ಹತ್ತು ಸರ್ ಪೂರ್ವ ಹಿನ್ನೆಲೆದಾದ ಒಂಜಿ ಆ ಕಥಾ ಪ್ರಸಂಗ ದುಂಬು ಒಂಜಿ ಕರೆಗಾತ ನಮಸ್ಕಾರ ಏರು ಬಾತಿರಲ್ಲ ಪಲ್ಲೇನರೆ ನೆಕ್ ಶ್ವೇತವರಾಹದ ಕಾಲದ ಒಂಜಿ ಕಥೆಯನ್ನು ಕಣಪ್ಪನ ಅವೇನೆ ಕಣಪ್ಪರ ಹಿರಣ್ಯಾಕ್ಷನ ಕಿರಣ ಅವೇನೇ ಜೋಡಣೆ ಪ್ರಸ್ತುತ ನಂಗೆ ಎಂಚಾವಡು ಇರ್ನ ಸರಿ ಉಂಡವು ಜನಕ್ಕಲಿಗೆ ನಮಕ್ ಪುರಾಣ ನಮ್ಮ ದೈವಾರಾಧನೆಗೆ ಜೋಡಣೆ ಮಲ್ತಾತಂಡು ನನೈತೆ ಪಿರದೆಪ್ಪು ಲೆಕ್ಕ ದಯಬಂಡ ಬೊಳ್ಳದ ಕಾಲಾಪಣ್ಪನ ಬೊಳ್ಳದ ಪ್ರೌಢ ಒಂಜಿ ಕಡೆ ಬತ್ತದು ಒಂದು ದಾತ ನನ್ನ ಐಕ ಸಮರ್ಥನೀಯವಾದ ನಮ್ಮ ಕಟ್ಟೊಂದು ಬೋಪನಂಚಿತ್ತನ ಅನಿವಾರ್ಯತೆ ಉಂಡು ಕೋಡೆದಾರ ಬಣ್ಣಿನಲ್ ಕಡೆ ಅರವಿಂದನ್ನೇ ಬನ್ಲೆಕ್ಕ ಮೂಲೋಡು ಅಂಚೆತ್ತುಂಡು ಇತ್ತೆ ನಮ್ಮ ಮಲ್ಲ ಇದಕ್ಕೆ ಅವಲ ಮಲ್ಲ ಮಲ್ಲ ಅನಗ ಬಂಡ ಪೂರ ಧೂಳು ಸೇರ್ದು ನಮ್ಮ ಮಲ್ಲ ಹತ್ತಂಡು ಪೆಟ್ಟುಪೂರ್ ನೀವಲು ಪಂಡ ನಮ್ಮ ಪುರಾಣ ಕನನಗ ಜನಕುಲು ಪಾರ್ದಾನ ಮನಪ್ಪಿ ಅವೇನು ಮದ ಪೆರೆಬಲ್ಲಿ ಅವೇ ಆರೆ ಬಣ್ಪನೆ ಆರ್ಲ ಕೋಡೆ ಬಣ್ಪಿಂದಾದ ಮೂಲ ಓವುಂಡು ಅವೇನು ಮದ ಪಡೆ ಎಲ್ಲೇ ಐಕೊಂಜಿ ಉದಾಹರಣೆ ಬಂದ ನಮ್ಮೂಲ ಚರ್ಚೆಗೆ ವಿಚಾರ ಬಂದಾನೆ ಏತ್ತೆ ಇರು ನಮ್ಮ ಮನ್ನ ಚಿಟ್ಟೆ ಎಡಿತ್ತಿನಂಚಿತ್ತನ ದೈವಕು ಅವಿತ ಶಿಲಾಮಯವಾದ ತಾಮ್ರ ಮುಚ್ಚಿನ್ಲ ದುಂಬು ಕೊರೊಂದಿನಂಚಿತ್ತನ ಧೂಪ ದೀಪ ಕೂಚಿದ ನೀರು ಕೇಪ್ಲ ಬುರ್ಪ ಮುಂದೆಕ್ಕ ವ್ಯತ್ಯಾಸ ಆವಂದಿನಲ್ಕ ಐಡೊಕ ವಜ್ರದನೇ ಮೂರ್ತಿ ಮಲ್ಪಲೆ ಬೊಳ್ಳಿಡು ಸಿಂಗಾರ ಮಲ್ಪಲೆ ಎಂಚಿನಲ ಮಲ್ಪಲೆ ಮೂಲ ಎಂಚಿನಂಡು ಕೂಚಿದ ನೀರು ಅಡ್ಕದ ಪೂ ತೋಟದ ಬಾಲೆ ಧೂಪ ದೀಪ ಮುಂದೇನು ವ್ಯತ್ಯಾಸ ಆವಂದೆ ಮಲ್ತಂಡ ಅವು ಇರೆಗೆ ಒರಿದು ಬರು ಇಜ್ಜಿಂಡದಾನೆ ಹಾಕೊಂಡು ಪುರಾಣ ಒರಿ ಉಂಡತ್ತಂದು ಮೂಲ ಕುರಿ ಉಂಡು ಪಾರ್ದನ ಮೂಲ ತುರಿ ಪುರಾಣ ಸುಲಭ ಅಂಚಾದ ಐನು ಮದತ್ತೊಂದುಲ್ಲೇರು ದೆತೊನುಂಡ ನಮ್ಮ ತುಳುವ ಪರಂಪರೆದ ಪಾರ್ದನ ಎಂಚಿನ ಉಂಡು ಅವೆಲ್ಲ ದೆತೊನುಗ ಪುರಾಣದಲ್ಲ ದೆತೊನುಂಡ ಇತ್ತಿನ ಐನ್ಲ ದೆತೊನುಗ ಐನು ದೆತೊಂದು ನಮ್ಮ ಪಾರ್ದನ ಮರತಂದ ನಮ್ಮ ಮೂಲ ನಮ್ಮ ಮರತಲೆ ಆಂಡ ಪುರಾಣನು ಸೀದ ಪಾರ್ದನ ಮೂಲಗೂ ಗೋಡಿಯವನ ಕೆಲಸಗೂ ಅಪೋಸಿಟ್ ಅಲ್ದೇನೆ ಪಾರ್ದನ ಮೂಲವು ಅಪಗ ಶ್ವೇತವರಾಹಿ ಭೂಮಿ ದೇವಿನ ಕೊರೆದಾಡಿಡ್ದಿರ್ತ ಬತ್ತನಂಚಿತ್ತನ ಶ್ರೀಮನ್ನಾರಾಯಣ ವಾರಾಹಿ ರೂಪಡು ದೇವತೆಲೆಗೆ ಅಭಯ ಕೊರ್ಪೆ ಆಂಡ ಈ ಶ್ವೇತವರಾಹದ ಮಿತ್ತು ದೇವೇಂದ್ರ ನಕಲದಾದ ಅಂತಾರಂಡ ಸುಮನ ಸರ್ ನಿಕ್ಕು ನನ್ನ ಮೂಲು ಬೇಲೆಜ್ಜಿ ಎಂಕ್ಲೇ ತೃಪ್ತಿ ಅಂಡು ಎಂಕ್ಲೇ ತಿಕ್ಕುಣವ ತಿಕ್ಕುಂಡು ಕಷ್ಟ ದೂರ ಅಂಡು ಈ ನನ್ನ ಧರ್ಮ ಶೋಧನೆ ಮಲ್ಪೆರೆ ಒಂಜಿ ಕೆಲಸ ನೀ ನಡೆದ ಆವಡು ನಂದು ಕಾಲನು ನಿರೀಕ್ಷೆ ಮಲ್ತೊಂದು ಇಪ್ಪುಲ ಅಂದು ಆ ಸುಮನ ಸೇರಿ ಪನ್ಪೇರು ಶ್ವೇತವರಾಗ ಆ ಕಾಲ ನಿರೀಕ್ಷೆ ಇಪ್ಪುನಗನೆ ಈ ಕಾಲಡು ತುಳುನಾಡನ ಆಯ್ಕೆ ಮಲ್ತೆ ಯಾನವೇನು ಎಂಗ್ಲ ಕಲಾಕುಂಭಗೊಂಜಿ ನೆಕ್ಕಿ ಎಂಚ ಬರೆತೆಗೆಂಡ ಬರೆದು ತಯಾರಾತಂಡ ಪುಸ್ತಕ ಪ್ರಿಂಟ್ಗೆ ವಹಿಸಿ ಎಂಚ ಆತಂಡಿಗೆಂಡ ಅವನು ಇಂಚದಿತ್ತೊಂದೆ ಭೂಮಿ ದೇವಿನ ಕೊರೆದಾಡಿ ದಿರ್ತ ಬತ್ತಿಯರು
ದೆರ್ತ್ ಬತ್ತನಗಾರನ ವಿಶ್ವರೂಪಡುಲ್ಲೆ ವರಾಹ ರೂಪಡುಲ್ಲೆ ಅಪ್ಪಗ ದೇವತೆಲು ಸುಮನ ಸೇರು ಪುಷ್ಪವೃಷ್ಟಿ ಬಾಳುವಿರಿ ಶಾಂತ ಅವಡು ಈ ಘೋರ ರೂಪನೆಗ್ಲೆ ತುಯ್ಯರ ಅಪ್ಪಗ ಆರು ಕಾಯ ಬುಡ್ಪೇರು ಪಂಜೀನ ಕಾಯ ಬುಡ್ಪೇರು 4 ಐತ ನಾರಾಯಣ ದೇವೇರ ಆಪೇರು ಅಪ್ಪಗ ಈ ಮುದೆಳ್ಳ ಕಾರ ಮುದೆಳ್ಳಿತ್ತಿನ ಪಂಜಿನ ಕಾಯ ಉಂಡತ್ತೆ ಈ ಕಾಯ ನಾರಾಯಣ ದೇವರ ಬುಲಿಪುಂಡು ದೇವರೇ ಎನ್ನ ಕಾಯು ನೀರು ಧಾರಣೆ ಮಲ್ತದು ಧರ್ಮೋದ್ಧಾರ ಮಲ್ತಾರೆ ನನ್ನ ದುಂಬುಗು ಎನ್ನ ಕಾಯುಗು ಬಿಲೆದಾನೆ ಅಪ್ಪಗ ಬರ್ಪುನಿ ಒಂದು ಸತ್ಯಯುಗ ಕೃತ ತ್ರೇತ ದ್ವಾಪರ ಕಲಿಯುಗ ಅನ್ನುಂಡು ಕಲಿಯುಗದ ಸಂದರ್ಭಡು ಎಂಕ್ಲೆಗೆ ಮೂಜಿ ಮೂರ್ತಿಲೆಗೆ ಜಪ್ಪೆರೆ ಆಪುಜಿ ಎಂಕ್ಲೆಗೆ ಎಂಕಲ್ನ ಈ ಹೊರಟು ತೋಜರೆ ಆಪುಜಿ ಅಪ್ಪಗ ಎಂಕಲ್ನ ಮೂಜಿ ಮೂರ್ತಿಲ್ನ ಐಕ್ಯ ಸ್ವರೂಪಿಯಾದ ಈ ಎಕಡೆ ಬಂಡಿನ ಶಬ್ದನೆ ತಾಂಗಂಡ ತಮ್ಮಲೆ ಅದು ಬೆತ್ತಂಡ ಡಪ್ಪೆ ಕುಟುಂಬ ತಿರ್ಲಾಯಿನ ಧರ್ಮದೈವ ಅದು ತುಡುವನ ಮೆರೆಯರುಲ್ಲ ಅಪ್ಪಂಡ ಆತು ಯುಗ ಮುಟ್ಟ ಯಾನು ಓಲಿಪ್ಪೋಡು ಅಪ್ಪಗ ಆರು ತೋಚ್ಪವನು ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲಾರ ಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ಅವ್ಯಕ್ತ ಆದಿಪ್ಪುಲ ಅಪ್ಪಗ ಮೂಲು ಪಂಜಿನ ಗಾಲಿ ಪಂಜಿನ ಗುಜ್ಜರನ ಬೊಂಟೆ ಬೋನಾಗ ಮೋಲ್ನ ಗರ್ಭದ ಐನು ಕಿನ್ನಿಲೆಡು ಒಂಜಿ ಕಿನ್ನಿ ಅದೊಂದು ಸೇರುನು ಅಪ್ಪಗ ಒಂದು ಪಿದೈ ಬನ್ನಾಗ ಪುಂಚೋಗು ಪುಡೆ ಕೊರ್ದು ಪುದೆಲಿಗೆ ಬೆರಿ ಕೊರ್ದು ಅದೇ ಬೆದರ ಬುಂಡಿ ಕೊರೆದ ಆ ಕಥೆನ ಸಂದಿಗೆ ಬರ್ಕೊಂಡು ಅಂಚ ಮಲ್ತಿಂದಂಡು ಇರೆಗೆ ಕತೆಕ್ ಕೊಂಡಿ ಕರೆಕ್ಟ್ ಬರ್ತನೆ ಈ ರೀತಿ ಬರ್ತಂಡ ಯಾನು ಈ ರೀತಿ ಆ ಕಥೆನ ಯಾನು ಜೋಡಣೆ ಮಲ್ತಿ ಎನ್ನ ಕಲ್ಪನೆಡು ಯಾನೊಂದೇನು ಪುರಾಣ ನೆಕ್ಕ ಈ ರೀತಿ ಜೋಡಣೆ ಮಲ್ತೊಂದು ಕನಪನಂಚಿತನ ಕೆಲಸ ಮಲ್ತೆ ಕಲಾಕುಂಭದ ಒಂಜಿ ನೆಕ್ಕವೇನು ವ್ಯವಸ್ಥೆ ಮಲ್ತದೆ ಮಲ್ಪೊಡೊಂದು ಎಂಗಲ ನಾಗೇಶ್ ಕುಲ್ಲಾಲ್ರನ್ನ ಬಾರಿ ಜ್ವರ ಉಂಡು ಎಂಗಲ ಯಕ್ಷಗಾನದ ಮೇರುಲ್ಲೇರು ಕುಲೈ ಮಾಧವ ಭಂಡಾರ್ಲು ಆರು ಐಟ್ ಆರು ಪಾಪ ಬಾರಿ ಒತ್ತು ಕೊರಂದಿಲ್ಲ ಯಾರನ್ನ ಮಗೇಪುರ ಅಜ್ಜ ಆ ರೀತಿ ಲೆಕ್ಕಾಚಾರ ಮಾಡುವಂತಿಲ್ಲ ಈ ರೀತಿ ಬಂದಾಗ ಈರೆಗಿತ್ತೆ ಅವು ಸುಲಭ ಅಂಡಿತ್ತೆ ಅವು ನೆಂಚ ಕನವಡು ಬಣ್ಬೇನು ಐಕ ನಾನಂತೆ ಪೂರಕವಾದ ಮಲ್ಪೆರೆ ಅవి ನೀರು ಅಂಚ ಕಂತರತ್ತೆ ಐದಕ್ಕೆ ದುಂಬಿ ಎಂಚಕೊನ ಐದು ಬೊಕ್ಕ ಆ ದೈವದ ರೂಪ ಅದು ನನ್ನ ಒಂಜಿ ರೀತಿ ಪರೀಕ್ಷೆಗೆ ಬಡದು ಕೆಲವು ಬೀಡುಲೇನು ಕೆಲವು ಊರ್ಲೇನು ಮತ್ತೆ ಸುತ್ತುಂಡು ಸುತ್ತೊಂದು ಬತ್ತ ನಾವು ಇಡೆಗೆ ಬರ್ಪಣೆ ಒಡೆಗೆ ಮೂಡಾಯ್ಗಡು ಮಗು ಬೇನೆಪಿಗೆ ಬರ್ಪಣೆ ಈರ್ನ ಆನೆ ಲೆಕ್ಕ ಬೋಡದೆ ಸಂದಿಡ್ಲ ಉಂಡು ಬೇನಕ ಬೂಡ್ದ ಮುಲ್ಪ ಸುಲಮಲ್ಲಿ ಹಿಡಿದು ರಡ್ಡು ವಿಭಾಗ ಉಂಡು ಒಂಜಿ ಬೇನೆಪು ಬಿಡುದವೇ ಸಂಧಿ ಬರ್ಪುಂಡು ಅವು ಬೇತೆ ಬೇತೆ ಪೊರ್ತುಡು ಪನ್ಪುನ ಒಂಜಿ ಬೇನೆಪು ಬಿಡುದ ಸಂಧಿ ಕುಡೊಂಜಿ ಬಿರ್ಕೋಲು ಸಂಧಿ ಬಿರ್ಕೋಲು ಬಂಡ ಕಲೆಂಜ ಗುತ್ತು ಬೇನೆಪುದ ಸಂಧಿ ಏಪ ಬಂಡ ಅನಿ ಆ ಒಂದು ಇಪ್ಪುನಾಗ ಪನ್ಪುನ ಸಂಧಿ ಬಲ್ಲಾಲ್ಗೆ ಪೋಯ್ನ ಅವು ಎಂಚ ಗೊತ್ತುಂಡೆ ನನಗೆ ಈ ಒಂದೊಂಜಿ ನಮಕ್ ಮಾತೆರೆಗಳು ಗೊತ್ತಿಪ್ಪು ಪಾರ್ದನ ಬೇತೆ ಸಂಧಿ ಬೇತೆ ಬೀರ ಬೇತೆ ಸಂಧಿ ಬೇತೆ ಪಾರ್ದನನೇ ಬೀರ ಅಂಡವೇನು ಪನ್ನಗ ಯಾನು ಯಾನು ಯಾನೊಂದು ವೀರಾವೇಶೋಡು ಬಣ್ಪನ ಆತನೇಟ ಅವಳು ಪಂಜುರ್ಲಿ ಮಡೊಂದಿತ್ತಂಡ ಅವಳು ಬತ್ತಿ ಸಂಧಿ ಬಣ್ಪನ ವೀರಾವೇಶೋಡು ಯಾನು ಯಾನು ಯಾನೊಂದು ಬಣ್ಪನ ಅವು ಬೀರ ಬೊಕ್ಕ ಸಂಧಿ ಬಂಡ ಪೂರ ಪಾರ್ದನ ಅದು ಈರ್ನ ಗುತ್ತುಗೆ ಎಂಚ ಬತ್ತಿನ ಅಡೆ ಬತ್ತಿನ ಸಂದ್ ಅವು ಸಂದ್ ಅಂಚ ಬೇನೆಪುಗೆ ಬತ್ತನ ಪಾರ್ದು ಕತೆ ದುಂಬು ಪೋಪುಂಡು ಬೇನೆಪು ಪಣ್ಣನೇ ರೀತಿ ಪೋಪುಂಡು ಅಂಡ ಅಲ್ಪ ಒಂಜಿ ಮೇರ್ನ ಮಾರಣ್ಣಾರಿಗೆರ್ನ ಪಾತೆರ ಒಲಿನಂಚಿನ ದೈವ ಆರು ದೈವ ಎಂಚಿನ ಮಲ್ಪುಣದು ಮಂಡ ಮಾರಣ್ಣಾರಿಗೆ ಬಾಯಿರ್ದು ಎಂಚಿನ ಬೂರ್ನ ಇನ್ನು ದೈವ ನಡಪಾದು ಕೊರ್ಕೊಂಡು ಆರೇಗಿಲ ಇತ್ತಿನ ಒನಕ್ಕೆ ಒಂಜಿ ನಂಬಿಕೆ. ನಮಸ್ಕಾರ. ಹಲೋ ನಮಸ್ಕಾರ. ಏರು ಬಾತಿರಲ್ಲ ಇದು ಮಂಜೇಶ್ವರ ಬಾರ್ತೇನೆ ಕಮಲಾಕ್ಷರಿ. ಕಮಲಾಕ್ಷರಿ ಬನ್ಲೆ ಒಂದು ಕಾಲೇಜಿ ಒಂದು ದೈವದ ಕಲಾಪು ಬನ್ಲೆ ದೈವದ ಕಲಕು ತೊಲ್ಮೇಲು ಅಂಚೆನೆ ಗೋಪಾಲ ಅರೆಗ್ಲ ಗೋಪಾಲಣ್ಣಗೆ ಶೇರಣ್ಣಗೆ ಸಂಕೇತ್ ಪೂಜಾರ್ಲೆಗೆ ಮಾತೆರೆಗ್ಲ ಎನ್ನ ಅಭಿನಂದನೆ ಪಲ್ಲೆ ದಾಲ ಈ ಬಗೆಟ್ ಪಾತೆರಂಡ ಪಾತೆರದಾಲಜಿ ಮುಗೇರ ಸಮುದಾಯದ ಐತ ಒಂಜಿ ಬಗೆಟ್ ತೆರಿಪಾದ ಹೊರಡು ಮುಗೇರ ಸಮುದಾಯದ ಬಗೆಟ್ ಮುರಣಿ ರಡ್ಡು ಮೂಜಿ ಎಪಿಸೋಡ್ ಬಾರಿ ಪೊರ್ಲು ಮಲ್ತದ ತುಕ ನನ್ನ ದಿಂಬುದ ದಿನಗಳು ಕೂಡಾವಿನ ಆವಡು ಕೆಲವಲ್ಲ ಆತ ಮುಗಿದಿಜಿ ನಲ್ಲಾತ ಆಯ್ರುಂಡು ಖಂಡಿತ ಆ ಮುಗೇರ ಸಮುದಾಯದ ಬಗೆಟ್ ನಮ್ಮ ತೆರಿಪಾಗ ನೆಟ್ಟಲ ಮುಗೇರ ಸಮುದಾಯದ ಉಲ್ಲೇಖ ಉಂಡತ್ತ ಮನ್ನೇವು ಬಲ್ಲ ಅನ್ನೊಂದು ಜಾಗ ಮನ್ನೇವು ಬಲ್ಲ ಅಕ್ಲು ಸಮುದಾಯ ವಾಸವಾದ ಇತ್ತು ಜಾಗ ಅಕ್ಲು ನಿಕ್ ದೈವಲಿಗೆ ರಡ್ಡು ಸೂಟ ಯಾರನ್ನು ಮಾರಿ ಸೂಟ ಅಕ್ಕಲ್ನ ನೇತ್ರ ಬೆದರ್ದನೆ ಸೂಟ ದಾಖಲೆ ಓಲ್ಲ ಅಂಚ ಇಜ್ಜಿಗೆ ಪಂಪೇರೆ ಅಂಚಿನ ರಡ್ಡು ಸೂಟೆ ಒಂಜಿ ಒಟಜಾರ
ಕಟ್ಟದ ಗೋರ್ಪಣ ಸೂಟೆ ಐಕ್ ಅಕ್ಕನ ಫ್ಯಾಮಿಲಿ ಬೇತೇನೆ ಸಂಬಂಧದ ಅಕ್ಲೆ ಕಲ್ಕುಡಾಗೋರಿ ಆ ಸಂಬಂಧ ಬೇಕು ಕಲ್ಕುಡಗಲ ಮಾರಿ ಸೂಟೆ ಅವು ಅಕುಲು ಮಲ್ಪನ ಆ ಅಕುಲು ಮಲ್ತು ಕೊರ್ನಂಚಿತ್ತನ ಸೂಟೆನ ಒಲಕೊಂಡು ಊರುಗು ಕಬ್ಬಿನಂಚಿತ್ತಿನ ಕೋರಕೋಟ್ಲೆನ ದೂರ ಮಲ್ಪುನಂಚಿತ್ತನ ಮಾರಿ ಶಕ್ತಿ ಅದೇ ನೇಮ ಪಿರಿನ ಮುಟ್ಟ ದುಂಬುದ ಕಾಲುಡು ಬೊಳ್ಪು ಅವೇ ತೋಜುಂಡು ಐದೊತ್ತಿಗೆ ಬಾಕಿ ಕಾಡು ಮುರ್ಗೊಂಕುಳು ಬರಂದಿಲ್ಲಕ್ಕ ರಕ್ಷಣೆ ಎಲ್ಲ ಅದೇ ಆ ರೀತಿದ ಸಿದ್ಧಾಂತ ಬಾರಿ ವಿಶೇಷ ಅದೇ ಬಾರಿ ಕೆಲಸ ಐಕದಾಲ ದೈವ ಬೂರ್ಣ ಬತ್ತು ಪುರ್ಪದ ಕೆರೆ ಮಾತ್ರ ಮಾರಿ ಸೂಟೆ ಮಲ್ತೇನ ಪೊತ್ತೊಂದಿಪ್ಪುಂಡು ಆ ನೇಮಗು ಸೂಟೆನೆ ಅವಿ ಬೊಳ್ಪೆ ಜೀಟಿಗೆನೆ ಅವಿ ಬೇತೆ ಪ್ರತ್ಯೇಕ ಜೀಟಿಗೆ ಬತ್ತನ ಕ್ರಮ ಅವು ಪೂರ ದೈವ ಗಗ್ಗರ್ ದೆಚ್ಚಿ ಆದ ಜೀಟಿಗೆದ ಸೇವೆಗೆ ಪಿದಣ್ಣಗ ಮಾತೆನ್ನ ತೂವೊಂದು ಬರಿಯಾರ ಉಂಡು ದೊಂಪೋಣು ಐನು ಮತ್ತ ಎಂಕ್ ಪಂಪನ ವಿಷಯ ಅಂಚ ತಾನನ ಮಾತ ತೂದು ಬತ್ತದು ಈಶಾನ್ಯ ಭಾಗಡು ಒಂಜಿ ಜಾಗ ಉಂಡು ಎಂಕಲ್ನತೆ ಈ ದೈವದ ಜಾಗ ಅವು ನೇರ ದೇವೇರನ ಜಾಗಕ್ಕೆ ದೇವಸ್ಥಾನಕ್ಕೂ ಸರಿ ಉಂಡು ನೇರ ಅಡೆಗ್ ಸೇವೆ ಏನಂದ ಅಗ್ನಿ ಸೇವೆ ಅದನ್ನ ಗೌರವನ ಜೀಟಿಗೆದ ಗೌರವ ಮಾಯದ ಭೇಟಿ ಅಲ್ಪಾರ್ದು ನೇರ ಪಾರ್ವರ್ಪಣ ಕಣತನ ಭಂಡಾರನ ಕಣತನ ಅಂಚಿನ ಅಡೆ ಬತ್ತದ ಐನು ಮಾತ ತೂದು ಐಕ ಪರ್ವ ಪಾರ್ದ ನೈಜ ಐನು ಮಾತ ತೂದು ಅಲ್ಪ ತಿರ್ತು ಬತ್ತೆರ ಮಾತ ಉಂಡು ಕ್ರಮ ಅಲ್ಪಾರ್ದು ನೇರ ಪೋಪನ ಸೂಟೆದಡೆಗೆ ಸೂಟೆದಡೆಗೆ ಹೋದ ರಡ್ಡು ಸೂಟೆ ರಡ್ಡು ದೈವಲ್ಲ ತೂದು ಸಮಾಧಾನ ಮಲ್ಪೆ ರಡ್ಲ ಒಟ್ಟಿಗೆ ನೇಮ ಅಲ್ಪ ಒಂಜಿ ಇರೆಗೆ ಇಡೆ ಬಾಯ್ದಡ್ಡೆಗೆ ಒಂಜಿ ಕಾಲಡ್ ಬೊಕ್ಕೊಂಜಿ ಸಮುದಾಯದ ಕಟ್ಟದಿರ ಈಗ ಅದು ಎಂಕ್ಲು ತೂತುಜ ಎಂಕ್ಲ ಹಿರಿಯಾಕ್ಲು ತೂತೇರು ಕಟ್ಟದು ಅವು ಏರ್ಲ ಬೇತೆರ್ಲ ಇತ್ತೆಲ್ಲ ಇರೆ ಪುದರ್ ಗೊತ್ತಿಪ್ಪು ಮುನ ದೇಜಪ್ಪ ಪಂಪನಾರ ಪುದರ್ ಉಂಡದೆ ಅಕ್ಕಲನೆ ಸಂಬಂಧದಾರು ಬಾಡು ನಿತ್ತೇರು ಎಡ್ಡೆ ನೇಮಗೆ ಆರೇನು ಕಾಣತ್ತದ ಕಟ್ಟಾಯರಿಗೆ ಕಟ್ಟದಾದ ದನ ಒಂಜಿ ವರ್ಷದೊಳ ಇಡೀ ಕಿದೆ ಖಾಲಿ ಅಣಿಗೆ ದಾಯಂದು ಗೊತ್ತಜ್ಜಿ ಏನ ಗ್ರಾಚಾರ ಅಂತ ಐದು ಬೊಕ್ಕ ನೆನ್ನ ಸಾರಿ ಬಾಡ್ತುನಾಗ ಪಿರ ತೋಜಿನಿಗೆ ದೊಂಪದಲ್ಲಿ ಪಿರಾನೆ ಅವಳು ಅಕ್ಲೆ ಕಟ್ಟೋಡು ಮೂಲದ ಅವು ನೇಮ ಸರಿ ಆತಜಿ ದುಂಬಿ ಏರಿ ಕಟ್ಟೊಂತೀರ ಅಕ್ಲೆ ಕಟ್ಟೋಡು ಅವು ಎಂಚಗೆಂಡ ಅಣ್ಣೆರೆ ನೆಟ್ಟೊಂಜಿ ಸಂಗತಿ ಉಂಡು ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟೆ ಆ ಪರಂಪರೆ ಅಂದಿಪ್ಪುಂಡು ಅಲ್ತ ಕಟ್ಟು ಕ್ರಮಕುಲೆಗೆ ಮೊಕುಲು ತನುವೇ ತೊಡಗಿಸಿರುತ್ತೇರು ಕೆಲವು ಕಡೆ ತುಳಿ ನಳ್ಳನನ್ನು ಕಟ್ಟಿನ ಫೋನ್ ಮಾಡ್ತೇನೆ ನಲಿಕೆ ಸಮುದಾಯ ಅವಳು ಕಿನ್ನಿಮಾನಿ ಭೂಮಾನಿ ಕಟ್ಟುನ ಅಕುಲೆ ಅರಸುಲೆ ಕಟ್ಟು ಅವೇ ಇಂಚಿ ಬತ್ತಂಡ ಕಟ್ಟುನು ಪರವೇರೆ ಕಟ್ಟುನು ನಾಗಪಣ್ಣ ನಕಲು ಕಟ್ಟು ಅವೇ ಇಂಚಿ ಬತ್ತಂಡ ಎಂಕಲ್ ನಕಲು ಕಟ್ಟು ಅವೇ ಎಂಕಲ್ ನಕಲ್ ನಡೆ ಅಕುಲ್ ಬತ್ತ ಕಟ್ಟರೆ ಅಕಲ್ ನಕಲ್ ನಡಿತು ಎಂಕುಲು ಅರಸುಲೆ ಕಟ್ಟು ಜನ ಎಂಕುಲು ಅಲ್ಬದ ಕಟ್ಟುವಂಡ ಅವು ಆಪುಚಿ ಕಟ್ಟೆರ್ಲ ಬಲ್ಲಿ ದಾಯ ಬಲ್ಲಿಗೆಂಡ ಒಂಜಿ ದೈವ ಉಂಡ ಇಪ್ಪುನ ಪ್ರಶ್ನೆ ಒಂಜಿನೆ ರಡ್ಡನೆ ಆಯನ ಬಂಜಿದ ಬಡಿತ ಕನ ನೀರು ಉಪ್ಪುಂಡತ್ತೆ ಪಂಡ ನಿಷ್ಠೆಡ್ ಮಲ್ತಿನ ಆ ಕಟ್ಟಕ್ರಮ ಇಂಚ ಅಜಲ್ ಯಾನ್ವರಣಿ ಪಂಡ ಉಂಬಳಿ ಬುಡ್ತುನಂಚಿತ್ತಿನ ಅಜಲ್ ಪರಂಪರೆ ವ್ಯವಸ್ಥೆಲೇನ ನಮ ಪೊಲ್ತುದು ಬೊಕ್ಕರಿನ ಬಂಜಿಗೆ ಹಾಕೋನ ಕೆಲಸ ಮಲ್ಪೆರಲ್ಲ ಅತ್ತೆ ಅವುದಾನೆ ಹಾಕೊಂಡು ಅವು ದೈವಗು ಸಂದದ ಬರ್ಪುಜಿ ದೈವಗು ಸಂದದ ಬರ್ಪುಜಿ ಅಪ್ಪಗ ಮೂಲ ಪರಂಪರೆದಾಗಲೆಲ್ಲ ಎತ್ತದ ಮಲ್ತಂಡ ಮಾತ್ರ ನೇಮ ಅಂಚಿನ ಮಸ್ತ್ ಪ್ರಕರಣಗಳು ಒಂಜಿ ವರ್ಷ ರಡ್ಡು ನೇಮ ಮಿಕ್ಕಲ ಸಮುದಾಯದಾಗಲಿ ಒಂಜಿ ಸಂಗತಿ ಉಂಡು ಆ ಸಮುದಾಯ ಅವಳು ಇಜ್ಜಿ ಅತ್ತಂಡ ಇತ್ತನ್ಲಾಗ್ಲಿ ನೇಮ ಕಟ್ಟುನ ತಾಕತ್ತದಕ್ಕೂ ಇಜ್ಜಿ ಇಂಚಿನ ಸಂದರ್ಭಗಳು ಅವೇನು ಬೊಕ್ಕೋರಿನ ಕಣತ ಕಟ್ಟವನಂಚಿತ್ತನ ಕ್ರಮ ಉಂಡು ಪರಿಸ್ಥಿತಿ ಬೈದಿನ ಆಗಲ್ಲ ಇತ್ತೆ ರೀತಿ ಸರಿ ಇಜ್ಜಿರಲ್ಪ ಆ ರೀತಿ ಅಂಚಾದಿಪ್ಪ ಅದೇ ಅಂದು ಇಂಚ ಈಗ ಈ ಘಟನೆ ಅವರು ಆ ಕಾರ್ಣಿಕ ನಡೆದ ದೊಂಪದಲ್ಲಿ ರಡ್ಡ ನಮಸ್ಕಾರ ಸರ್ ಹಲೋ ಸರ್ ನಿರಂಜನ್ ಅಂತ ಬರ್ತೀರಿ ಕುಡ್ಲಾರ್ ನಿರಂಜನ್ ರೀ ಬನ್ಲೆ ಸರ್ ಮುರಾನಿ ಮಾತಾಡಿಗ್ಲ ನಮಸ್ಕಾರ ಹಲೋ ಬನ್ಲೆ ಸರ್ ಮುರಂದ ಒಂಜಿ ಚರ್ಚೆಡ್ ಆಟಿಡ್ ದೈವಾರಾಧನೆ ಆಪುಜಿ ಪಂಡದ ಒಂಜಿ ಎಲ್ಲಿ ಚರ್ಚೆ ಆಗಿತ್ತು ಅಂಡ್ ಇಂಕ್ ಗೊತ್ತಿತ್ತು ಲೆಕ್ಕ ನಮ್ಮ ಕುಂಬ್ಳೆ ಸೀಮೆಡ್ ಮುಳ್ಳೇರಿಯದ ಕೈತಲ್ಲು ಅದೂರು ಏಳ್ನಾಡು ಗುತ್ತು ಅಂತ ನಂಗೆ ಜಾಗ ವರ್ಷ ಪೂರ್ತಿ ಒಂಜಿ ತಿಂಗಳು ಆಟಿಡ್ ಕಲ್ಕುಡ ಕಲ್ಲುಟ್ಟಿಗೆ ನೇಮ ಹಾಕುದು
ಅಂಚ ಆಟಿಡ್ ನೇಮಾಪನ ಮಸ್ತ್ ಕ್ಷೇತ್ರಗಳು ಉಳ್ಳೈತೆ ಪ್ರಾದೇಶಿಕ ಭಿನ್ನತೆ ಉಂಡು ಮೂಲು ಯಾನು ಮುರಣಿ ಎಂಚ ಪಂತಿನಿಂದ ಕೇಂಡನ್ನೆರೆ ನಿರಂಜನ್ರೆ ಮೂಲತವಾದ ನಮ್ಮ ತುಳುವ ನೆಲಟ ಕಟ್ಟೆಂಚ ಕೆಂಡ ಅಮೆ ಸೂತಕ ಬೊಕ್ಕ ಗ್ರಹಣ ಅಮೆ ಸೂತಕ ಗ್ರಹಣ ಬೊಕ್ಕ ಆಟಿ ಒಂಜಿ ತಿಂಗೊಳ್ಳಮ ಪರಿಪೂರ್ಣದ ಕೃಷಿಯೇ ಇತ್ತಿನ ಸಂದರ್ಭಡು ಜನಗಳು ಕೃಷಿ ಪಶುಸಂಗೋಪನೆ ಸಂದರ್ಭಡು ಇತ್ತದೆಲ್ಲ ನಿಖಿಲಕ ಡಾಕ್ಟರ್ ಇಂಜಿನಿಯರ್ ಕಲ್ತಿನ ಕಲತ್ ಬರ್ಸದ ಸಮಯ ಐಕಂದ ಮೀಸಾಲ ಬೊಕ್ಕ ನಮ್ಮ ಹಿರಿಯಾಕ್ಲೆಗೆ ಒಂಜಿ ತಿಂಗಳು ಮೀಸಾಲ್ ದಿದಿತ್ತ ಅಂಚಾದ ಪ್ರಾಕೃತಿಕ ಶಕ್ತಿಲೆಗ ಆ ಪೊರ್ತುಡು ನೇಮಜ್ಜಿ ಈ ವ್ಯಕ್ತಿಬೋಧ ಶಕ್ತಿ ಆಯ್ನೆಕ್ ಅರ್ಥ ಅಂಡೆ ಹೌದಾಗೆಂಡ ಪಿತೃ ಆರಾಧನೆ ತುಲೆ ಆಟಿದಾಗೆ ಏರೆಗೆ ನಮ್ಮ ಮಲ್ಪುವನ ಅಂಚಿತ್ತಿನ ಅಗ್ಲೆಗೆ ಹಾಕೊಂಡು ಅಂಚಂದು ಇಜ್ಜಗೆಂಡ ಎಂಕಲ್ನ ಉರ್ಡುಲು ಒಂಜಿ ಉಂಡು ಇತ್ತೆ ತೋಕೂರು ಗುತ್ತುಡು ನೇಮಜ್ಜಿ ಆಟಿಡು ಜಾರಂದ ಜೋಗ ಬರ್ರೆಂಡು ಒಂಜಿ ಕಡೆ ಒಂಜಿ ಕಡೆ ಅವು ದಾದನ್ಲ ಒಂಜಿ ಬೇತೆ ಕಾರಣ ಇಪ್ಪು ಪಂಡ ಓಲ ವ್ಯತ್ಯಾಸ ಅನಗ ಒಂಜಿ ಹೆಚ್ಚಿಡು ಬತ್ತೆ ಬಂತನ ಅಂಡ ಇತ್ತ ಕಟ್ಟು ಕ್ರಮ ಉಂಟು ಕಟ್ಟೆ ಜಾರಂದ ಜೋಗ ಬರ್ರೆಂಡು ಇಜ್ಜಗೆಂಡ ಉಂಡು ದಾಯಗೆಂಡ ಅವಳು ಪ್ರಾಮುಖ್ಯತೆ ಅವು ಆಟಿಡು ಪ್ರಾಮುಖ್ಯತೆ ನಂಗೆ ಹಿರಿಯ ಆಗ್ಲಿ ಅಂಚಂದ ಮಲ್ತನವು ತಪ್ಪುಂದತ್ತು ನಮಕ್ ವಾ ಪೊರ್ತುಡು ಏರೆಗೆ ಬಿಲೆ ಕೊರಡು ಇತ ಬನ್ಪನೆ ಊರುಡು ಕೈಲಿ ಕರ್ತದ ಆಯ್ವಕ್ಕ ಮಲ್ಪೆರೆ ಬಲ್ಲಿನ್ ಮಲ್ಪೆರೆ ಬಲ್ಲಿ ಮರಣ ಎರೆ ಬಲ್ಲಿ ಒಂಜಿ ನಡುಟು ಮರಣ ಅಂಡ್ ದಾದ ಮಲ್ಪುನ ಐಕೊಂಜಿ ಪ್ರಾಯಶ್ಚಿತ್ತ ಒಂಜಿ ಮದಿಮೆ ನಿಘಂಟ ಆತನ ದಾದ ಮಲ್ಪುನು ಪ್ರತಿಯೊಂಜಕ್ಕಲ ಇತ್ತೆ ಓವು ನಂಗೆ ತಪ್ಪುಂದುಂಡ ಆತೆ ಪ್ರಾಯಶ್ಚಿತ್ತ ಐತ ರಡ್ಡು ಪಟ್ಟು ಶಾಸ್ತ್ರ ಪುತ್ತೂರು ಸೀಮೇಡಿ ಪುತ್ತೂರು ಸೀಮೇಡಿ ಮುಯ್ತಿನ ಅಂಚನೆ ಆಪದ ಒಂಜಿ ಆಟಿಡು ಬೈಲ ಮಾರಿಯಿಂದ ಒಂಜಿ ಗುಳಿಗಾಗ ನೇಮ ಬೊಕ್ಕ ಒಂಜಿ ಆಟಿದಾಗೋ ನೇಮ ಅಂತ ರಡ್ಡು ನಿಮಿಡ ಆಪದ ಬೈಲ ಮಾರಿ ಮಂಡ ದುಮ್ಮು ಬೈಲ್ ಉದ್ದಕ್ಕೆ ಬೈಲತ್ತ ಒಂಜಿ ಬೈಲ ಆಕಲ್ನ ಗಡಿತ ಆಕಲ್ನ ಮಾರಿ ಕೊಂಡು ಬುಕ್ಕಂಜಿ ತಕಲ ಮಣದ ಆಕಲೊಂಜಿ ಆಟವೇ ಆಡಿದ ಬುಕ್ಕಂಜಿ ಮಾರಿದ ಕ್ರಮ ಮಾರಿಗಿಡಪ್ಪನ ಚಿತ್ತನ ಕ್ರಮ ಗುಳಿಗಾಟ ಆಟಿದ ಕ್ರಮ ಆ ಪ್ರಾದೇಶಿಕವನ್ನ ಕ್ರಮಗಳು ಆಂಡ ಏನು ಬಣ್ಬಿಂದಾದ ಕೆಂಡ ಈ ದುಂಬುದ ಮಾನಸಿಕವಾಯಿನಂಚಿತ್ತನ ಸಂಬಂಧ ಕೃಷಿ ಬದುಕಾದಿಪ್ಪು ಹಿರಿಯಾಕ್ಲೆಗೆ ಸಂಬಂಧಪಟ್ಟ ವಿಚಾರದ ಒಂದು ಮೂಜಿ ಮಾತ್ರ ನಂಗೆ ಈ ಮರ್ಗಿಲ್ದ ಎಂಕಲ್ನಲ್ಪ ಅಂತೂ ಕಡ್ಡಾಯ ನಿಷೇಧ ಆಟಿ ತಿಂಗೊಳ್ಳಿತ್ತೆ ನಮ್ಮ ಆರಾಧನೆ ವಿಷಯ ಕಡ್ಡಾಯವಾದ ಪ್ರಾದೇಶಿಕ ಭಿನ್ನತೆ ಎಪ್ಪುಂಡು ಅಂಚಂದ ಮಲ್ಪನ ದೈವವ ಒಂದಲು ತೋಡಿತ ಗುಳಿಗೆ ಆ ಗುಳಿಗೆ ದೈವಗ ಆಪುಂಡು ಬಣ್ಪೇರು ಅವು ನಿಜ ತುಂಡ ಪ್ರಾಕೃತಿಕ ಶಕ್ತಿ ಒಂಜಿ ಲೆಕ್ಕ ತುಂಡ ಅವಲ ಎಂಚಿನ ಅಪ್ಪೆನ ಗರ್ಬೋಡ್ದು ಅತೆ ಬಲತ ಮಿರೆಡ್ದು ದಾಸೆ ಮಿದ ಪರೆಲಾದ ಬತ್ತನವಂತು ಬಣ್ಪನ ಚಿತ್ತನ ಕತೆ ಉಂಡು ಅದೇ ಅಂಚಿನ ಕತೆ ಉಂಡು ಆಂಡಲ ನಮ್ಮ ಪನ್ಪನ ಭಿನ್ನತೆ ನಮ್ಮ ಒತ್ತು ನಡೆ ಆಪು ಭಿನ್ನತೆ ಒತ್ತು ನಡೆ ಈ ರೀತಿ ಇದೆಲ್ಲ ಕಂಡ ಇರೋಡಕ್ಕೆ ಒಂದು ಸಾಧಾರಣ ಅರ್ಧ ಗಂಟೆ ನೇಮದ ಕ್ರಮ ಎಂಚ ನೇಮದ ಬಂಡೆ ಅಂಕುಲು ಬಾಕಿ ಕೊಟ್ಟು ಪಂಜುರ್ಲಿ ನೇಮ ಅಂಚ ಉಂಟು ಅವೇ ಕ್ರಮ ಉಂಟು ನೇಮ ಆಯ್ತಾ ಆಯ್ತಾ ಅರದಳದ ವಿಷಯ ಆಡು ದುತ್ತ ಆಯ್ತದ ಆಡು ಪಾಲೆದನಿ ಮೂಲು ಪಾಲೆದನಿ ಬಾಕಿ ಪಂಜುಲು ತಿರ್ತಾನೆ ಅವಳು ಪಾಲೆದನಿ ಪಾಲೆದನಿ ಇತ್ತೆ ಬುಕ್ಕ ಲಂಚೂರು ಪಾಲೆದನಿ ಲಂಚೂರು ಅಲಂಕಾರ ಮಾಡ್ಕೊಂಡು ಒಂಚೂರು ಪಾಂಬೊಡಿ ಮತ್ತೆ ಪಾಡ್ದು ಬಾರಿ ತುಂಬದ ಕಟ್ಟಿಟ್ಟು ಬತ್ತ ನಲ್ಪ ಪಾಲೆದನಿಯಾಗೆ ಪಾಲೆದನಿ ಬೊಕ್ಕ ಮುಗ್ಗ ಮಿತ್ತು ಅಟ್ಟೆಗೆ ತರಕೇರು ಮುಗ ಎಂಚ ಪಂಜಿ ಸ್ವರೂಪ ಭದ್ರಾಕಾರದ ಅನಿ ಪಂಡ ನಮ್ಮ ಇಲ್ಲೆಚ್ಚಿಡಾಪುನ ಈ ಬಾಗಡು ಜುಮಾದಿಗೆ ತ್ರಿಕೋನ ರೂಪಡು ಬರ್ಪುನು ಆ ರೀತಿ ಅನಿ ಪಂಡ ಆ ಕಾಲಡಿಗೆ ಜಾಲ್ದ ನೇಮಾನಗ ಕಟ್ಟಣ ಇತ ಇಂಚಿಪಾರ ಕೀರ್ತಿಶೇಷರಾಯನ ತಿಮ್ಮನಲಿಕೆ ಆರು ಕಟ್ಟಣ ಪೊರ್ತುಡ್ಲ ಆ ಅನಿತ ಕೊಡಿತ ಸತ್ತಿಗೆ ಕಂಬಲದ ಪುಣ್ಯ ಪೋಪನಾಗ್ಲೇ ತೋಜದನಿಗೆ ಬಲ್ಪು ಆತು ಮಲ್ಲ ಅನಿಲ್ ಕಂಪನೆ ಗಂಜಿ ಉದಾಹರಣೆ ಪನ್ನೆ ಆತು ತೋಜಂದು ಇತ್ತನಿಗೆ ಇಂಚ ಮೂಲು ಒಂಜಿ ಆರ್ನ ಪಾತ್ರನ ಅಡ್ಡ ಗೊಂಜಿ ವಿಷಯ ದೇವನ ನೇಮದ ವಿಷಯಕ್ಕೆ ದುಂಬು ಎಂಕಲ್ನ ಒಂಜಿ ಕಲೆಂಜದ ಗುತ್ತುದ ಇಲ್ಲದ ಒಂಜಿ ಕಟ್ಟು ಬೇತೆ ಅವು ಎಂಚ ಎಂಕಲ್ನ ಕಟ್ಟು ಎಂಚಿನ ಪಂಡ ಕುಟುಂಬದ ದೈವ ಕಲ್ಕೊಡೆ ಎಂಕಲ್ ಬಂಡಾರ ದೇತೊಂದು ಪಿದಣ್ಣಗ ಕಲ್ಕುಡ ದೈವದ ಬಂಡಾರನು ಸುರೂಟು ಪಲ್ಲೆಂಕಿಡು ದೀಪುಣೆ ಸುರುಟು ಅವು ದಕ್ಷಿಣಾಭಿಮುಖವಾದ ದೀಪುಣೆ ಪಲ್ಲೆಂಕಿನ ಮೂಡಾಯಿ ಪಡ್ಡ ತೆನ್ಕಾಯಿ ಬಡೆಕಾಯಿ ಉಂತನಾಗ ಬಡೆಕಾಯ್ದ ಮೇಟು ದೀಪುಣೆ ಮೂಡಾಯಿಗೆ ಒಂದು ತೆನ್ಕಾಯಿಗೆ ಮೊನೆ ಮಲ್ತದೆ ಕಲ್ಕುಡನ ಬಂಡಾರ ಬಡೆಕಾಯಿಗೆ ಮೊನೆ ಮಲ್ತದೆ ತೆನ್ಕಾಯಿಡ ದೀಪುಣೆ ಒಟಜಾರನ ಮುಗ ಮುಖಾಮುಖಿ ಒಂಜಿ ಸುರುಕು ದೀಪನು ಕಲ್ಕೊಡನ ಬೊಕ್ಕ ದೀಪನೆ ಬಂಡಾರ ದೆಪ್ಪುನಗಲ ಅಂಚೆನೆ ಐದು ಬೊಕ್ಕ ಬಂಡಾರ ಎಂಕಲ್ತ ಪಿದಾರ್ದು ದರಿ ಕೈಕೋನೆರ ಉಂಡು ದರಿಗುಂಟ 10-25 ದರಿಕುಲ್ಲ ಇತ್ತಂತ ಕಮ್ಮಿ ಆತಂದ್ರೆ ಅವು ಬೇತೆ ಬೇತೆ ರೀತಿ ಜಾಗ ಮಾರ್ದಬಹುದು
ಅವೆಂಚಿನ ಇತ್ತಲ್ಲ ಆತು ದರಿ ಉಂಡು ಐನು ಕಲ್ಕೂಡನ ಮುಕ್ಕಲ್ದು ಏರು ದೈವದ ಪಾತ್ರೆ ಏರುಳ್ಳೇರ ಆಕಳು ದರಿ ಕೈಕೊಂಡೆ ಭಂಡಾರದ ಅಧಿಕಾರ ಇಪ್ಪುನೆ ಕಲ್ಕೂಡ ಗ್ರಾಮದೈವ ಒಟಚಾರ ಆಯಂಡಲ್ಲ ಮಾಣಿ ಇಪ್ಪುನಿ ಕಲ್ಕುಡಗ ಮಾತ್ರ ಮಾನಿ ಒಟಚರಾಗಿ ಮಾನಿ ಉಂಡು ತಾನದ ಮೂಲೆ ಅನ್ಪಣ ಜನ ದರ್ಶನ ಮತ ದಾಲಜ್ಜಿ ಆಯ್ತಾ ಬೇಲೆ ಮಾತ ಮಲ್ಪಣ ಕಲಾಕಲು ಒಂಜಿ ಪಾಲು ಉಳ್ಳೇರು ಇಂಚ ಈ ಬಂಡ ಅಲ್ತ ಹಕ್ಕದಾಯ ಭಂಡಾರನ ದೆತೋನ್ ನಂಚಿತ್ತನ ಜವಾಬ್ದಾರಿ ನೆನ್ನ ಬೊಕ್ಕ ಅಲ್ತ ಭಂಡಾರ ದೆತೋನ್ ಬೋದು ಪ್ರತಿಯೊಂಜಿ ದರಿಗೂ ಉಂಟೋಡ್ಲ ಕಾಣಿಕೆ ಭಂಡಾರಗೂ ಸಂದನಂಚಿನ ರಡ್ಡು ಬೊಂಡ ನೆನ್ನ ಅಲ್ಪ ದೆರ್ತು ಬತ್ತದ ತಂತಿರಲು ಆ ಗುತ್ತುದಾಕಲ್ನ ಒಟ್ಟಿಗೆ ಕೈಟ್ ಕೊರಿಯರ ಉಂಡು ಈ ದೈವ ದೆತೋನಿಯರ ಉಂಡು ಪಾತ್ರೆ ದೆತೋನಿಯರ ಉಂಡು ಐದು ಬೊಕ್ಕ ಒಂಜೊಂಜಿ ದರಿನ ಕೊಡೋದು ಅಂಗನಗು ಬರ್ಪುಣಿ ಅಂಗನಗು ಬರ್ಪುಣ ಬರ್ತುರ್ಲ ಮೂಜಿ ಸುತ್ತು ಬತ್ತದ ಅದು ಸುರೂಟು ಭಂಡಾರ ಜಾಪುಣೆ ಇರಿಸಾವಣಿ ಅವು ಕಲ್ಕೊಡನ ಅವು ತಾನದ ಉಲಾಯಿ ಪಾರಜ್ಜಿ ಪಿದ ಇಡು ಕೊಡಿ ಅಡಿಟ್ಟು ಐನು ವ್ಯವಸ್ಥೆ ಮಲ್ತದ ಭಂಡಾರ ಪಿದಾಯಿ ದೀಪಣಿ ಒಂದು ಸಾನದ ಉಲಾಯಿ ಪೋಪಣ ಅವಳು ಭೇದ ಉಂಡು ಅಲ್ಪ ಅಲ್ಲ ಭೇದ ಉಂಡು ಅತತ್ತು ಕ್ರಮ ಅಂದೆ ನೇಮಗುಡಗಲ ಒಟಚಲಾಯಿಗಲ ಇಪ್ಪು ನಂಚಿತ್ತಿನ ಸ್ಥಾನ ಭೇದ ಉಂಡು ನೇಮಲ ಅಂಚೆನೆ ಒಟ್ಟಿಗೆ ಲಕ್ಕದು ಉಂಟುನಲ್ಲ ಪಾತೆರರ ನುಡಿಗೊರಿಯರ ದುಂಬು ಕಲ್ಕೊಡ ಬಿರಿಪ್ಪನ ಅಲ್ಪಲ್ಲ ದುಂಬು ಬಿರಿಯರ ಕಲ್ಕೊಡ ಜಿಟಿಗೆ ಪೂರ ಒಂದು ಮಾತೆಗಳ ದುಂಬು ಕಲ್ಕೊಡೇನು ಉಲಾಯಿ ಬೊಗ್ಗುನ ಅಧಿಕಾರ ಮಾತ್ರ ಗುತ್ತುದ ಚಾವಾಡಿಡು ಇರುವೆರ್ಲ ಒಂಜೆ ಮಂಚಾವಡಿ ಅವಳು ಕೂಡ ಒಂದು ವಿಶೇಷ ಉಂಡಿತ ಕರಿನ ಸಂಚಿಕೆಡು ಕುಟುಂಬ ದೈವನ್ಲ ರಾಜನ್ ದೈವನ್ಲ ಗ್ರಾಮ ದೈವಲ್ನ ಒಟ್ಟಿಗೆ ದೀಪನ ಕ್ರಾಮ ಉಂಡ ಇಜ್ಜಬನ್ ಜಿಜ್ಞಾಸ ಕಳಂಜ ಗುತ್ತುಡು ಕಲ್ಲುಟ್ಟಿಲ್ಲ ಮತ್ತೆ ಒಟ್ಟಿಗೆ ಒಪ್ಪನೆ ಕಲ್ಕುಡನ ಒಟ್ಟಿಗೆ ಕಲ್ಕುಡಂಡ ಅವು ಕಲ್ಕುಡನ ಒಟ್ಟಿಗೆ ಇತ್ತನ ಮೂಜಿ ಕಲ್ಲುಟ್ಟಿ ಒಂಜೇ ಕೋಣೆದ ಉಪ್ಪುನು ಅವು ಅಲ್ಪ ಇಪ್ಪುನ ಇಜ್ಜಿ ಕಲ್ಲುಟ್ಟಿನ ಅಂದು ಇಜ್ಜಿ ಅತ್ತು ಮೂರ್ತಿ ಜಾಂಡ ಐಟ್ ಸಾನ್ನಿಧ್ಯ ಉಂಡು ಎಂಕುಲು ಗ್ರಹಿತವನೇ ಅವಳು ಕಟ್ಟುಗಟ್ಲೆ ನೇಮ ಸಂದವಡೈಕ್ ಕಲ್ಕುಡನ ನೇಮ ಬಿರಿದು ಮೂಜಿ ನೇಮ ಕಾಳಮ್ಮಗ ಜಾವದೆಗ್ ಕಲ್ಲುರೊಟ್ಟಿಗೆ ಈ ಮೂಜಕ್ಕೆ ದಾಯಬಣ್ಣಂದು ಕಂಬಳದ ಅಡ್ಡಡಿತ್ತಿನ ತಾನೋಡು ಕಲ್ಕುಡನ ಉಜ್ಜಾಲದ ತೆನ್ಕಾಯಿ ಮೇಯ್ಟು ಮೂಜಿ ಕಲ್ಲುಟ್ಟಿಗೆ ಬಡೆಕಾಯಿ ಮೇಯ್ಕು ಮೋಣೆ ಬಾರ್ದು ಮಂಚ ಉಂಡು ಐಕೆ ಆ ಪರ್ವ ಮತ ಆಯರಂಡು ನೇಮ ಇಜ್ಜಿ ನೇಮಕ ಕಟ್ಟ ನೇಮ ಅವಳು ಇತ್ತಿನ ಕಲ್ಕುಡಾಗ ಅಪ್ಪ ಕಟ್ಟದ ನೆಟ್ಟು ಬಿರಿಪುಣ ಅಂತೆ ಒಂದು ಮೂಲು ಈ ದೊಂಪದ ಬಲಿ ಆಪುನ ಉಲ್ಲ ಕಲ್ಕುಡೆ ಪಿರಿಬೊಕ್ಕ ಈ ಮೂಜಿ ಕಲ್ಲುಟ್ಟಿ ಕಾಳಮ್ಮಗ್ ಮೂಜಿ ಕಲ್ಲುಟ್ಟಿ ಅತ್ತೆ ಕಲ್ಲುಟ್ಟಿ ಬೇತೆ ಕಾಳಮ್ಮ ಬೇತೆ ಜಾವದೆ ಈ ಜಾವದೆ ಬಂಡ ಒಂಜಿ ಮರ್ಗಿಲ್ಡ ನಮಕ್ ಧರ್ಮದೈವನು ಜಾವದೆ ಅಂದ್ ಲೆಪ್ಪೆ ಸತ್ಯದೇವತೆನ ಜಾವದೆ ಲೆಪ್ಪೆ ಇತನೆಟ್ಟು ಓವಾದಿಪ್ಪು ಒಂದು ಅಗಲತೆ ಉಲಾಯ್ದ ಮಣ್ಣತನದ ಕಲ್ಲುಟ್ಟಿ ಕಾಲಮ್ಮ ಅಂಡ ಕಲ್ಲುಟ್ಟಿನವೇ ಆಯ್ತಾ ಇಂದು ಜಾವದೆಲ್ಲ ಐತನಿಂದ ಅಕಲ ನಂಬಿಕೆ ಅಲ್ಲ ವಿಶೇಷ ಎಂಚಿನ ಬೇಡ ಕಲ್ಕುಡನ ಉಜ್ಜಾಲಡು ಇಚ್ಚಿ ಹೌದು ಇತ್ತು ಜೇರು ಐಕೆ ಪ್ರತ್ಯೇಕ ಇದು ಕೋಣೆ ಒಂಜೆ ಅಂಚೆ ಒಂಜೆ ಚಾವಡ್ದಲ ಇಪ್ಪುಂಡು ಇರೆಗ್ ಒಟಚಲಾಯನ ನೆಟ್ಟು ದೀಪು ಜೇರು ಮಂಚ ಹೊಡಿ ಉಜ್ಜಾಲು ಮನೆ ಮಂಚ ಅಂದ ಅವಳು ಚಾವಡಿಡು ಕಲ್ಕುಡೆಲ್ಲ ಒಟಚಾರೆಲ್ಲ ಒಟ್ಟಿಗೆ ಬಡೆಕಾಯಿ ಮೇಯ್ಟು ತೆನ್ಕಾಯಿ ಮೇಯ್ಟು ಇತ್ತನೆಟ್ಟು ಅಲ್ತ ಧರ್ಮ ಚಾವಡಿಡು ಒಟಚಲಾಯಿಗ್ಲ ಕಲ್ಕುಡೆಲ್ಲ ಒಂಜೆ ಮಂಚ ಐದು ಪಕ್ಕ ಬಡೆಕಾಯಿ ಎಂದು ಆನಂದ ತೆನ್ಕಾಯಿ ಮೇಯ್ಟು ಪಿರಂಜಿ ಚಾವಡಿ ಉಂಡು ಆಯ್ತಾ ದೈವದ ಅವು ಆಕನ ಕುಟುಂಬದ ನಾರ್ಲತ್ತಾಯಿ ವರ್ಣಾರ ಪಂಜೂರು ಜಾಲ್ದ ನೇಮಾನಾಗ ವರ್ಣಾರ ಪಂಜೂರ್ಲಿಗೆ ಮಾತ್ರ ನೇಮ ಅವಳು ನೆಕ್ಕಿಜ್ಜಿ ನಾರ್ಲತ್ತಾಯಗಳಜ್ಜಿ ವರ್ಮಲ್ತಾಯಗಳಜ್ಜಿ ಬೊಕ್ಕೊಂಜಿ ವಿಶೇಷ ಅವಳು ಗ್ರಾಮದೈವ ಒಟಚಾರ ಆಂಡಲ್ಲ ಬಂಡಿ ಇಪ್ಪು ನಾವು ಕಲ್ಕುಡ ಮಾತ್ರ ಒಟಚಾರ ಬಂಡಿ ಒಕ್ಕ ಕಲ್ಕುಡಾಗ ಬೇತೇನೊಂಜಿ ಅವೆ ಯಾರು ಪಲ್ನಕನೆ ಕಂಬುಲದ ಅಲ್ಪಂಜಿ ನೇಮ ಉಂಡು ಬಂಡಿ ಅಲ್ಪನೊಂಜಿ ಸಾನ ಉಂಡು ಅಲ್ಪೊಪ್ಪುನಿ ಬಂಡಿ ಈ ಬಂಡಿನ ಒಟಚಾರನ ನೇಮ ಒಯ್ಪಾರಿಜ್ಜಿ ಒಟಚಾರ ನೇಮ ಒಟಚಾರ ಆಗಲ ಕಲ್ಕುಡಗಲ ಒಟ್ಟಿಗೆ ನೇಮ ಅನಗ ಬಂಡಿ ಕಲ್ಕುಡಗ ಬಂಡಿ ಅವೇ ಖಾಲಿ ಕಲ್ಕುಡಗ ಒಂಟಿ ನೇಮ ಅನಗ ಬಂಡಿ ಸಾನ ಬೇತೇನೆ ಆ ಸಾನೋಡು ಒಯ್ಪು ಮುಲ್ತಾನೆ ಮೋಡು ಮುಗ ಇರ್ದು 5 ಸುತ್ತು ಬಲಿ ಉಂಡು 5 ಸುತ್ತು ಬಲಿ ಉಂಡು ಬೇತೆ ಸುರುಕು ಸೂಟೆ ಬರ್ತದೆ ಬಲಿ ದೈವ ನಿಜ ಸ್ವರೂಪ ಒಂಜಿ ಬಲಿ ಒಂಜಿ ಸೂಟೆ ಬರ್ತದೆ ಆಯ್ತು ಬೊಕ್ಕ ಪುಂಚಲಳ ಪಂಚಾಯತಿಗಳ ಒಂಜಿ ಬಲಿ ಒಂಜಿ ಕಡತಲದ ಬಲಿ ಬೊಕ್ಕ
ಬೊಕ್ಕ ಅಡ್ಡಾಣದ ಬಲಿ ಅಡ್ಡಾಣದ ಮತ್ತೆ ಬೇತೆ ಬೇತೆ ನಮ್ಮ ಐನು ಸುತ್ತು ಬಲಿ ಐನು ಸುತ್ತು ಬಲಿ ಉಂಟು ಬಲಿ ಆತು ಅದು ನೇಮ ಮುಗದೆತ್ತದು ನುಡಿ ಕಟ್ಟಾದು ನೇಮ ಪಿರಿದು ಇತ್ತೆ ನೇರ ಅಂಜನ ಒಟ್ಟೆ ಸರ್ ಸುಮಾರು ಕಟ್ಟುಂಡಾಯ್ತು ಮೂರು ಸಾರಿ ತೇರೆ ಅಂದು ಮಾಡ್ರೆ ಉಂಟು ಅಂಜನ ತೇರು ಬಂಡೆ ಬಿರ್ಕೋಲ್ ಅನ್ಬಿಟ್ಟೆ ಗಡ್ಬಡಿ ಬಂಡ್ರೆ ಎಂಗಳು ಗಡ್ಬಡಿ ಅನ್ಬಿಟ್ಟೆ ಈ ಮೇಕತ್ತ ಐದು ಮೂರು ಸಾರಿ ಮಾಡಿರೋಂಡು ಹೊರ ಬಾರ್ನಾದ ಮಾಡಿರೋಂಡು ಹೊರ ನೇಮಡದ ಮಾಡಿರೋಂಡು ಹೊರ ಪಿರಿಯರನ ಮಾಡಿರೋಂಡು ಇಂಚ ಬಾಡ್ನವು ಒಂಜಿ ವಿಷಯ ಮಧ್ಯೋಡು ಸರ್ ಒಂಜಿ ವಿಷಯ ಕಲ್ಕುಡನ ಬಿರಿದಾಯಿನದಕ್ಕ ಮೂಜಿ ಕಲ್ಲೊಟ್ಟಿಗೆ ಕಟ್ಟದ ಬಿರಿಪಾರು ಒಟ್ಟಜಾರೆ ಬಿರಿಪನಗೆ ಅವು ಇಂಡಿ ಆವರಣದ ದೈವ ಇಂಡಿ ಉಂಡು ಪದ್ನಾಜಿ ಬಗೆತ್ತ ವಸ್ತುಲೇನು ಒಂಜಿ ಬಾರ್ದು ಐನು ದೈವಗು ಅವಲದೇ ತೊಂಡು ತನ್ನ ನೆಟ್ ಗಂಟ ಮಾಡಿಟ್ಟು ಒಕ್ಕ ಬಗ್ಗುಂಡು ಐದೊಕ್ಕ ಮಾತೆಲ್ಲ ಊರ್ದಾಕ್ಲ ಮಾತ ಇಂಡಿ ದಕ್ಕ ಉಂಡು ಇಂಡಿ ಪಾಡ್ದ ಅದು ನೇಮ ಪಿರಿದು ಕುಡೈಟ್ ಅಡ್ ನೇಮ ಐಟಿ ಆಡ ಒಂಜಿ ಸರ್ ಇಂಡಿ ಆದ್ ಬಿರಿಪುನ ಪೊರ್ತು ಪೂರ್ವ ಕಟ್ಟಾಪೆ ಅನ್ಪುನ ಪೊರ್ತುಗು ಜೆತ್ತದು ಬಿರಿಪುನ ಇದೆ ಅವಳು ಊರ್ದಾಕಲೇನು ಲೆತ್ತದು ಕೈತಡೆ ಉಂತಾದು ತಂತಿರ್ದಾರೇನು ಉಂತಾದು ಒಂಜಿ ಕೇನೆರ ಉಂಟು ಕೇನೆರತ್ತು ಓಲೋಲು ಬಿರ್ಕೋಲು ಮಲ್ತೊಂದು ಒವ್ವೊವು ಗಡಿ ಜಾಗಂದು ಪಂಡೆನ ಆಯ್ನು ಲೆತ್ತದು ಪಂಡದು ವಶಯದ ಲೆಕ್ಕ ಬತ್ತದು ಭೂಮಿಗೆ ಗಿಂಡೆ ನೀರು ಬಿಡಿಯಾರ ಉಂಟು ಮುಕ್ಕಾಲ್ದಿ ಅಲ್ಪ ತಂತಿರ್ದಾರೆ ಬಿಡೋದು ಒಂಜಿ ಕಾಲ ಆರೆ ಬಿಡೋದು ಇತ್ತ ಮುಕ್ಕಾಲ್ದಿ ಬಿರ್ಕೋಲು ಪೋಯತ್ತೆ ದೈವ ಜಾಗೆ ಜಾಗೆದ ಐನು ಪಿರಾಪನ್ನ ಆ ಗಡಿ ಇಕ್ಕು ಪೋನಗ ವಸಾಯ ಪುಂಡು ದೈವಗ ನೀರು ಬಿಡೋಡಾರ ಭೂಮಿಗೆ ನೀರು ಬಿಡೋಡು ಓಟ ಸರಣ ಒಂಜೊಂಜಿ ಜಾಗದ ಪುದಾರ್ವನ್ನ ನೀರು ಬಿಡೋದು ಬೋಡ ಆ ಗಡಿക്ക് ಪಣ್ಣಾಗ ವಸಾಯ ಪುಂಡು ಒಂಜೊಂಜೆ ಪಂಡೊಂದು ಗಡಿಕನ ವಸಾಯ ಪುಂಡು ಅಪ್ಪಗ ಈ ಗಿಂಡಿಯದ ನೀರನ್ನು ಅಲ್ಪ ಐದು ಬೊಕ್ಕ ತಂತಿರ್ದಾರನ್ನ ಗುತ್ತುಬಾರಗೆರನ್ನ ಎತ್ತದು ಊರ್ದಾಕ್ಲೇನ ಎತ್ತದು 10 ಜೋಕುಲು 1 ಜೋಕಲ್ ಕೂಡಿಯಾರು ಕಲಟ್ಟು ಸೇರಿಯಾರು ಈಗ ಅಂಚನೆ ಬಿರಿ 1 ಜೋಕಲ್ ಲೆಕ್ಕನೆ ಬಿರಿಲೆ ಮುಲ್ಪಡ್ದು ಮತ್ತೆ ಬುದ್ಧಿವಾದ ಊರ್ದಾಕ್ಲಿಗೆ ಮಾತ ಪಂಡದು 375 ತೋಲೈಡ್ ಆಪಣ ಕೆಲವು ಕಟ್ಟುಪಾಡ್ಲತ್ತ ಪೂರ ಎಂಚ ಮಲ್ತ ಬರ್ಪಾರು ನನ್ನ ತುಂಬು ಈಗಾಲದ ಕರಿನತ್ತ ನನ್ನ ಎಂಚ ಮಲ್ತ ಬರ್ಪಾರು ಪತ್ರಾಡ ಸಂಕ್ರಾಂತಿ ಸೋನ ತೋಟಾರು ಚೌತಿ ಅಂಗರ ಬೇರಾರಿ ಚೌತಿ ಬರ್ಪ ಕಾಲಾದಿ ಕಟ್ಟು ದೊಪ್ಪದ ಬಲಿ ಜಂಜಾನಿಗೆ ಮನ್ನಗ ಪೂರ ನೆನಪು ಬಿಟ್ಟ ಈತ ಮಾತಾದಾಗ ನಿನ್ನ ಮೂರ್ತ ಕಂಬನಿಗೆ ಇದುಪ್ಪಲೆ ಮೂರ್ತ ಕಂಬ ಆಟ್ರಿ ಐನಿಗೆ ಇದುಪ್ಪಲೆ ಅನ್ಪುಂಡು ದೈವ ಐದು ಒಕ್ಕ ಕೋರಿಗುಂಟು ಮಾಲಾಲೆ ಕೋರಿಗುಂಟಲ ಅಪಗನೆ ಮಾಲು ಐದು ಒಕ್ಕ ದೈವ ಆನಂದ ಒಕ್ಕ ಬಿರಿಯಾರ ಪೂರ ಕ್ರಮ ಅಲ್ತಾಗ ದೈವ ಬಿರ್ಪುಂಡು ಏತೊಂಜಿ ಶಿಸ್ತದ ಕ್ರಮ ಕಾಲಿ ಒಟೆಚಲಾಯನ ಒಂಜಿ ಕತೆ ಪರಿಚಲನೆ ಐತ ಕಟ್ಟುಪಾಡು ಈತಾನಗನೆ 1.5 ಗಂಟೆ ನಮ್ಮ ಸಮಯ ಮುಗಿದಾಂಡು ತುಲೆ ಐದೊಕ್ಕ ನಮ್ಮ ಶೇರಲೋಕಾಯನ ಒಂಜಿ ಕುಲಜನ್ಮದ ಶಕ್ತಿ ಭಂಡಾರ ನಮ್ಮ ಐತ ಬಗ್ಗೆ ಕಾಣಲ್ತಾಯನ ಮಾಕಾಲ್ದಿನಗೆ ಪಾತ್ರೆ ಅವಕಾಶ ಹೆಚ್ಚು ಐತ ಅರ್ಥ ಕಾತೊಂದುಲ್ಲೇರಿ ಕುಡರೆ ಬರಡು ಅಂದೆ ನೆತ್ತ ಬಗೆಟ್ಟು ನಮ್ಮ ಏತ್ ತುಳಿತಿನ ಅತ್ಲ ಮುಗ್ಗಿನವ ಇನಿದಾನೆಂಡು ಗೋಪಾಲನ್ನೇ ಬೊಕ್ಕ ನಿಕಲು ಒಟ್ಟಾದು ಅವೇನು ಬಾರಿ ಬುಡುಪ್ಪದು ಕೊರಿಯರು ಓಲ ಬಾಕಿ ಆಯ್ತು ಐಟ್ ಒಂಜಿ ಬಾಕಿ ನಮ್ಮ ಗೋಂದೋಲು ಪೂಜೆ ಉಂಟು ಅವೇನು ಒಂಜಿ ಪಲ್ಲೆ ಚೂರು ಸಮಯ ತುಂಬುಕೊನ ಗಗ್ಗರ ದೆಚ್ಚಿಗೆ ದುಂಬು ಎಣ್ಣೆ ಬುಲಿ ಹಾಕೊಂಡಾಕ್ಲೆ ಎಣ್ಣೆ ಕಟ್ಟೋನಾಕ್ಲೆ ಎಣ್ಣೆ ಬುಲಿ ಹಾಕೊಂಡು ಎಣ್ಣೆ ಬುಲಿ ಅನ್ನಾಗ ಇಂಚಿಡ್ದು ಮಾಮಾಯಿಗೆ ಗದ್ದಿಗೆ ಏರಿ ರಜ್ಜಿ ಅಕ್ಕಲೇ ಆ ನಾಯಕ ಸಮುದಾಯದ ಅಕ್ಕಲ್ನ ಇಲ್ಲದ ಆರಾಧನೆದ ದೇವೇರನ ಮೂರ್ತಿನ ಕಣತ್ತದು ಆ ಪೀಠೋಡು ದಿಯರ ಉಂಡಾಕ್ಲು ಕೊಂಚ ಕಟ್ಟೆ ಉಂಡೆಂಗಲ ತಿರ್ತಡು ಒಂದು ಅಂಗನ ಮಿತ್ತಡು ತಿರ್ತಡು ಅವಳದು ಇದು ಭಟ್ರು ಐಕ ಪೂಜೆ ಮಲ್ಪೇರ ಉಂಡು ಪೂಜೆ ಮಲ್ತದಾದ ಐಟ್ ಅಕ್ಕಲ್ನ ಚೌಂಡಿಗೆ ನನ್ಪೊಂಜಿ ವಾದನ ಉಂಡಾಕಲ ತಾಳವರ್ತಿ ಐಟ್ ಅಕಲ್ನ ಮರಾಠಿಂದ ಪಂಡ್ಪೇರು ಮತ್ತೆ ಕನ್ನಡ ಮಿಕ್ಸ್ ತೋಜನೈತು ಆಯ್ತ ಕಥನನ ದೇವಿನ ಕಥನನ ಐನು ಸರ್ತಿ ಪಂಡದು ಐನು ಜನ ಐಕ್ ಗೋಂದಳದ ಸುತ್ತ ನೈತದು ಜಿಟಿಗೆ ಬರ್ತದೆ ನೃತ್ಯ ದರ್ಶನ ಉಂಡು ಐಟ್ ಮಾತ ದರ್ಶನ ಬಾರಿ ವಿಶೇಷ ಫಸ್ಟ್ ಗಾರು ಐನು ಜನ ಪತ್ತೊಂದು ಜೀಟಿಗೆ ಒಟ್ಟಿಗೆ ಪತ್ತೊಂದು ಐನು ಇಂಚ ಇಂಚ ಪಂಡ ಆವೇಶವಾದ ಮಲ್ಪೇರುಂಡು ಕಲ್ಲೇಗಡ ಮಲ್ಪೇರುತ್ತ ಅವೇರ್ದು ಬೊಕ್ಕ ರಡ್ನೆ ಆವೃತ್ತಿಡು ರಡ್ ನಿನೇನು ಪತ್ತೊಂದು ಇಂಚ ಇಂಚ ಮಲ್ತದ್ದು ಲಾಸ್ಟ್ ಒಂಜೇನು ಬಾಯಿಡು ತೆಕ್ಕಾದು ಆ ಒಂಜೇನು ಬಾಯಿಗಿದ್ದ ಇನ್ ತೆಕ್ಕವೇರು ಕೂಡ ಇನ್ನಿಂದ ಒಟ್ಟಿಗೆ ಪುನಗ ಅವು ಪೊತ್ತುಂಡು ಕುಡಂಜೇನು ಬಾಯಿಗೆ ದಿಪ್ಪುನಿ ಕುಡನ್ ತೆಕ್ಕ ಅಂಚೆನೆ ಸುತ್ತಾದು ಅವು ಆವೃತ್ತಿ ಆಯ್ಬೊಕ್ಕ ಲಾಸ್ಟ್ಗ
ಮಲ್ಲ ಜೀಟಿಗೆ ಅಕ್ಲೊಂಜಿ ದೊಂದಿ ಐಟ್ ಮಲ್ಲ ಐಟ್ಲ ಅಂಚಿನನೆ ಕ್ರಮ ಒಂದು ನಮ್ಮ ದೈವ ಒಂದು ಅಗ್ಗೆ ಎಂಚದಿತ್ತು ಜೀಟಿಗೆ ಎಂಚದಿತ್ತು ನಾವೇ ರೀತಿದ ಕ್ರಮಟ ಮಲ್ತದ್ದು ಲಾಸ್ಟ್ಗೆ ಮಮ್ಮ ಅಲ್ಪ ನುಡಿಗೊರ್ರೆ ಕನ್ನಡ ಮಮ್ಮೈ ಕನ್ನಡ ಕನ್ನಡ ನುಡಿಯವ ಕನ್ನಡ ಮುಖ ಐನು ಸರ್ತಿ ಆರತಿ ಯಾರ ಉಂಡು ಈ ಒಂಜೊಂಜಿ ಕಥನ ಮಂಗಳಾರತಿ ಯಾರ ಉಂಡು ಮಮ್ಮಾಯಿನ ಒಂಜೊಂಜಿ ಕಥನಾನಗ ಅವಳು ಮಮ್ಮಾಯಿ ಗದ್ದಿಗೆ ಆರತಿ ಯಾರ ನುಡಿ ಕೊರ್ಪುನಿ ಮಾತ್ರ ಆ ಪ್ರತಿಮಾ ನೆಚ್ಚಿಟ್ಟು ಮಮ್ಮಾಯಿ ದರ್ಶನ ಭಂಡಾರ ಬಾತದ ಭಂಡಾರಕ್ಕೆ ಇರ್ತದೆ ಎಣ್ಣೆ ಬಡಿಯಲ್ಲಿ ಕೊಡ್ತು ಐದಕ್ಕೆ ಮಮ್ಮಾಯಿ ದರ್ಶನ ಮಮ್ಮಾಯಿ ದರ್ಶನ ಈ ಕ್ರಮ ಆವಡು ಮಮ್ಮಾಯಿ ತಾತ ನಮ್ಮೂರ ಅರ್ಧಲ ಬಾರಿ ಆದ ಕಡೆಕ್ ಗುಳಿಗಾಗ ನೇಮ ಯಾರುಂಡು ಸುದೆ ಬಾರಿಟ್ ಅಲ್ಪ ವನಭೋಜನ ನಲ್ಪ ಅಗೆಲು ಬಾಲಸ ನಲ್ಪ ಎರಟ ಅಗೆಲು ಅವು ಗುಳಿಗಾಗ ನೇಮ ಅವಳೊಂದು ಕಟ್ಟೆ ಉಂಡು ಇಂಪ್ರೂವ್ಮೆಂಟ್ ಮಲ್ತದ ಜಾಸ್ತಿ ಆತನ ವನಭೋಜನ ಮಲ್ಪನ ಚಿತ್ರ ಮಾತ ನಲ್ಪತ್ತೆನ್ಮ ಅಗೆಲು ಪಾಡ್ಯಾರ ಉಂಡು ಕುಂಬಳದ ಕಾಜಿಪುಡು ಕುಂಡಿ ಅವಡೈಕ್ ನುಪ್ಪು ಅವಡು ಕೋರ್ದ ಕಾಜಿಪುಲ ಉಂಡು ಅವಳೊಂಜಿ ಅಗೆಲು ಉಂಡು ಕೋರಿ ಜೀವಂತ ಕೋರಿನ ಕೊರಿಯಾರ ಉಂಡು ಗುಳಿಗನಕಾಯ್ತು ಅಯ್ನ ಅಗೆಲಾದು ನೇಮಾದು ಆಡೆ ಬಲಸನಡೆ ಪಾಯರುಂಡು ಅವಳು ಅಮ್ಮನವ್ರಿಗೂ ಗದ್ದಿಗೆ ಏರಿಯಾರುಂಡು ಅವಳು ಪೂಜೆ ಆದು ಈ ನೆನ್ನ ಈ 40 ಗಂಡ ಗಣಕಳಿ ಬಲಸನ ಅಗೆಲನ್ನು ತೂದು ದೈವಗೂ ಸಮಾಧಾನ ಆದು ಅಲ್ಪರ್ದು ಆ ನೆನ್ನ ಉಲ್ಪೆ ದೆಪ್ಪುಣೆ ಅನ್ಪಣೈಕ್ ಉಳಿಪೆ ದೆಪ್ಪುಣೆ ಅಂಚ ಉಂಡ ಉಳಿಪೆ ದೆಪ್ಪುಣೆ ಅಂದ್ರೆ ಈ ಮುದ್ರೆ ಬಂಡತ್ತೆ ಗುಳಿಗಾಗ ಆ ಕೋರಿ ಕೊಯ್ಪಣತ್ತ ಈಗ ಆ ಕೋರಿ ಕೊಯ್ದ ಇವಾಗ ಮುದ್ರೆಗೆ ಅವು ನೆಕ್ಕಂದತ್ತ ಮಾರಿ ಪೂಜೆಗೆ ಅಂಚನೆ ಆ ಕೋರಿ ಕೊಯ್ಪಣ ಉಣುಪುಂಡತ್ತ ಅದಕ್ಕೆ ಉಳಿಪೆ ಅಂತ ಅನ್ಕೊಂಡು ಉಳಿಪೆ ಉಳಿಪೆ ಅಂಡ ಗಂಡ ಗಣಕ್ಲೆಗೆ ಅಂಚ ಕಾಪೆ ಕಾಪೆ ಅಂಡ ಮೊಗೇರ್ಲೆಡ್ ನಾಯಕೆ ಸೂಟೆ ಅಕ್ಲು ಐನು ತುಂಬ ಪೋಪುಂಡು ದೈವ ಪಿರವರ್ದು ಪೋಪುಂಡು ಈ ಪುಂಡಿ ಹಿಡ್ದು ಒಂಜೊಂಜಿ ದಕ್ಕೊಂದು ಪೋಪೇರು ಮಾತ್ರ ಸುದೆತ್ತ ಬರಿಕ್ ಪೋಪುಂಡು ಈ ಊರದ ಆ ಊರಿಗೆ ಕಡಪ ಮಾರಿ ಗಿಡ ಪುಣಿ ಐದು ದೊಕ್ಕ ಬತ್ತು ಇದು ಮಾತ್ರ ನೆನಪ ಪ್ರಸಾದ ರೂಪ ಅದ್ದೆ ಉಂಡು ಅಡೆಗೆ ಕಾರ್ಯಕ್ರಮ ಮುಗಿದು ನಮ್ಮ ಊರದ ಬಾರಿ ಪೊರ್ಲುದ ಕಟ್ಟೆ ದೈವ ಒಂಜಿ ದೈವಾಗ ಮೂಜಿ ಕೂಡು ಕಟ್ಟದ ಲೆಪ್ಪುದ ಇಲ್ಲತೆ ಒಂಜಿ ಕಲೆಂಜ ಗುತ್ತು ಬಾರಗೇರು ಒಂಜಿ ಅಂಕರೆಟ್ಟಿಯಲ್ ಸಂಸಾರ ಒಂಜಿ ಅಗ್ಗಬೈದ್ಯ ಸಂಸಾರ ಅಂಕರೆಟ್ಟಿ ಅಂಕರ್ ಪಂಡ ಗೌಡ ಸಮುದಾಯದ ಅಂಕರೆಟ್ಟಿಯಲ್ ಅಕುಲು ಧರ್ಮ ಕೊರ್ನಾಕುಲು ಒಂದು ಧರ್ಮ ನೇಮ ಕೊರ್ನೆಟ್ ಅದ್ರಲ್ಲಿ ಮುಗಪತ್ತನಾಕಲು ಅಗ್ಗಬೈದ್ಯ ಸಂಸಾರ ಅಗ್ಗಬೈದ್ಯ ಸಂಸಾರ ಚಾಕರಿ ಉಂಟು ಚಾಕರಿ ನಂದು ಅವು ಒಂಜಿ ಪುಸ್ತಕ ತಿಕ್ಕಂಡ ಇಟ್ಟು ಹೋದ್ರೆ ಇಟ್ಟು ವಿವರವಾದ ಆ ಕಾಲದ ಕಲ್ಪನೆ ಎಂಕಲ ಊಡಿ ಇನ್ನಿಲ್ಲ ಆ ಇಲ್ಲಲ್ಲಿರ್ದೆ ಆ ವ್ಯವಸ್ಥೆಯಲ್ಲಿ ನಡಪುವ ಐನ ಆ ಕಾಲದ ಐನು ಆ ಮನೆತನಗೂ ವಯಸ್ಸಾದ ಕೊಡ್ತೇರೆ ಜವಾಬ್ದಾರಿ ಪುಸ್ತಕ ಬಾರಿ ಪೊರ್ಲುಡು ಆಯಾಯ ಒಂಜಿ ವರ್ಗಗೂ ಆ ಜವಾಬ್ದಾರಿ ಅರಸೊತ್ತಿಗೆದ ಕಾಲಡು ಬಲ್ಲಾಳನ ಕಾಲೋಡು ಕೊಡ್ದು ಇಡೀ ಒಂಜಿ ರಾಜ್ಯವನ್ನು ಏಕಸೂತ್ರೋಡು ಕಟ್ಟದೆ ಧರ್ಮದ ಇವಳು ಪನ್ಪುನಂಚಿತ್ತಿನ ಕಾನ ಕಾನ ಒಂದು ಒಟಚಲಾಯೆ ಕಲ್ಕುಡೆ ಪನ್ಪುನ ರಡ್ಡೆ ಕಣ್ಣದೋಪಾದಿರು ನಮ್ಮನ ಸೂತ್ರದ ಗುಳಿಗನ ರಕ್ಷಣೆ ಅಲ್ಪನಲ್ಲಿಟ್ಟು ಆ ಊರನ್ನು ಬಾರಿ ಪೊರ್ಲು ನಡಪವನು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಾತಾಡಿರು ಉಂಬಲಿ ಕೊಡ್ತಾರೆ ಅದೇ ಕೈತಲ್ಲಡಿ ಏರಿಯಾಗೆಲ್ಲ ಆ ಗ್ರಾಮ ಉಂಬಲಿ ಆರೆಗೆ ಆರ್ನ ಉಂಡು ನಂದು 6 ಬೊಕ್ಕ ಬರ್ತನೆ ಸಮುದಾಯದ ಮೂಲದಾಕಲೆ ಉಂಟು ನಲಿಕೆ ಸಮುದಾಯ ಬುಧರೆಂಚಿನ ಓಡಿ ಅಡೆಗ ಬಲಿಂದ ಆತ ಇಪ್ಪಣ ಜಾಗ ಬಂಡಾರಿ ಒಟ್ಟು ಬಂಡಾರಿ ಒಟ್ಟು ಬಂಡಾರ್ಲೆಗೆ ಈತ ಎಂಗ್ಲೆ ಬ್ರಾಣ ಒಟ್ಟು ಬ್ರಾಣರಿಗೆ ಜೋಗಿಲೆ ಬೈಲಿ ಜೋಗಿಲೆ ಬಂಡಾರಿ ಉಂಡು ಪಂಬದೆರೆ ಕೋಡಿ ಪಂಬದೆ ಅಂಚ ಈರೆಕಡೆ ಮರಂಕನ ಜೊತೆ ಬಿರಿಪನ ಪಂಜುರ್ಲಿಗೆ ಇಂಡಿದ ಪುರ ಎಂಗ್ಲ ಕಟದಲ್ತೆ ಆಗ್ಲ ಅವೇ ಕ್ರಮ ನಾವು ಪೂರ ಗುತ್ತು ಬರಿಕೆ ಪೂರ ಉಂತಾರೆ ನಾನು ನೀರು ಬಿಡ್ಪನ ಕ್ರಮ ಆ ಕ್ರಮ ಮರಂಕನ ಜೊತೆ ನಿಜವಾದ ತೂನಗರ ಕಣ್ಣು ನೀರು ಖಂಡಿತ ಅವ್ಲು ಇಡೀ ಬಾರಿ ಕೇರಿದ ಪಿರಿಪನ ನುಡಿಕಟ್ಟ ಬಾರಿ ಪೊರ್ಲು ಸರಿಯಾದ ಕೊರಂದಂಡ ಇಡೀ ರಾಜ್ಯ ಒಂಜಿ ವರ್ಷಗವು ಬಾರಿ ಸೋರ್ಲ ಅಭಯದ ನೋಡಿ ಕಟ್ಟಡ ದೀಪಣಿ ಸಮಸ್ಯೆ ಬೆರ್ರದ ಕಾವಂದೆರೆಗಳುಂಟು ಬಂಡ ಬಿಲ್ಚಂಡಿ ದೈವಗಳ ಬಾಳುಲ್ ನಾಡದ ಕಿರುವಾಲು ಕೊರ್ತು ಮರಂಕನ ಜೆತ್ತದು ಕೊರ್ನ ಆಪೊರ್ತುಡು ಮೊರೆತ್ತಿನ ತಿನ್ಪಾಬೆ ಅರೆತ್ತಿನ ಪರ್ಪಾಬೆ ದಂಗಾಣ ದಂಡ ಬೆಟ್ಟೊಂಜಿ ದುಂಡ್ರಂಟು ಲೆಕ್ಕ ಮೂಲ ಲಂಚನೆ ಇಂಚ ಕ್ರಮ ಆ ಊರದ ಪದ್ಧತಿ ಅವು ಹೆಚ್ಚಾದ ಮಾತಕಡೆ ಈ ರೀತಿಯ ಸಾಮ್ಯತೆ ನಲ್ಕೆದಾಯಗ ಉಂಬಳಿ ಅಂಚನೆ ಕಟ್ಟುನಕ್ಲೆ ಉಂಬಲಿ ಇತ್ತಲಕನೆ ಮಡಿವಾಲನಕ್ಲೆಲ್ಲ ಪೂರ ಜನಕ್ಲೆ ಉಂಬಲಿ ಮುಗಪತ್ತುನಕ್ಲೆಲ್ಲ ಒಂಜಿ ಕಾಲ ಆ ಕಾಲಡು ಕೊಡ್ತೇವೆ ಅವ್ ನಡುವರದು ಒಂಜಿ ರೀತಿ ಪರಿವರ್ತನೆ ಅದು ಬೇತೆ ರೀತಿ ಗೋಪಾಲನ ಬಾರಿ ಸಂತೋಷ ಅಂಡ್ ಯಾನೊಂಚೂರು ಸಾಮಾಜಿಕ ಜಾಲತಾಣ ತುದು ಬಗ್ಗೆ ಈ ಕಾರ್ಯಕ್ರಮ ಹೋಗಿಪ್ಪುಗ ಹರ್ಷಿತ್ ಮಂಜೊಟ್ಟಿ ಸಂದೀಪ್ ಪೂಜಾರಿ ರಮ್ಯಾ ಮಯ್ಯ ಭಾಸ್ಕರ್ ಶೆಟ್ಟಿ ಶುಭಾ ವಿನಯ್ ಬೋಲಂತೂರು ಪಿಂಕಿ ಕುಲಾಲ್ ರವಿಕಾಂತ್ ನಿತೇಶ್ ಆಚಾರ್ಯ ಮಗಳು ಬರತು ಒಂದುಲ್ಲೇರೆ ದೇವರಾಜ್ ಪೂಜಾರಿ ಮೂಜಿ ಜನಕ್ಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೇರೆ ಚೇತನ್ ಬಂಗೇರ ವಿಕೇಶ್ ಹರೀಶ್ ಪೂಜಾರಿ ವಿಶ್ವ ಪೂಜಾರಿ ಸತೀಶ್ ದೇವಾಡಿಗ ಬಾರಾಡಿ ನಾರಾಯಣ ನಲ್ಕೆರೆ ಲೆಪ್ಪುಲೆ ಮಣ್ಣೊಂದುಲ್ಲೇರೆ
ಪ್ರಸಾದ್ ವೈದ್ಯ ಬಚ್ಪೆ ಸಂಕೇತನ್ನಗೆ ಜೈ ಬಂದಿರು ಸಂಕೇತನ್ನಗೆ ಅಂಚನೆ ದಿನಕರ್ ಕೊಲಂಬದನ್ನ 14 ಕಟ್ಲೆ ಬಂಡ ಓಮ ಅಂತ ದೈವಾರಾಧನೆ 14 ಕಟ್ಲೆ ದೈವಳು ಮಲ್ತನ ಅತ್ತೆ ನರಮಾನಿ ಮಲ್ತನ ದೈವಳು ಮಲ್ಪನದ ಅಲಜ್ಜಿ ಕಿಶನ್ ಪೂಜಾರಿ ಶರತ್ ಬಂಡೇರು ಸಂತೋಷ್ ಕುಮಾರ್ ರಾಕೇಶ್ ಸಾಲಿ ಅಂತ ತೊಂದಲೇರು ನಾಗೇಶ್ ಕುಲಾಲ್ ತೊಂದಲೇರು ತೋನ್ಸೆ ಪುಷ್ಕಲ್ ಕುಮಾರ್ ತೊಂದಲೇರು ನೀತು ಬಿದ್ರ ತೊಂದಲೇರು ಜೀವನ್ ರಾಜ್ ತೊಂದಲೇರು DPK ಹೆಗಡೆ ಶಶಿಕಾಂತ್ ಶರತ್ ಶೆಟ್ಟಿಗಾರ್ ಶೀನಪ್ಪ ಸುಲ್ಯ ಅಂಜನೆ ಉಮೇಶ್ ಶೆಟ್ಟಿ ನಮಗೆ ತಿಮ್ಮಪ್ಪಟ್ಟಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇವರ ಜಲಕಬೋನಗ ತೇರು ಎದುರು ಒಂಜಿ ದೈವ ಇಪ್ಪುಂಡು ಆ ದೈವ ಓವು ఒక ఆయన కథెదాద మా కల్తెతే ಓಲ್ತಾ ನಮ್ಮ ಪುತ್ತೂರು ಮಹಾಲಿಂಗೇಶ್ವರ ಜಲಕಗು ಬೋನಾಗ ಕಾಜು ಕುಜುಂಬ ಬಂಟನ ದೈವ ಅಂದ ಐತ ಬಗ್ಗೆ ತುಂಬದೇನು ತೆರಿಯೋನಗ ಸೋವ ಪೂಜಾರಿ ಸೀತಾ ವೇಣುಗೋಪಾಲ್ ದಾಮೋದರ್ ಸಂತೋಷ್ ಕುಮಾರ್ ಬೊಕ್ಕ ಶ್ರವಣ್ ಬೆಲ್ಚಪ್ಪಾಡ್ರು ನಮಕ್ ಸಂಕೋಲಿಗೆದ ಬಗ್ಗೆ ಕೋಡೆ ತೆರಿಪದ ಆತಂಡು ನನ್ನ ಪ್ರತ್ಯೇಕ ಪಂಡಜಿ ಭಾಸ್ಕರ್ ಬಿ ಶೆಟ್ರ್ ತೋಂದುಲ್ಲೆರಿ ಪ್ರಖ್ಯಾತ ಗುಂಡ ಚರಣ್ ರಾಜ್ ಪೂಜಾರಿ ಬೊಕ್ಕೋ ನೀತು ಬೆದ್ರ ಉಮೇಶ್ ಪೈ ನಾರಾಯಣ್ ಪೂಜಾರಿ ಬೊಕ್ಕೋ ಹುಸೇನ್ ಮಾಂಟೊನ್ ಹುಸೇನ್ ಅಸ್ಸಲಾಮ್ ಅಲೈಕುಮ್ ಅನ್ನ ಇರೇಗಲ ಅಸ್ಸಲಾಮ್ ಅಲೈಕುಮ್ ಅನ್ನ ವಿಶ್ವನಾಥ್ ಬಂಗೇರ ತೊಂದಿಲ್ಲೇರಿ ಅಂಚನೆ ಲೋಹಿತ್ ಶೆಟ್ಟಿ ಸಂಕೇತನ್ನಾಗ ಪೂರ ಸಂಕೇತನ್ನಾಗ ಭಾರಿ ಸೊಲ್ಮೆಂಡು ಜವಣ ಇರ್ತದೆ ಐಟು ಸರತಿ ಅಂದ್ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತು ಗೋಪಾಲ್ ಶೆಟ್ರೆ ಭಾರಿ ಅಗಾಧವಾಯಿ ನಂಚುತ್ತಿನ ಈ ದೈವದ ಬಗ್ಗೆತ್ತಿನ ಜ್ಞಾನ ಬೊಕ ಬುಡುಪಾದ ಕೊರಪ ನಂಚುತ್ತನ ರೀತಿ ಒಂಜಿ ಪನ್ನೆರುಂಡು ಈ ಪಾಡ್ದನ ಒರಿಯರ ಒಂಜಿ ನಿಜವಾದ ಆರು ಏಪನ ಒಂಜಿ ಕಾಲೋಡು ಒಂಜಿ ಪೊಂಜೋ ಇತ್ತೆರ್ಗೆ ದುಂಬು ಪಾಡ್ದನ ಪನ್ಪುನಾರು ಆ ಊರುಡಿತ್ತಿನಾರು ಪರ ಊರುಡಿತ್ತಿರ್ಗೆ ಆರು ಅಡೆ ಪೋದು ಐನು ಮೊಬೈಲ್ ರೆಕಾರ್ಡ್ ಮಲ್ತದ ದಿಯೇರು ಐದು ಬೊಕ್ಕ ಎಂಕಿ ಏರ್ನಾನ ಒಂಜಿ ಮುಖಾಂತರ ಎಂಕ್ ಬತ್ತಂಡು ಐಡ್ದಕ್ಕ ವಾರ್ಡ ಮಿಸ್ ಆಂಡು ಐದು ಬೊಕ್ಕ ಎಂಡ ಯಾನ್ ಇಂಚೆನೆ ಕೇನ್ನಾಗ ಮಾತ ಎಂಕ್ಲೆ ಗುರ್ತ ಮಾತಾಯ ಬೊಕ್ಕ ಕೇನ್ನಾಗ ಎಂಡ ಉಂಡು ಯಾನ ಐನು ರಡ್ಡು ಬೂಜಿ ಗಡ್ಡೆ ಕಾಫಿ ಮಲ್ತ ದಿವನಿತ್ತೆ ಒಲ್ಲ ಪೋಪನ ಬರ್ಸಿದ ಅಂಜಾರೆಗು ಕೊರಿಯೆ ಅವೆಡ್ದು ಬೊಕ್ಕ ಆರು ತೀರಿಯೇರ ಅಂದತಿ ಆರು ತೀರಿಯೇರು ನಿಜವಾದ ಪನ್ಪುಂಡ ಆರ್ನ ಬೈಡ್ ಮಾತ್ರ ಇತ್ತು ನಾವು ಅರಡ ಮಿನಿಂಬೇರ ಆನಿ ಪೆಜಿದುವೇರ್ನ ಇನಿ ರಡ್ಡು ಪಾರ್ದನಲ್ಲ ಅಂದಿತ್ತು ರಡ್ಡು ಪಾರ್ದನಲ್ಲ ನಾಶ ಆತು ಎಡ್ಡೆ ತುಲೆ ಮುಂದನ ಮಾತ ವೀಕ್ಷಕ ಬಂದುಳ್ಳ ಎದುರು ಇತ್ತೆ ಪನ್ಪನೇರು ಗೋಪಾಲ್ ಶೆಟ್ಟಿ ಆನೆ ಒಂಜಿ ದಾಖಲೆ ಮಲ್ತಿನೆಟ್ಟ ಹತ್ರ ಅವೇ ನೀರು ಇರ್ನ ಗಡಿ ತತ್ತುಗಳ ನೀರು ಸಂಸ್ಕರಣೆ ಮಲ್ತಿನೆಟ್ಟ ಹತ್ರ ಇನ್ನೇ ಓರಿಂಡು ಅಂಚೆ ಅದು ಗೋಪಾಲ್ ಶೆಟ್ರೆ ಹಿರಿಯ ಒಂಜಿ ವ್ಯಕ್ತಿ ಆದಿತ್ತೊಂದು ಇನ್ನು ಈ ಕಾರ್ಯಕ್ರಮ ಬತ್ತರು ಪೂರ ಕುಡರ ಇರಿನ ಬುಗರ್ರೆ ಜಕರ ಬಂಡನ ಆವಡಿರಿಗೆ ಮಾತ ವೀಕ್ಷಕ ಬಂದುಳ್ಳ ಮಲ್ಲ ಸೊಲ್ಮೇಲು ಲೋಕ ಎಣ್ಣ ಇರ್ ನಲ್ಲಾತ ನಂಗೆ ಈ ಕಾರ್ಯಕ್ರಮ ಅವೇ ನಮ್ಮ ಪಂಡ್ರೆ ನನರ ಭಾರಿ ಪೊರುಡು ಪಾತ್ರೆಗೆ ಇರು ಬೋರ್ಡ್ ಗ್ರಾಮದ ದೈವ ಐತ ಬಗಿಟ್ಟು ಖಂಡಿತ ಆ ಊರದ ಕಟ್ಟುಪಾಡು ತೆರೆಯುವ ಚಿತ್ತಿನ ದಾಖಲೆಗಾರನ ಅವಶ್ಯಕತೆ ನಿರೇಗಲ ಮಲ್ಲ ಸೊಲ್ಮೇಲು ಸಂಕೇತ್ ಪೂಜಾರ್ಲೆ ಇಂಚೆನೆ ವಾವ ಊರುಡು ವಾವ ಕಟ್ಟು ಕ್ರಮಕ್ಕುಲ್ನ ದೈವಳ್ನ ಸಂಧಿದ ಬಗ್ಗೆ ದಾಖಲೀಕರಣದ ಬಗ್ಗೆ ಒಂಜಾತ ಜಾಗೃತಿ ಈರಾದು ಬಾಕಿ ದಾಖಲಿನ ಜಾಗೃತಿ ಮಲ್ಪ ಒಂದಿಪ್ಪಲೆ ಇಂಚೆನೆ ಈರ್ನಂಚಿತ್ತಿರನೆ ಒಂಜಿ ಯುವ ಪೀಳಿಗೆ ನಲ್ಲಾತು ಬುಳೆ ಉಡಪ ದೈವಾರಾಧನೆ ದಾಖಲೀಕರಣ ಖಂಡಿತ ಆಪುಂಡು ನೆಕ್ ನಮರ್ದಿ ಎತ್ತ ಸಾಧ್ಯತೆ ಇತ್ತ ದುಂಬದ ವಿದ್ವಾಂಸ ಎನ್ನಕಲ್ದ ಇತ್ತದ ವಿದ್ವಾಂಸ ಎನ್ನಕಲ್ದ ಎನ್ನಲ ಬೇಡಿಕೆ ಉಂಟು ಎಂಜಿನ ಮಂಡ ಕೆಲವು ಜಿಜ್ಞಾಸೆ ಉಂಟು ಸಂಧಿ ಪಾಡ್ದನ ಈ ಪಾಡ್ದನ ಅನ್ಪಣೆ ಎಂಕಲೊಂಚು ಚೂರು ದುಂಬದ ವಿಷಯ ತೇರಿಲ್ಲ ಪಾಡ್ದನ ಅನ್ಪಣೆ ವಿಭಾಗನೆ ಬೇತೆ ಎತ್ತನೆ ಸಂಧಿ ಅನ್ಪಣೆ ವಿಭಾಗನೆ ಬೇತೆ ದೈವಾರ ಇತ್ತ ಅವರ ಅಡ್ಲು ಒಟ್ಟುಗಾತ್ರ ಸಂಧಿ ಪಾಡ್ದನ ಜಾತನೆ ಪಾಡ್ದನ ಬುಕ್ಕೊಂಜ ನೇಮ ಕೋಲ ಅಂತ ಎಂಕಲ ಊರುಡು ಮಾತು ಆಮೇಕೆ ಮುಡೇಬಾಕು ವಾ ದೇವಿಗಳ ನೇಮಂದೇ ಕೋಲ ಶಬ್ದ ಬಳಕೆ ಇಜ್ಜು ಕೆಲವು ಕೋಲ ಇಜ್ಜಾದ ಗಂಡ ಉಂಡು ಓತಾನೆ ಎರು ಕೋಲ ಅಂದ್ರೆ ಈ ಕೋಲ ಬುಕ್ಕ ಕಾಲೆ ಕೋಲ ಅಂದ್ರೆ ಎರು ಕೋಲ ಕಾಲೆ ಕೋಲ ಇಂಚಿನ ಮತ್ತೆ ಕೋಲ ಅಂದ್ಕೊಂಡೈತೆ ಒಂಜಿಂದು ಜಿಜ್ಞಾಸೆ ಬುಕ್ಕೊಂಜಿ ಇತ್ತದ ಕಾಲ ಹಿಡಿದು ಎಂಜಿ ಬೇತೆ ಕಾಲ ಮತ್ತೆ ಜಿಜ್ಞಾಸುಲ್ಲ ದೈವಾರಾಧನೆ ಐನಿ ಧ್ವಂಸರ ಎಂಚ ಮಾಡ್ಕೊಂಡು ಒಂಜಿತ ಅನ್ನತೆ ಕೆಲವೊಂದು ಶಬ್ದಗಳು ಪಾರ್ಥನ ಬಂಡು ಬೇಟಿಗೆ ದುಮ್ಮದ ಲೆಕ್ಕೊಳ ಪಾರ್ಥನ ಬಂಡ ಈಗ ಪಾರ್ಥನ ಈ ಬಾಕಡೆ ಬೇತೆ ಎತ್ತೇನೆ ಒಂಜಿ ಇಂಚ ನೇಜಿತ ಕಂಡೋಡು ಇಂಚ ಕಂಡು ಅಂತ ಪಾರ್ಥನ ಅಂದಿರ್ತಾರೆ ಐದು ಕೆಲವು ಸಮುದಾಯದಾಗಲೇ ಅಕಲ್ನ ಕುಲ ಚರಿತ್ರೆ ಮಾಡ್ಕೊಂಡು ಕೊಂಚ ಪಾರ್ಥನ ಅಂದಿತ್ತು ಐದು ಕೊಂಚ ಬೊಟ್ಟಿನ ಸಾಧನ ಬೇತೆ ನಿಂತ ದೈವದ ಕೊಡಿಯಲ್ಲಿ ಲೋಕಣ್ಣ ಸಂಧಿ ಬುಕ್ಕ ಬೀರ ಬೀರ ಲೋಕಣ್ಣ ಈ ಸಂಧಿ ಬೀರ ಪಾರ್ಧನ ಆತನ ಕಂಡದ ಪಾರ್ಧನ ನೆತ್ತ ಬಗೆಟ್ ಕುಲುದೇ ನಮ್ಮ ಮಲ್ಪೊಡ ಮೂಜಿ ಜನ ಭಿನ್ನರೆಗಳ ಇಡೀ ಎಂಕಲ್ನ ಸಹಸ್ರ ವೀಕ್ಷಕ ಬಂಧುಳ್ನ ವತಿರ್ದು ಎಂಕಲ್ನ ಇಡೀ ನಮ್ಮ ಟಿವಿದ ತಂಡದ ವತಿರ್ದು
ಉಡಲದಿಂಜಿನ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಲ್ಲ ವೀಕ್ಷಕ ಬಂಧುಳೆ ಜಗತ್ತಡು ಜ್ಞಾನಿಲು ಪಂಪನಕುಲು ಏರ್ಲೆಚ್ ಪ್ರತಿ ಒರಿಯಡ ಒಂಜೊಂಜಿನ ಪೆಜ್ಜಿದು ಆಯ ಸರ್ವಜ್ಞಾಪನೆ ಎಲ್ಲರೊಳಗೊಂದೊಂದು ನುಡಿಯ ಕಲಿತು ತಾನು ಸರ್ವಜ್ಞನಾದೇನು ಕತ್ತಲ್ ಸಾರ್ ಲಂಚನೆ ಎಂಕ್ ದಾದ ಕೆಂಡ ನಿಜವಾದ ಯಾನ್ನೆಟ್ಟು ಬಾರಿ ಸೊನ್ನೆವಿಲ್ಲ ಎಂಕ್ ಈ ಮತ್ತರ್ ಮಿಡುಕುಲ್ ನಂಚಿತ್ತನ ವೀಕ್ಷಕ ಬಂಧುಳಿರ್ದು ಅಂಜೆ ಕುಲ್ದಿನಂಚಿತ್ತನ ಬಿನ್ನೆರೆಡ್ದು ಅತ್ತನ ವೀಕ್ಷಕರು ಪಣಪುನೆಡ್ದು ಒಂಜಾತು ವಿಚಾರಗಳು ತೆರಿಯರೆ ಕಾರಣ ಆತನ ಅಂಚಾಯ್ ನಡೆದ ಅವರ ಈ ದೈವದ ಕಲಕ್ಕೆ ಮೌಲ್ಯ ಕಂತು ಕೊಡ್ತಿನಗಳು ನಿಖಲಿಗೆ ಮಾತೆರೆಗಲ ಇನ್ನಿತ ದಿನ ಮಾತ ನಮ್ಮ ಬಿನ್ನೆರ್ನ ಪರವಾದ ಕುಡರ ನಿಖಲಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದು ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂವೊಂದಿಪ್ಪಲೆ ದೈವದಗಳ ಕಾರ್ಯಕ್ರಮ ಇನ್ನಿತ ದೈವದಗಳ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಲ ಸೊಲ್ಮೇಲೆ